ಮೇರ್ನ ಸ್ನೇಹಾದೀಪ ಪನ್ಪುನ ಒಂಜಿ ಇಲ್ಲುಂಡು. ಆ ಇಲ್ಲಡ್ ಸುಮಾರು HIV ಇನ್ಫೆಕ್ಟೆಡ್ ಜೋಕುಲು ಅಕ್ಲೆನ್ ಪೂರ ಮೇರ್ ತೂವನೊಂದುಲ್ಲೆರ್. ಸಂಸ್ಥೆ ಸ್ಟಾರ್ಟ್ ಆನಾಗ 2.5 ವರ್ಷದ ಬಾಲೆ ಇತ್ತೇನೆ ಅವು ಪಂಡ ಡಸ್ಟ್ಬಿನ್ ತಿಕ್ಕಿನ ಬಾಲೆ ಮೂಜಿ ಜೋಕ್ಲೆ ಮದ್ಮೆ ಅಂಡ್ HIV-Positive ಇತ್ತಿನಕ್ಲೆಗೆ ಮದ್ಮೆ ಮಲ್ತದ ಕೊರ್ಪುನ. ಓಕೆ, ಫಸ್ಟ್ ಟೈಮ್ ಈರ್ನಲ್ಪ ಬೈದಿನ ಬಾಲ್ಯದ ಒಂಜಿ ಡೆತ್ ಆಯ್ನ ಟೈಮ್ ನೆನಪುಂಡು. ಅವು ಫಸ್ಟ್ದ ಇನ್ಸಿಡೆಂಟ್ ಅವು ಏಪಲ ಮರಪೆರ ಆಪುಜಿ. ಟೋಟಲ್ 19 ಜೋಕ್ಲಂಡ್ ಎತ್ತಾಂಡೆ ಎನ್ನ ಸರ್ವಿಸ್ಡ್ 19 ಜೋಕ್. ಏತೋ ಸರ್ತಿ ಕ್ವಶನ್ ಕೇಂದ್ರ ಜೋಕ್ಲು ಎನ್ನಡ ಆಂಟಿ ಇಂಕ್ಲು ಸೈಪತ್ತ ಇರಿಗೆ ದಾಲ ಆಪುಜತ ಇಂಕ್ಲೆಗೆ ದಾಯೆ ಎಜುಕೇಶನ್ ದಾಯೆ ಇಂಕ್ಲೆಗೆ ಏಮ್ ದಾಯೆ ಅಮ್ಮ ಲೆಕ್ಕ ತುವೇರೆ ಆಯ್ಜನಲ್ಲ ಅವು ತೂಪುನೊಂಜಿ ಪ್ರಯತ್ನ ಇಂಕ್ಲು ಮಲ್ತದ. ಲೈಫ್ ದನ್ನೇ ಟೆನ್ಷನ್ ಅಂದು ಪುನ್ ಈರ್ ಪನ್ಪುನಕ್ಕೆ ಎಂಗಲ್ನ ದಾಲ ಹತ್ತಂದ ಪುನ್. MFC presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bag. Life full chilling bag. Thabassum, welcome to Chilling with Chilimbi. ಥ್ಯಾಂಕ್ ಯು. ಏನ್ ಚಲರ್ರಿ? ಹುಷಾರುಲೆ ಎಸ್ Thabassum ಮ್ಯಾಮ್ ಮೇರ್ನ ಬೇಲೆ ನಾನು ಎಂಚ ಪನ್ಪುನು ಎಂಕ ವರ್ಡ್ಸ್ ಇಡು ಪಾಡ್ರಾಪಜಿ ಮೇರ್ನ ಸ್ನೇಹಾದೀಪ ಪನ್ಪುನ ಒಂಜಿ ಇಲ್ಲುಂಡು. ಅವೇನು ನಮ್ಮ ಆಶ್ರಮ ಅಂತ ಪನ್ಪುಜ ಇಲ್ಲುಂಡು. ಆ ಇಲ್ಲಡ್ ಸುಮಾರು HIV ಇನ್ಫೆಕ್ಟೆಡ್ ಜೋಕುಲು ಅಕ್ಲೆನ್ ಪೂರ ಮೇರ್ ತೂವನೊಂದುಲ್ಲೆರ್. ಐತ ಬಗ್ಗೆ ನನ್ನದು ಆರು ಪನ್ಪೇರು. ಬಟ್ ಎರೆಗಾಂಡ ಈ ಎಪಿಸೋಡ್ ತೂದು ಮೇರ್ನ ಬೇಲೆನ್ ಸಪೋರ್ಟ್ ಮಲ್ಪಡೊಂದು ಫೀಲ್ ಆಂಡ ನೆತ್ತ ಡೀಟೇಲ್ಸ್ ಪೂರ ನಮ್ಮ ಡಿಸ್ಪ್ಲೇಡ್ ಬರೋದು ಪುಣ್ ನಿಕ್ಲೆ ಸಪೋರ್ಟ್ ಮನ್ಪೊಲಿ. ಬಟ್ ಫಸ್ಟ್ಲಿ ನಮ್ಮ ಅವ್ದಾದ ಸ್ನೇಹದೀಪ ಆ ಇಲ್ಲದ ಬಗ್ಗೆ ಅಡೆದ ಜೋಕುಲ್ನ ಬಗ್ಗೆ ಮೇರ್ನ ಸ್ಟೋರಿ ಅವೇನು ಪೂರ ನಮ್ಮ ಇನಿ ಕವರ್ ಮಲ್ಪೋಗ ಐಡ್ದು ಬಕ್ಕ ನಿಕ್ಲೆಗ್ ಫೀಲ್ ಆಂಡ ಯು ಕ್ಯಾನ್ ಕಾಂಟ್ರಿಬ್ಯೂಟ್ ನಮ್ಮ ಸೈಡ್ ಹಿಡ್ದು ನಮ್ಮ ಪಾಡ್ನು ಆರ್ನ ಸೈಡ್ ಹಿಡ್ದು ನಮ್ಮ ಸೈಡ್ ಹಿಡ್ದು ನಮ್ಮ ಆಡಿಯನ್ಸ್ ಏಪಲ್ಲ ಪನೊಂದು ಉಪ್ಪೇರು ಎಂಕ್ಲೆಗ್ ಎಂಚಾಂಡ್ಲ ಸಪೋರ್ಟ್ ಮಲ್ಪೊಡು ದಾಲ ಮಲ್ಪಲೆಂದು ಐಕ್ ನಿಕ್ಲೆಗ್ ಫೀಲ್ ಆಂಡ ಯು ಕ್ಯಾನ್ ಆಲ್ವೇಸ್ ಕಾಂಟ್ರಿಬ್ಯೂಟ್ ಆ್ಯಂಡ್ ಸಪೋರ್ಟ್ ದ ಕಾಸ್. ಮ್ಯಾಮ್ ಫಸ್ಟ್ ಎಂಕ್ಲೆಗ್ ಈರ್ನ ಬಗ್ಗೆ ಪನ್ಲೆ ಏರು Thabassum ಏರು ಈರು ಒಲ್ತಾರೆ ಅಂಚಿನ ಸ್ಪೆಷಲ್ ಅದೆಲ್ಲ ಎಕ್ಸ್ಪ್ಲೈನ್ ಮಲ್ಪೆರೆ ಇಜ್ಜಿ ಎನ್ನ ಇಲ್ಲು ಪುನಃ ದೇರ್ಲ ಕಟ್ಟೆಡು ಬೊಕ್ಕ 2 ಜೋಕ್ಲುಲ್ಲೆರು ಸ್ಟಡಿ ಮಲ್ತೊಂದುಲ್ಲೆರು. ಬೊಕ್ಕ ಎನ್ನ ಸಂಸ್ಥೆ ಉಪ್ಪುನ ಬೋಂದೆಲ್ ತಲ್ಪ ಬೋಂದೆಲ್ ಚರ್ಚ್ ಪಚ್ಚನಡಿ ಕ್ರಾಸ್ ತಲ್ಪ ಉಂಡು. ಸ್ನೇಹದೀಪ್ ಪಂಡ ಇಟ್ಟು ಉಪ್ಪುನ HIV ಇನ್ಫೆಕ್ಟೆಡ್ ಪೊಂಜೋಕ್ಲು ಉಪ್ಪುನ ಪಂಡ ಪ್ಯಾರೆಂಟ್ಸ್ ಡೆತ್ ಆದ ಆ ಜೋಕ್ಲೇನು ಏರ್ಲ ತೂಯೆರೆ ಇಜ್ಜಂದೆ ಅಂಚಿನ ಜೋಕ್ಲೇನು ಎಂಕ್ಲು ಅಕ್ಲ ಆರೈಕೆ ಬೊಕ ರಕ್ಷಣೆ ವಿದ್ಯಾಭ್ಯಾಸ ಅವೇನು ಎಂಕ್ಲು ಮಲ್ಪುನ. ಮಾತ್ರ ಈರೆಗ್ ಒಂದು ಪಂಡೆ ಒಂಜಿ ಹೆಲ್ಪ್ ಮಲ್ಪೊಡು ಇಂಚಿನ ಒಂದು ಈರ್ನ ಸ್ಟೋರಿ ಅದು ಈರ್ ಇಡೆ ಮುಟ್ಟೆ ಎಂಚ ಎತ್ತೀನಿ ಓಲ ಒಂಜಿ ಪ್ಲೇಸ್ಗೆ ಬರೋಡು ಅಂದಾಂಡ ಅವು ದೇವೇರ್ನ ಇಚ್ಛೆ ಪನೋಡು. ಆ್ಯಕ್ಚುಲಿ ಎಂಕೊಂಜಿ ಟೀಚಿಂಗ್ ಲೈನ್ಗೆ ಪೋಡಂದು ಮಸ್ತ್ ಎನ್ನ ಒಂಜಿ ಡ್ರೀಮೆ ಪನೊಲೆ ಒಂಜಿ ಲೆಕ್ಚರರ್ ಆವಡು ಅಂದಿತ್ತೇನೆ ದಯಪಂಡ ಎನ್ನ ಮಾರ್ಕ್ಸ್ ಮತ್ತು ಡಿಸ್ಟಿಂಕ್ಷನ್ ಇತ್ತಂಡೆ ಕಲ್ಪನೆ ಇಟ್ಟು ಮತ್ತು ಫಸ್ಟ್ ಇಂಚನೆ ರ್ಯಾಂಕ್ ಬರೋಂದಿತ್ತಂಡೆ 10th ಎನ್ನ ಡಿಸ್ಟಿಂಕ್ಷನೇ ಮಾರ್ಕ್ಸ್. ಬಟ್ ಎಂಗೆ ದಾದಾಂಡ್ ಪಂಡ ಎಜುಕೇಷನ್ಗೆ ಸಪೋರ್ಟ್ ಮಲ್ಪೆರೆ ಪಂಡ ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತಂಡೆ ಮಸ್ತ್ ಎಂಕ್ಲು 5 ಗರ್ಲ್ಸ್ 1 ಬಾಯ್ ಒಂಜಿ ಪೊಪ್ಪ ಅರ್ನ್ ಮಲ್ತದ್ದು ಅತ್ತು ಅರೆಗೆ ಎಜುಕೇಷನ್ಗೆ ಸಪೋರ್ಟ್ ಮಲ್ಪೆರೆ ಆಯ್ಜಿ. ಬೊಕ್ಕ ಎಂಕ್ PUC ಹೆಂಚೆಲ್ಲ ಮಲ್ತೆ ಇಂಕ್ ಔಟ್ಸೈಡ್ ಹಿಡಿದು ಸಪೋರ್ಟ್ ಮತ್ತು ತಿಕ್ಕೊಂಡು ಅಂಚ ಎಜುಕೇಷನ್ ಮಲ್ತೇನೆ. ಬೊಕ್ಕ ಮಸ್ತ್ ಇಂಕ್ ಎಜುಕೇಷನ್ ಕಂಟಿನ್ಯೂ ಮಲ್ಪೆರೆ ಆಯ್ಜಿ. ಸೆಕೆಂಡ್ PUC ಕಂಟಿನ್ಯೂ ಪಂಡ ಫಿನಿಶ್ ಮಲ್ಪುನ ಹಿಡಿದು ದುಂಬೆ ಎನ್ನ ಮದ್ಮೆ ಆಂಡ್ ಆ ಟೈಮ್ಡೆ ಇಂಕ್ ಇತ್ತೇನೆ ದಾಯ್ ಪಂಡ ಎನ್ನ PUC ಎಜುಕೇಷನ್ ಆಯ್ನನೇ ಬೆತ್ತೆ ಸಪೋರ್ಟ್ ಅಕ್ಲು ಮಲ್ತದೆ ಎನ್ನ PUC ಎಜುಕೇಷನ್ ಆಯ್ನ ಅಂಚ ಆ ಟೈಮ್ಡೆ ಎಂಕ್ಲ ಇತ್ತೇನೆ ಯಾನ್ಲ ನನ್ನ ಒಂಜಿ ಪಿದ ಹಿಡಿದು ಸಪೋರ್ಟ್ ದೆತ್ತೊಂದಿನ ಯಾನ್ಲ ಸಮಾಜಕ್ಕೆ ದಾದಾಂಡಲ ಸಪೋರ್ಟ್ ಮಲ್ಪೊಡಂದು ಆ ಟೈಮ್ಡೆ ಎನ್ನ ಇತ್ತನ ಮೈಂಡ್. ಬೊಕ್ಕ ಮದ್ಮೆ ಆಂಡ್ ಮದ್ಮೆ ಆಯ್ ಬೊಕ್ಕಲ ಒಂಚೂರು ಲೈಫ್ಡ್ ಸಫರ್ ಆದಾನಾಗ ಇಂಕ ದಾದಾಂಡಲ ಪಿದೈ ಬರೋಡು ಒಂಜಿ ಸೇವೆ ಮಲ್ಪೊಡು ಅಂಚ ಒಂಜಿ ಮೈಂಡ್ ಇತ್ತಂಡು. ಬೊಕ್ಕ ಅವೇ ಟೈಮ್ಡ್ ಎನ್ನ ಫ್ರೆಂಡ್ ಒಂಜಿ HIV ಇಂದು ಅದು ಡೆತ್ ಆದಾನಾಗ ಒಂಜಿ ಅರೆಗ್ ಬಾಲೆ ಇತ್ತಂಡು
ಇಂದು ಗರ್ಲ್ ಬೇಬಿ ಇತ್ತಿನ ಆ ಟೈಮಡ್ ಆಲ್ರೆಡಿ ಬಾಲೆ ನಮ್ಮ ಪೊಪ್ಪ ತೀರ್ದು ಪೋದಿತ್ತೇರು ಮದರ್ಲ ಡೆತ್ ಆನಾಗ ಬೊಕ್ಕ ಆ ಬಾಲೆನ ಅಕ್ಲ ಇಲ್ಲಡು ಒಂಜಿ ಪ್ಲೇಟ್ ಸಪ್ರೇಟ್ ದೀಪುನ ಬೆಡ್ಶೀಟ್ ಸಪ್ರೇಟ್ ದೀಪುನ ಇಂಚ ಮತ್ತು ಆವೊಂದಿತ್ತು ನಾವು ಮತ್ತು ಇಂಕ ತೂದು ಮಸ್ತ್ ಬೇಜಾರು ಆವೊಂದಿತ್ತಂಡ ಬೊಕ್ಕ ಇಂಕ ಸಪೋರ್ಟ್ ಮಲ್ಪುನತಿ ಎನ್ನಡ ದಾಲ ಇಜ್ಜಂದು ಮನಸ್ಸಿಡ್ ಮಾತ್ರ ಒಂಜಿ ಇತ್ತಂಡು ಬೊಕ್ಕ ಎಂಕಂಡ ದಾದಾಂಡಲ ಒಂಜಿ ಸೋಷಿಯಲ್ ಸರ್ವಿಸ್ ಮಲ್ಪುನಂಚಿನ ಒಂಜಿ ಫೀಲ್ಡ್ಗೆ ಬರೋಡು ಅಂದಾಂಡು ಬೊಕ್ಕ ಇಂಚ ಬತ್ತದಾಯಿ ಬೊಕ್ಕ ಒಂಜಿ ಮೈಂಡ್ ಇತ್ತನು ಒಂಜಿ ಇಂಚಿನ ಜೊಕ್ಲೆನೆ ಮಾ ಆಶ್ರಮ ಮಸ್ತ್ ಉಪ್ಪುಂಡು ಇತ್ತೆ ದಾದಾಂಡಲ ಒಂಜಿ ಯೂನಿಕ್ ಅದು ಮಲ್ಪುಗ ಈ ಸಮಾಜಡ್ ಇಜ್ಜಂದಿನ ಒಂಜಿ ಬೇಲೆ ಮಲ್ಪುಗ ಅಂದ ಅಂಚಿನ ಒಂಜಿ ಆಲೋಚನೆ ಬತ್ತಂಡ ಆ ತನಗ ಎನ್ನ ಇಂದು ಫ್ರೆಂಡ್ನ ಬಾಲೆ ನಾವು ಮೈಂಡ್ ಬತ್ತದು HIV ಜೋಕ್ಲೆಗೋಸ್ಕರನೇ ಒಂಜಿ ಇಲ್ಲನ್ನು ಮಲ್ಪುಗ ಅಂದೆ ಎನ್ನ ಮೈಂಡ್ ಇತ್ತಂಡು ಡ್ರೀಮ್ ಬತ್ತಿನ ಕೂಡಲೇ ಅವೇನು ಸಕ್ಸಸ್ ಮಲ್ಪೆರ ಆಪುಜಿ ಆತೊಂಜಿ ಪ್ರಾಬ್ಲಮ್ ಉಪ್ಪುಂಡು ಐಕ್ ಬೋಡ ಇನ್ನ ಫಂಡ್ ಬೋರ್ಡ್ ಆಪುಂಡು ಇಲ್ಲು ಬೋರ್ಡು ಸಮಾಜಡ್ ಆ ಟೈಮಡ್ ಮಸ್ತ್ ಒಂಜಿ ಇಂದಿತ್ತಂಡು ಸ್ಟಿಗ್ಮಾ ಇತ್ತಂಡು ಅವೇನು ಮಾತ ತೂದು ಬೊಕ ಮಸ್ತ್ ಕಡೆ ಇಲ್ಲು ಕೆಂಡೆ ಯಾನು ಇಲ್ಲು ಕೆನ್ನಾಗ HIV ಜೋಕ್ಲೆಗಂಡ ಕೊರ್ಪೆ ಪನ್ನವಲ ನೆಕ್ಸ್ಟ್ ಡೇ ಇಜ್ಜಿ ಆಲ್ರೆಡಿ ಆಂಡ್ ಸೇಲ್ ಆಂಡ್ ಕೊರ್ಪುಜೆ ಇಂಕ್ಲು ಅಂಚಿನ ಒಂಜಿ ಪೋಡಿಗೆ ಇತ್ತಂಡು ಜನಕ್ಲೆಗ್ ಕೊರಿಯರೆ ಆಪುಜಿ ಅಂದ್ ಬೊಕ್ಕ ಮಸ್ತ್ ಟೈಮ್ ಇಲ್ಲು ನಾಡು ನೈಟೇ ಪೋಂಡು ಬೊಕ್ಕ ಅಂಚ ಒಂಜಿ ಬಾಲೆಡ್ದು ಇನ್ನೊಂಜಿ ಸ್ನೇಹದೀಪ ಸಂಸ್ಥೆ ಸ್ಟಾರ್ಟ್ ಮಲ್ತೆನ ಓಕೆ ಈರೊಂಜಿ ಫ್ರೆಂಡ್ನ ಬಾಲ್ಯದ ಪೂರ ಪಂಡೇರು ಆ ಮೂಮೆಂಟ್ ಬಗ್ಗೆ ಪಂಡ್ಲಿ ಇರೇಗ ಒಂಜಿ ಇಂಚಿನ ಡಿಸಿಷನ್ ತೆಪ್ಪೋಡಾಂಡ ಒಂಜಿ ಅನ್ನ ಸಮಾಜ ಕೆಲಸ ಮಲ್ಪೋಡು ಅವಳು ಇನ್ನೊಂಜಿ ಫ್ರೆಂಡ್ನ ಡೆತ್ ಆಯ್ನ ಹಿಡ್ದು ಆ ಫ್ರೆಂಡ್ನ ಬಗ್ಗೆ ಪಂಡೆ ಫಸ್ಟ್ ಇರೇಗ ಅಂಚಿನೊಂಜಿ ಸ್ಟಾರ್ಟ್ ಮಲ್ಪೋಡಾಂಡ ಆತ್ ಇಂಪ್ಯಾಕ್ಟ್ ಆದುಪ್ಪತಿ ಅಂದೆ ಆ ಫ್ರೆಂಡ್ ಏರು ಎಂಚಿನ ಆಯ್ತು ಸ್ಟೋರಿ ಫ್ರೆಂಡ್ ಪಂಡ ಯಾನ್ ಮಸ್ತ್ ಕ್ಲೋಸ್ ಇತ್ತೆ ಪಂಡ ಎನ್ನ ಒಂಜಿ ದಾದಾಂಡಲ ಶೇರಿಂಗ್ ಇತ್ತನ ಎನ್ನ ಒಂಜಿ ಖುಷಿ ಆವಡು ಒಂಜಿ ಪೇನ್ಫುಲ್ ಆವಡು ಯಾನ್ ಆರಡ ಶೇರ್ ಮಲ್ತೊಂದಿತ್ತೆ ಇಂಕ ಗೊತ್ತಿತ್ತಂಡು ಆರು HIV-Positive ಅನ್ಪನೆ ಇಂಕ ಗೊತ್ತಿತ್ತಂಡು ಆಂಡಲ ಇಂಕ್ಲು ಫುಡ್ ಮಲ್ಪನಾಗ ಮತ್ತು ಇಟ್ ಪಾರ್ಶಾಲಿಟಿ ಇಜ್ಜಂದು ಆರ್ಕೊರ್ ನಾವು ಯಾನ್ಲ ತಿನ್ನೊಂದಿತ್ತೆ ಎನ್ನ ಆರ್ಲ ತಿನ್ನೊಂದಿತ್ತೇರು ಬೊಕ್ಕ ಆರು ಮಸ್ತ್ ಇಟ್ಟು ಸಫರ್ ಆದಿತ್ತೇರು ಬೊಕ್ಕ ಆರೇನು ಆರ್ನ ಅಮ್ಮ ಬೊಕ್ಕ ಸಿಸ್ಟರ್ಸ್ ಅಕ್ಲು ಮಾತ ಒಂಜಿ ಸಪ್ರೇಟ್ ದೀದಿತ್ತೇರು ಅಕ್ಲೆನು ಅವು ಮತ್ತು ಪನ್ನೊಂದಿತ್ತೇರು ಎಂಕ್ ಅವು ಮತ್ತು ಮಸ್ತ್ ಇಮೋಷ್ನಲ್ ಇತ್ತೆಲ್ಲ ಎಂಕ್ ಏರ್ನೆಲ್ಲ ಒಂಜಿ ಸ್ಟೋರಿ ಪನ್ನಾಗ ಎಂಕ್ ಅವು ಅಂಚಿನ ಒಂಜಿ ಫೀಲಿಂಗ್ ಉಂಡು ಏನಡ ಇತ್ತೆ ಅಲ್ಲ ಅವು ಎಂಕ್ ತೂದು ಎಂಕ್ ಮಸ್ತ್ ಬೇಜಾರು ಆವೊಂದಿತ್ತೇನು ಬೊಕ್ಕ ಒಂಜಿ ದಿನ ಡೆತ್ ಆನಾಗ ಅವು ಎಂಕ್ ಮಸ್ತ್ ಬೇಜಾರಣ್ಣ ಒಂಜಿ ಬಾಲೆ ಪಂಡ ಎಂಕಲ ಆ ಟೈಮಡ್ ಬಾಲೆ ಉಂಡು ಆ ಒಂಜಿ ಎನ್ನ ಬಾಲೆ ಸಪೋಸ್ ಇಂಚ ಒಂಜಿ ಯಾನ್ ಇಜ್ಜಂದೆ ಐತ ಪರಿಸ್ಥಿತಿ ಎಂಚಾವು ಅಂಚಿನ ಒಂಜಿ ಎಂಕ್ ಫೀಲಿಂಗ್ ಇತ್ತಂಡು ಇತ್ತೆ ಇಲ್ಲಡೆ ಕನದು ಕುಲ್ಲು ನಂಚ ಪರಿಸ್ಥಿತಿ ಇಜ್ಜಿ ಅಂಚ ಆಪುಜಿ ಏರ್ಲ ಒಂಜಿ ಜನ ಎಗ್ರಿ ಆಂಡಲ ಬೇತೆಕ್ಲುಲ ಎಗ್ರಿ ಆವಡು ಅಂಚ ಒಂಜಿ ಇಂಚ ಒಂಜಿ ಜೋಕ್ಲೆಗ್ ಸಂಸ್ಥೆನೆ ಪಂಡ ಒಂಜಿ ಇಲ್ಲೇ ಬೋರ್ಡು ಅಂದು ಯಾನ್ ಡಿಸೈಡ್ ಮಲ್ತೆ ಅಪಗನೆ ದಾದನ ಇಂಕ ಗೊತ್ತುಜ್ಜಿ ಅವು ಯಾನ್ ಪಂಡತೆ ಒಲ್ಪ ಉಪ್ಪುನಲ್ಲ ಒಂಜಿ ದೇವೆರನ ಒಂಜಿ ಇಚ್ಛೆ ಯಾನ್ ಇನ್ನೊಂಜಿ ಫೀಲ್ಡ್ ಬರೋಣಾಂಡ ಬೊಕ್ಕದಾಲ ಪನೇರ ಆಪುಜೆ ಏಪದ ಸ್ಟೋರಿ ಮ್ಯಾಮ್ ಒಂದು ಏಪ ಆತೀನಿ ಇಂದು ಆಲ್ರೆಡಿ ಆಂಡ್ 17 years 17 years ದುಂಬುದ ಸ್ಟೋರಿ 17-18 years ಆಂಡ್ ಅಪ್ಪನ ಸ್ನೇಹದೀಪ ಸ್ಟಾರ್ಟ್ ಆದಿತ್ತ 16 years ಆಂಡ್ 16 years ಸೊ ಫಸ್ಟ್ ಓ ಸ್ಟಾರ್ಟ್ ಆಯ್ತು ಫಸ್ಟ್ ಕೊಟ್ಟಾರ ಕ್ರಾಸ್ ಬಿಜಯ್ ಕ್ರಾಸ್ ಒಂಜಿ ಇಲ್ಲ ತಿಕ್ಕನ್ ಕನ್ವಿನ್ಸ್ ಮಾಡ್ತಾರೆ ಕನ್ವಿನ್ಸ್ ಮಂತ್ ಪಂಡ ಐದು ದುಂಬು ಮಸ್ತ್ ಇಲ್ಲ ತೂತೆಯಾನ ಕಂಕನಾಡಿ ವೆಲೆನ್ಶಿಯಾ ಕುಲ್ಶೇಖರ ಕೂಳೂರು ಇಂಚ ಮಸ್ತ್ ತೂತೆ ಪಂಡ ಏಪಲ ಎನ್ನ ಒಂಜಿ ಇಂದುಂಡು ಪಂಡ ಟ್ರಾನ್ಸ್ಪರೆಂಟ್ ಅದು ಮಲ್ಪುಡು ಪಂಡ ಅಕ್ಲೆ ಗೊತ್ತು ಪೋಡು ಬೊಕ್ಕನ್ನ ಸಡನ್ ಒಂಜಿ ಅಕ್ಲೆ ಗೊತ್ತಂಡ ಇಲ್ಲದ ಓನನ್ ಅಕ್ಲೆ ಅಕ್ಲು ನಿಕ್ಲು ಲಕ್ಕಲೆ ಮನ್ಪುನ ಬೊಕ್ಕ ಐಕೆಂಗ್ಲು ಪರದಾಡುನ ಸ್ಥಿತಿ ಅಂಚ ಬರಿಯರೆ ಬಲ್ಲೆ ಅಂದ್ ಅಂಚ ಪನೊಂದೇ ಪೋಯಾನು ಅವು ಏರ್ಲ ಅಂದ್ ಪನ್ಪೇರು ಬೊಕ್ಕ ಕಾಲ್ ಮಲ್ತದ್ದು ಅವು ಸೇಲ್ ಆಂಡ್ ಇಜಿಂಡ ಬೇತೆ ಐಕ್ ಆಲ್ರೆಡಿ ಅಡ್ವಾನ್ಸ್ ಪೇ ಆಂಡ್ ಆ ಒಂಜಿ ಅತಂತ್ರ ಸ್ಥಿತಿಗ್ ಆನಗ ಲಾಸ್ಟ್ ಪಂಡೆ ಒಂಜಿ ಬಿಜಯ್ ಕೊಟ್ಟಾರ ಕ್ರಾಸ್ ಇಲ್ಲ ತಿಕ್ಕನಾಗ ಒಂಜಿ ಅನಾಥ ಜೋಕ್ಲೆಗ್ ಮಲ್ಪುನ HIV ಅವು ಮ್ಯಾಟರ್ ಎತ್ತಿಜೇನ ಅಂಚ ಸ್ಟಾರ್ಟ್ ಮಲ್ತಿನ ಬೊಕ್ಕ ಇಂಕ್ ಇಂಚ ಯೂಟ್ಯೂಬ್ ಬೊಕ್ಕ ಮೀಡಿಯಾಡ್ ಬತ್ತದ ಪಾತ್ರದ ಮತ್ತು ಅಭ್ಯಾಸ ಇಜ್ಜಿ ಬೊಕ್ಕ ಕಾಲಕ್ರಮೇಣ ಇಂಚ ಒಂಜೊಂಜಿ ಜನ ಇಂಚ ಪಾಡ್ನಾಗ ಮತ್ತು ಬೊಕ್ಕ ಒಂತೆ ಅಭ್ಯಾಸ ಅಂಡ ಬೊಕ್ಕ ಅವು ಪಬ್ಲಿಸಿಟಿ ಆದ ಅರೆಗೆ ಗೊತ್ತಾಯಿನ ಇಂಚ ಅಂದ್ ಆರ್ನ ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಂದ ಆರದಲ್ಲ ಪಂಡಿಜರೇಕ್
ಆರು ನಿಕ್ಲೆಗೇತ್ ಟೈಮ್ ಬೋರ್ಡು ಆತ ಟೈಮ್ ಇಲ್ಲಡು ಕೊಲ್ಲೊಲಿ ಪಂಡೇರು ಅಂಚ ಮಸ್ತ್ ಟೈಮ್ ಅಲ್ಪನೆ ಇತ್ತ ಇಂಕ್ಲು ಅವು ಏತ್ ಮಲ್ಲ ಇಲ್ಲದ ಅದು ಎಂಚೆತ್ತಂದು ಇಲ್ಲ ಇತ್ತುಂಟು ಮಲ್ಲಂದತ್ತು ಅಂಡ್ ಅಪ್ಪಗ ಇಂಕ್ಲು ಒಂಜಿ ಬಾಲೆ ಬೊಕ್ಕ ನೆಕ್ಸ್ಟ್ ಆಜಿ ಬಾಲೆ ಇತ್ತೆ ಆಜಿ ಜೋಕ್ಲು ಇತ್ತೇನ ಅಂಚ ಅಲ್ಪಡ್ದು ಸ್ಟಾರ್ಟ್ ಆಯ್ನ ಅಪ್ಪಗ ನಾವು ಇಂಕ್ಲೆಗ್ ಇಂದು ಮಾತ್ರೆಗ್ಲ ಓಕೆ ಇನ್ನು ಫ್ಯಾಮಿಲಿ ಲೆಕ್ಕಲ್ ಬರೋದಾದ ಪಂಡೀರ್ ಫ್ಯಾಮಿಲಿ ಇಂಚ ಐಕದಲ್ಲ ಅಡ್ಡ ಮಲ್ತಿಜೇರು ಫಸ್ಟ್ ಅಕ್ಲೆಗ್ ಗೊತ್ತಿಜಂದು ಇಂಚ ಒಂಜಿ ಬೇಲೆ HIV ಅಂದ ಅಂಚ ಮತ್ತು ಅಕ್ಲೆಗ್ ಗೊತ್ತಿಜಂದು ಬೊಕ್ಕ ಒಂಜಿ 2-3 ಡೆತ್ ಆನಾಗ ಅವು ಅಕ್ಲ ಫ್ಯೂನರಲ್ ಮತ್ತು ಮಲ್ತದನಾಗ ಇತ್ತೆ ಹಾಸ್ಪಿಟಲ್ಡ್ ಇತ್ತೆ ಕಂಡೀಷನ್ ಬ್ಯಾಡ್ ಉಪ್ಪುಂಡು ಅಲ್ಪ ಅಡ್ಮಿಷನ್ ಆದ ಬೊಕ್ಕ ಡೆತ್ ಆಂಡ ಅಲ್ಪಡ್ದೆ ಅಲ್ತ ಪ್ರೊಸೀಜರ್ ಉಂಡು ಅವು ಮತ್ತು ಅದು ಎಂಕ್ಲು ಕೂಡ ಪಾತೆರಡು ಅಲ್ಪ ಸ್ಮಶಾನದ ಅಲ್ಪ ಪೋದು ಪಾತೆರಡು ಅಂಚ ಮತ್ತು ಆದಾನಾಗ ಅವು ಲೇಟ್ ಆಪುಂಡು ಬೈಯಗ ಮಾತ ಮಲ್ತದು ಆನಾಗ ಲೇಟ್ ಆಂಡು ಇಲ್ಲಡೆ ಬರ್ನಾಗ ಅವು ಒಂಜಿ ಪ್ಯಾರೆಂಟ್ಸ್ನಕ್ಲ ಕರ್ತವ್ಯ ಉಪ್ಪುಂಡು ಇತ್ತೆ ಜೋಕ್ಲು ಅಕ್ಲ ಮಿತ್ತು ಒಂಜಿ ಕಾಳಜಿ ಉಪ್ಪುಂಡು ಅಕ್ಲೆಗ್ ಸ್ಪೆಷಲ್ ಕೇರ್ ಉಪ್ಪುಂಡು ಓಡೆ ಪೋಪೆರ್ ಅಂದ್ ಒಂಜಿ ದಿನ ಬೊಕ ಪಂಡೆ ಇಂಚ ವಿಷಯ ಇಂಚ ಅಂದ್ ಎಂಕ್ ಪಂಡ ಅಪ್ಪಗ ಪೋಡಿಗಿತ್ತಂಡು ಇತ್ತೆ ಎಂಕ್ಲ ಇತ್ತೆ ಮುಸ್ಲಿಂ ಕಮ್ಯುನಿಟಿಡ್ ಎಂಕ್ಲೆಗ್ ದಫನ್ ಪ್ಲೇಸ್ಗೆ ಪೋಯರೆ ಇಜ್ಜಿ ಲೇಡೀಸ್ಗೆ ಪೋಯರೆ ಇಜ್ಜಿ ಇತ್ತೆ ಇಂಕ್ಲೊಂಜಿ ಸ್ಮಶಾನ ಪೋಪ ಪಂಡ ಎನ್ನ ಬೇಲೆಗ್ ಒಲ್ಪ ಅಡ್ಡ ಬರ್ಪೇರ ಪನ್ಪುನ ಒಂಜಿ ಮೈಂಡೆಡ್ ಇತ್ತಂಡು ಅಂಚೆನ ಅವೇನು ಅಕ್ಲೆಗ್ ಹೈಡ್ ಮಲ್ತೊಂದಿತ್ತೆ ಬೊಕ್ಕ ಲೇಟ್ ಆಪುಂಡು ಪನ್ನಾಗ ಅಕ್ಲು ಕ್ವಶನ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತಾರೆ ದಾಯ ಲೇಟ್ ಆಯ್ನಾ ಇಂಚ್ ಅಪ್ಪಗ ಏನು ಓಪನ್ ಅದು ಪಂಡ ಇಂಚ ವಿಷಯ ಇಂಚ ಅಂದು ದಾಲ ಈ ಕಡ್ಡ ಬತ್ತಿಜೇರು ನಿನ್ನ ಜಾಗ್ರತೆ ಇದೆತ್ತು ನೋಡು 2 ಜೋಕ್ಲು ಉಲ್ಲೇರು ಅಂಚ ಪಂಡೇರು ಬೊಕ್ಕ ಅಕ್ಲು ಅಲ್ಪಡ್ದು ಇನಿ ಮುಟ್ಟಲೆ ಇಂಕ್ ಸಪೋರ್ಟಿವ್ ಅದು ಉಲ್ಲೇರು ಫಿನಾನ್ಷಿಯಲ್ ಸಪೋರ್ಟ್ ಮಲ್ಪೆರೆ ಅಕ್ಲನ ಆತು ಕೆಪೇಬಲ್ ಆತು ಬಟ್ ಇಂಕ್ ಮೋರಲ್ ಸಪೋರ್ಟ್ ಅಕ್ಲ ಏಪಲ ಉಂಡು ಇದು ಈರೆಗ್ ಒಂದು ಸ್ಟಾರ್ಟ್ ಮನ್ನ ಮಲ್ಲ ಸಪೋರ್ಟ್ ಒಂದೇ ಇರಿತ್ತೇರು ಸಪೋರ್ಟ್ ಮಸ್ತ್ ಜನ ಕೇರ್ನಕ್ಲು ಕೆಲವೇರು ಇಜ್ಜಿ ಪನೊಂತೇರು ಸಪೋರ್ಟ್ ಮಸ್ತ್ ಜನ ಮಲ್ತಿದೇರು ಅಂಡ ಮಲ್ಲ ಅಂದ್ ಎಂಕ ಪನೇರ ಬಜಿ ಇತ್ತೆ ಅಗತ್ಯ ಉಪ್ಪುನಗ ಏರ್ಲ ಒಂಜಿ ಎಲ್ಲೆ ಕೊಂಡಲ್ಲ ಅವು ಎಂಕ ಮಲ್ಲ ಸಪೋರ್ಟ್ ಆ ಟೈಮಡ್ ಇನ್ನೀ ಸಂಸ್ಥೆ ಈತು ಮುಟ್ಟ ಗ್ರೋತ್ ಆತ ನಾವು ಬೇತಿ ವಿಷಯ ಅಂಡ ಇಂಕ್ ಎಲ್ಲೆಡ್ದೆ ಒಂಜಿ ಸಪೋರ್ಟ್ ಮಲ್ತೇನೆ ಇತ್ತೆ ಒಂಜಿ ಜೋಕ್ಲಿಗೆ ಪೆನ್ಸಿಲ್ ಬೋರ್ಡ್ ಪನ್ನಗಲ ಎಂಕ್ ಸಪೋರ್ಟ್ ಮಲ್ತಿನಕ್ಲು ಉಲ್ಲೇರು ಎಲ್ಲೆಲ್ಲೆ ವಿಷಯ ಇರ್ದು ಇತ್ತೆ ಎಂಕ್ಲ ಸಂಸ್ಥೆದ ಆದ ನಾವು ಮಾತ ಡೊನೇಷನ್ ಅದೇ ತಿಕ್ಕದೇನ ಅಂಚ ಬಲ್ಲ ಸಪೋರ್ಟ್ ಅಂದ ಅಂಚದಲ್ಲ ಪನ್ಪುಜಿ ಮಸ್ತ್ ಜನ ಮಲ್ತಿದ್ದೇರು ಪರ್ಸ್ನಲ್ ಅದು ಮಲ್ತಿದ್ದೇರು ಕ್ಲಬ್ ಥ್ರೂ ಮಲ್ತಿದ್ದೇರು ಸಂಘ ಸಂಸ್ಥೆ ಮಲ್ತಿದ್ದೇರು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತೆರ್ಲ ಸರ್ವಧರ್ಮದ ಮಾತೆರ್ಲ ಐಕಾದ ಏನು ಸ್ನೇಹದೀಪ್ ಅಂದಿತ್ತಿನ ಪಂಡ ಒಂಜಿ ಕಮ್ಯುನಿಟಿಗವು ಸೀಮಿತ ಅದು ಪೆರಬಲ್ಲಿ ಐಟ್ ಮಾತ ಜೋಕ್ಲಿ ಏರೆಗ್ ಅಗತ್ಯ ಉಂಡು ಐತ ಸೇವೆ ಅಕ್ಲೇ ತಿಕ್ಕೊಡು ಇತ್ತೆ HIV ಪನ್ಪುನ ಒಂಜಿ ಜಾತಿಗೆ ಅದು ಬೈತಿಜಿ ಅವು ಏರೆಗ್ಲ ಬರು ಅಂಚ ಆ ಒಂಜಿ ಇಂಟೆನ್ಷನ್ ಇತ್ತಂಡು ಇತ್ತೆ ಅವು ಸ್ನೇಹದೀಪ್ ಪಂಡ ಅಂಚ ಮಾತೆರೆಗ್ಲ ಅವು ಎಪ್ಲಿಕೇಬಲ್ ಆವಡು ಪಂಡದು ಈರೆಗಿತ್ತೆತ್ತುಲ್ಲ ಇತ್ತೆದ ಟೈಮ್ HIV ಅನ್ನು ಒಂಚೂರು ಆಕ್ಸೆಪ್ಟೆಡ್ ಪೀಪಲ್ ಆರ್ ಎಜುಕೇಟೆಡ್ ಒಂಚೂರು ಅಟ್ಲೀಸ್ಟ್ ಒಂಜಿ ಇನ್ಸ್ಟಾಗ್ರಾಮ್ ಪೂರ ಸೋಷಿಯಲ್ ಮೀಡಿಯಾ ತೂದು ಒಂಚೂರು ಅನ್ಲ ಕಲ್ತೊಂದು ಪೂರ ಒಪ್ಪೇರು ಯೂಟ್ಯೂಬ್ ಪೂರ ತೂದು ಈರು ಸ್ಟಾರ್ಟ್ ಮಂತಿನ ಟೈಮ್ ಅವು ಟ್ಯಾಬು ಲಗಾನೆ ಅವು ಒಂಜಿ ಐತ ಬಗ್ಗೆ ಪಾತೆರ್ನೇ ಐತ ಅವೇರ್ನೆಸ್ ಇಜ್ಜಿ ಐತ ಪೋಡಿಗೆ ಇಂಚ ಈರು ಐತ ಬಗ್ಗೆ ರಿಸರ್ಚ್ ಮಂತಾರ ಮಲ್ತದೆ ನ್ಯಾಷನಲ್ ಏಡ್ಸ್ ಕಂಟ್ರೋಲ್ ಆರ್ಗನೈಸೇಷನ್ ಐತ ಟ್ರೈನಿಂಗ್ ದೆತ್ತೊಂದೆ ಸ್ಟಾರ್ಟ್ ಮಂತಿ ಬಕ್ಕನ ಈಚೆ ಸ್ಟಾರ್ಟಿಂಗ್ ಅವು ಇಂಕೊಂಚ ಇಂಟ್ರೆಸ್ಟ್ ಉಪ್ಪುನಾಗನೆ ಐತ ಟ್ರೈನಿಂಗ್ ದೆತ್ತೊಂದೆ ಬೊಕ್ಕ ಗೂಗಲ್ಡ್ ಮತ್ತು ಮಸ್ತ್ ಸರ್ಚ್ ಮಲ್ತದೆ ಐತ ವಿಷಯಡ್ ಪಂಡ ಎಂಕ್ ಫ್ರೆಂಡ್ ಡೆತ್ತಾನಾಗ ಓ ಮಾತ ಇತ್ತು ನಾವು ಮಾತ ಏನು ಸ್ಟಡಿ ಮಲ್ತದೆ ಆ ಎಕ್ಸ್ಪೀರಿಯನ್ಸ್ ಮಾತ ಎಂಕ್ ಗೊತ್ತಿತ್ತಂಡು ಬೊಕ್ಕ ಕರ್ನಾಟಕ ಸ್ಟೇಟ್ ಏಡ್ಸ್ ಪ್ರಿವೆನ್ಷನ್ ಸೊಸೈಟಿ ಕೆಸಾಪ್ಸ್ ಬಂದಿದ್ದಂಡು ಅಕ್ಲನ್ ಟ್ರೈನಿಂಗ್ ಫಸ್ಟ್ ಡೌ ಟ್ರೈನಿಂಗ್ ಮಾತ ಇತ್ತು ನಾವು ಮಾತ ದೆತ್ತೊಂದೆ ಆಲ್ಮೋಸ್ಟ್ ಐತ ಬಗ್ಗೆ ಡೀಟೇಲ್ಸ್ ಕೊರ್ಲೆ ಪಂಡ ಎಂಕ್ ಕೊರ್ಪುನ ತೆನಡ ಕೆಪಾಸಿಟಿ ಉಂಡು ಅಂಚ ಇತ್ತೆ ಎಂಕ್ಲು ಒಂಜೊಂಜಿ ಸರ್ತಿ ಜೋಕ್ಲೇನು ಡಾಕ್ಟರ್ ಕೊನೊಂಡಲ್ಲ ಎಂಕ್ಲು ಫಸ್ಟ್ ಟಚ್ ಮಲ್ತದಿತ್ತೆ ಪಂಡ ಕೊರೋನಾ ಟೈಮ್ಡ್ ಒಂಜಿ ಬಾಲೆ ಸೀರಿಯಸ್ ಅಂಡ ಇತ್ತೆ ಡೆತ್ ಆತಂಡು ಆ ಟೈಮ್ಡ್ ಡಾಕ್ಟರ್ ಮಸ್ತ್ ಜನ ಟೆಸ್ಟ್ ಮಲ್ತೇರು ಪಂಡ ಕಲ್ಪುನಕ್ಲುಲ ಮೇಯ್ನ್ ಡಾಕ್ಟರ್ಲ ಅಂದ್ ಎಂಕ್ ಮಸ್ತ್ 3-4 ಜನ ಪಂಡ ಡಾಕ್ಟರ್ನಕ್ಲೆ ಸ್ಟಡಿ ಮಲ್ಪುನಕ್ಲೆ HIV-Positive 2-3 ಜನ ಪಂಡದಾಂಡು ಬೊಕ್ಕ ಕೂಡ ಒಂದು ಸರ್ತಿ ಟೆಸ್ಟಿಗೆ ಬರ್ತಾರೆ ಡಾಕ್ಟ್ರ್
ಯಾನ ಈ ಕಾರಡ ಪಂಡಿಜಿ ಮೂಸತಿ ಆಲ್ರೆಡಿ ಪಂತೆತ ಅಂದು ಬೊಕ್ಕ ಟೆಸ್ಟ್ ಮಾತ ಆನಾಗ ಟಚ್ ಮಾತ ಮಲ್ತೆರ ಅಲ್ಲೇನು ಲಾಸ್ಟ್ ಬೊಕ್ಕ ಪಂಡೆ HIV-Positive ಅಂದು ಆತನಾಗ ಸಡನ್ ದೂರ ಪೋದು ಎಂಕ್ ಜೋರು ಮಲ್ತೆರು ಇರ್ ಪನೋಡತ್ತೆ ಫಸ್ಟ್ HIV-Positive ಅಂದಂದು ಐಕನ್ ಬಂದು ಈರ್ನ ಜೂನಿಯರ್ ನಕ್ಲು ಮಾತ ಟಚ್ ಮಲ್ತದೇರು ಅಕ್ಲೆಡ ಪಂತೆಯನ್ ಕೂಡ ರಿಪೀಟ್ ದಾಯ ಮಲ್ಪೋಡು ಅಕ್ಲೆಗೆ ಒಂಜಿ ಫೀಲಿಂಗ್ಸ್ ಉಂಡು ಪಂಡ ಪೋಡಿಗೆ ಡಾಕ್ಟರ್ಸ್ ನಕ್ಲೆಡ ಅವು ಎಂಚ ಅವು ಆಕ್ಚುಲಿ ಗೊತ್ತುಪ್ಪೋಡತ್ತೆ ಅಣ್ಣ ಇಂಕ್ಲು ಡಾಕ್ಟರ್ಸ್ ನಕ್ಲೆ ಕ್ವಶನ್ ಮಲ್ಪೇನ ಆಪುಜತೆ ಅಂಚ ಅಕ್ಲೆಗ್ಲ ಒಂಜಿ ಇತ್ತೆ ಅಂಡಲ್ಲ ಅವೇರ್ನೆಸ್ ಮಸ್ತ್ ಜನಕ್ಕುಂಡು ಐಟ್ ದಾಲ ಆಪುಜಿ ಅವು ಬರ್ಪುನ ವೇದಾದ ಒಯ್ಟ್ ಬರ್ಪುಜಿ ಅವು ಮಾತ ಜನಕ್ಲೆ ಗೊತ್ತುಂಡು ಆಂಡಲ ಒಂಜಿ ಒಲ್ಪನೋ ಒಂಜಿ ಪೋಡಿಗೆ ಉಂಡು ಇತ್ತೆ ಕೆಲವೇರು ವಿಸಿಟರ್ ಬರ್ಪೇರು ಬತ್ತದು HIV-Positive ಅನ್ನ HIV-Positive ಅಂದು ಪನ್ಪೇರು ಎಂಕ್ಲೆ ಬರ್ಪುಜತ್ತ ಕೂಡ ಕೇನೇರುಂಡು ಈರ್ಲೆ HIV-Positive ಅಂದು ಐಡ್ದೊಕ್ಕ ಗೇಟ್ ದ ಪಿದ ಹಿಡ್ದೆ ಎಂತ ದಾಂಡಲ್ಲ ಕನಪೆ ಪಂಡದು ಗೇಟ್ ದ ಪಿದ ಹಿಡ್ದೆ ಇಂಚ ಕೊರ್ದು ಪೋಪೇರು ಪಂಡ ಆಕ್ಲೆ ಒಂಜಿ ಪೋಡಿ ಗಪ್ಪುಂಡು ಇತ್ತೆ ಲಾಸ್ಟ್ ವೀಕ್ ಒಂಜಿ ಕಾಲ್ ಬತ್ತಂಡು ಎಂಕ್ಲು ಬರೋಲ್ಯಾ ಎನ್ನ ಬಾಲೆ ಎಲ್ಯಾ ಅಂಚ ಒಂಜಿ ಪೋಡಿಗೆತ್ತು ನಕ್ಲೆಗ್ ಬೊಕ್ಕ ಇಂಚಿನ ಉಸಿರಾಟಡ್ ಬರ್ಪುಂಡ ಅಂದು ಅಂಚ ಮತ್ತೆ ದಾಲ ಬರ್ಪುಜಿ ಪಂಡೆ ಮಸ್ತ್ ಅರೆಗ್ ಕನ್ವಿನ್ಸ್ ಮಲ್ತೆ ಬೊಕ್ಕಾರು ಕ್ಯಾನ್ಸಲ್ಲೇ ಮಲ್ತಾರೆ ಬರ್ಪುನ ಪಂಡ ಇತ್ತೆಲ್ಲ ಅವು ಪೋಡಿಗೆ ಉಪ್ಪುಂಡು ಅಟ್ಲೀಸ್ಟ್ ನಮ್ಮ ವೇದಿಕೆ ಮೂಲಕ ಪನ್ಕ HIV ಇಂಚ ಬರ್ಪುಂಡ ಟಚ್ ಅಂತಂಡ ಅಂಚಾತನ ಯಾನ್ಲ HIV-Positive ಆತು ಅಂಚ ಬರ್ಪುಜಿ ಅಂಚ ಬರ್ಪುಜಿ ಎಂಕ್ಲೆ ಬೋಡಣ ಎಂಕ್ಲು ದೆತ್ತೊನೆರೆ ಪೋಡು ಪಂಡ ಅನ್ಸೇಫ್ ಆಕ್ಟಿವಿಟೀಸ್ಗೆ ಪೋಡು ಇತ್ತೆ ಬ್ಲಡ್ ಎಂಚೆಲ್ಲ ಬರ್ಪುಜಿ ಅವೆನ್ ಟೆಸ್ಟ್ ಮಲ್ಪೇರು ಸೂಜಿ ಸಿರಿಂಜ್ ಎಂಚೆಲ್ಲ ಪೊಸೆತೆ ಪಾಡುನ ಯೂಸ್ ಮಲ್ತಿನ ಏರೆಗ್ಲ ಪಾಡು ಜೇರು ಅಂಚ ಸೊ ಅಂಚಿನ ಆಕ್ಟಿವಿಟೀಸ್ ಮಾತ್ರ ಬರ್ಪುನು ಇತ್ತೆ ಒಂಜಿ ಬಾಲೆನ್ ಪೋದು ತಟ್ಟಂಡ ಪೂರ ಬರ್ಪುಜೆವು ಸೊ ಎರಾಂಡಲ ಅಂಚಿನ ಥಾಟ್ ಇಡಿತ್ತಂಡ ಮೈಂಡ್ ಸೆಟ್ ಇಡಿತ್ತಂಡ ಒಂಜಿ ಇಂಚ ಪಗಾರುಂಡು ನಮ್ಮ ಜ್ವರ ಶೀತ ಬತ್ತಿಲಾಗ ಬರ್ಪುನ ಇತ್ತಂಡ ಅಂಚ ಬರ್ಪುಜಿ ಒಂದು ಎಂಕ್ಲೆಗ್ ಪನ್ನಗ ಒಂದು ಸಿಲ್ಲಿಲಕ ಬಟ್ ದೆರ್ ಆರ್ ಪೀಪಲ್ ಸ್ಟಿಲ್ ಅಕ್ಲೆಗ್ ಅಂಚನೇ ಬರ್ಪುನು ಅಂಚಲ ಬರ್ಪುನು ಅಂದ ಹಾಕೊಂಡು ಪೋಡಿಗೆ ಒಪ್ಪುಂಡು ಅಟ್ಲೀಸ್ಟ್ ಅವೇನು ಎಂಕಲ್ ಎಜುಕೇಟ್ ಮಾಡ್ಬೇಕ ಮ್ಯಾಮ್ ಇತ್ತೆ ಈರ್ ಒಂಜಿ ಫ್ರೆಂಡ್ನ ಬಗ್ಗೆ ಕಡ್ಪಂಡರತ್ತೆ ಯಾರನ್ನ ಸಫರಿಂಗ್ಸ್ ಪೂರ ತೂತಾರೆ ಇತ್ತೆ ಈ ರೀತು ಜೋಕುಲ್ನೊಟ್ಟಿಗೆ HIV ತಿನ ಜೋಕುಲ್ನೊಟ್ಟಿಗೆ ಪೂರ ಉಪ್ಪರು ಅವು HIV ಬತ್ತದಾಯ ಪಕ್ಕ ಅಕಲ್ ಎಂಚ ಸಫರ್ ಆಪೇರೆ ಹ್ಯಾವ್ ಯು ಸೀನ್ ದೇರ್ ಲೈಫ್ ಸ್ಟೈಲ್ ಅಕಲ್ ಇದು ಈರ್ ಪಂಡರ್ ಸೀರಿಯಸ್ ಆಪುನು ಹುಷಾರಿಜ್ಜಂದು ಉಪ್ಪುನು ಅವು ದಾದ ಆಪುಂಡು HIV ಬತ್ತಾಯ ಪಕ್ಕ ಪಂಡ HIV ಪಂಡ ಒಂಜಿ ಹ್ಯೂಮನ್ ಬಾಡಿಡ್ ಉಪ್ಪುನಂಚಿನ ವೈರಸ್ ಅವು ಎಂಕ್ಲ ಬಾಡಿಡ್ ದಾದ ಬಿಳಿ ರಕ್ತ ಕಣಗಳುಂಡು ಐತ ಒಟ್ಟಿಗೆ ಫೈಟ್ ಮಲ್ತದು ಐತ ಸಾಮ್ರಾಜ್ಯನ ಓ ಶುರು ಮಲ್ಪುಂಡು ಐಟೆ ಓಕೆ ಸೊ ವೈಟ್ ಬ್ಲಡ್ ಸೆಲ್ಸ್ ಅಂದ್ ಇತ್ತೆ ಎಂಕ್ಲ ಬಾಡಿಗೆ ರಕ್ಷಣೆ ಕೊರ್ಪುನ ಓ ವೈಟ್ ಬ್ಲಡ್ ಸೆಲ್ಸ್ ಐತ ಮಿತ್ತವು ಅಟ್ಯಾಕ್ ಮಲ್ಪುಂಡು ಅಂಚ ಐತ ಪಂಡ ಎಂಚಿನ ಇಮ್ಯುನಿಟಿ ಅವು ಕಮ್ಮಿ ಆಪುಂಡು ನನ್ನ ಒಂಜಿ ಐತ ವರ್ಕಿಂಗ್ ಕೆಪಾಸಿಟಿ ಭಯಂಕರ ಸ್ಪೀಡ್ ಮಲ್ಟಿಪಲ್ ಫಾಸ್ಟ್ ಆಪುಂಡವು ಸೊ ಅಂಚಾನಗ ದಾದ ನೀರು ತೂಯಿನ ಎಂಕ್ಲೆಗ್ ಸಿಂಪಲ್ ಒಂದು ಇತ್ತೆ ಎಂಕ್ಲ ಬಾಡಿ ಇತ್ತೆ ವೈಟ್ ಬ್ಲಡ್ ಸೆಲ್ಸ್ ಉಪ್ಪುಂಡು ಕೆಲವು ಫೀವರ್ ಬರಂದೆ ಲೆಕ್ಕ ಪ್ರೊಟೆಕ್ಟ್ ಮಲ್ಪುನ ಬೇತೆ ಸಿಂಪ್ಟಮ್ಸ್ ಕೊಂಚ ಪ್ರೊಟೆಕ್ಟ್ ಮಲ್ಪುನ ಉಪ್ಪುಂಡು ವೈಟ್ ಬ್ಲಡ್ ಸೆಲ್ಸ್ ಐತ ಮಿತ್ ಅಟ್ಯಾಕ್ ಮಲ್ಪುನಾಗ ಅವು ಇತ್ತೆ ಎಂಕ್ಲೆಗ್ ಫೀವರ್ ಬರು ಶೀತ ಬರು ಇತ್ತೆ ಪ್ರಪಂಚಡು ಓವು ಮಾತ ಕಾಯಿಲೆ ಉಂಡು ಓವುಲ ಬರುಲಿ ಮಲ್ಲ ಅವು ಮತ್ತು ಲಾಸ್ಟ್ ಆನಾಗ ಬರ್ಪುಂಡು ಎಂಕ್ಲ ಬಾಡಿಡ್ ವೈರಸ್ದ ಪ್ರಮಾಣ ಜಾಸ್ತಿ ಇತ್ತದು ಇತ್ತೆ ವೈಟ್ ಬ್ಲಡ್ ಸೆಲ್ಸ್ ಕಮ್ಮಿ ಆನಾಗ ಬೊಕ್ಕ ಒಂಜೊಂಜೆ ಸುರಾಪುಂಡು ಇತ್ತೆ TB ಬರು ಹರ್ಪಿಸ್ ಬರು ಓವುಲ ಬರು ಕ್ಯಾನ್ಸರ್ ಬರು ಪನೀರ್ ಆಪುಜವು ಪ್ರಪಂಚಡ್ ಓವು ಕಾಯಿಲೆ ಉಂಡ ಓವುಲ ಬರುಲಿ ಸೊ ಅಕ್ಲೆಗ್ ಈಸಿಲಿ ಬರ್ಪುನು ಒಂದು ಪನ್ಪುನ ವಿಷಯನ ಇತ್ತೆ ಅಕ್ಲೆಗ್ HIV ಇತ್ತಂಡ ಅಕ್ಲೆಗ್ ಬೇಗ ಬರ್ಪುನು ಅಕ್ಲ ಇಮ್ಯುನಿಟಿ ಪವರ್ ಅಂತೆ ಕಮ್ಮಿ ಉಪ್ಪುನ ಹಿಡ್ದು ಬೇಗ ಈರ್ ಅಕ್ಲೆನ್ ತೂವನ್ನಾಗ ಪೂರ ಅಕ್ಲ ಸರೌಂಡಿಂಗ್ ಪೂರ ಆತ್ ಒಂದು ಉಪ್ಪೊಡತಿ ಕ್ಲೀನ್ ಹೈಜೀನ್ ಪೂರ ಮೇಂಟೈನ್ ಕ್ಲೀನಿಂಗ್ ಕ್ಲೀನಿಂಗ್ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ತಾ ಓಕೆ ಇರೊಂದ್ಸರ್ತಿ ಬತ್ತಿದ್ದುಂಡ ಗೊತ್ತಾಪುಂಡು ಕ್ಲೀನಿಂಗ್ ಅಂದ್ ಅವಾಗ ಜನಕಲ್ ಕಮೆಂಟ್ಸ್ ಇಡ್ಪ ನೋಡು ನಿಕ್ಲೆಗ್ ಆರ್ನ ಪ್ಲೇಸ್ ತಂಜಿ ಕವರೇಜ್ ಬೋಡಿತ್ತಂಡ ಜೋಕ್ಲೆನ್ ತೂಯರೆ ಮನಸ್ಸಿತ್ತು ಅವು ಕರೆಕ್ಟ್ ಕ್ಲೀನಿಂಗ್ ಇಜ್ಜಿಂಡ ಅಕ್ಲ ಬೇಗ ಅಟ್ಯಾಕ್ ಆಪುಂಡು ದಾಯ್ ಪಂಡ ಅಕ್ಲ ಬಾಡಿಡ್ ವೈಟ್ ಬ್ಲಡ್ ಸೆಲ್ಸ್ ಇಜ್ಜಿ ಪಂಡ ಇಮ್ಯುನಿಟಿ ಪವರ್ ಕಮ್ಮಿ ಉಪ್ಪುನಾಗ ಅವು ಎಂಕ್ಲಿಲ್ಲ ನಾರ್ಮಲ್ ಪರ್ಸನ್ಗ್ಲ ಅಂಚನೆ
ಹೆಲ್ತ್ ಇಶ್ಯೂಸ್ ಉಪ್ಪುನಾಗ ಡಾಕ್ಟರ್ ಇತ್ತೆ ಪನ್ಪೆರಿತ್ತೆ ಮಸ್ತ್ ಜನ ಬರೋಡ್ಚಿ ಇನ್ಫೆಕ್ಷನ್ ಆಪುಣಂದು ಅವು ಒಲ್ಪಲ ಅಂಚನೆ ನಾರ್ಮಲ್ ಪರ್ಸನ್ಗಳ ಅಂಚನೆ ಮುಕ್ಲ ಒಂತೆ ಇಮ್ಯುನಿಟಿ ಪವರ್ ಕಮ್ಮಿ ಉಪ್ಪುನ ಹಿಡಿದು ಬೇಗ ಅವು ಅಟ್ಯಾಕ್ ಆಪುಂಡು ఒక ಹುಷಾರು ಬೇಗ ಆಪುಜೆರ್ಲತೆ ಪಂಡ ಫೈಟಿಂಗ್ ಕೆಪಾಸಿಟಿ ಫೈಟಿಂಗ್ ಕೆಪಾಸಿಟಿ ಕಮ್ಮಿ ಉಪ್ಪುಂಡತೆ. ಓ ಓಕೆ ಇತ್ತೆಂಗ್ಲಿ ಸ್ನೇಹ ದೀಪದ ಬಗ್ಗೆ ಪಾತೆರ್ಕ ಏತ್ 16 years ಬ್ಯಾಕ್ ಸ್ಟಾರ್ಟ್ ಆಂಡ್ ಒಂಜಿ ಬಾಲ್ ಹಿಡ್ದು ಸ್ಟಾರ್ಟ್ ಆಂಡ್ ಫ್ರೆಂಡನ ಬಾಲ್ ಹಿಡ್ದು ಐಡ್ದು ಬಕ್ಕ ಅಲ್ಪ ಅಡ್ಮಿಷನ್ಸ್ ಎಂಚ ಆಂಡ್ ಎಂಕ್ಲು ಅಡ್ಮಿಷನ್ ಪಂಡ ಇನಿ ಮುಟ್ಟ ಎಂಕ್ಲು ಒಂಜಿ ಬಾಲೆನಲ ₹1 ಎಂಕ್ಲು ಅಡ್ಮಿಷನ್ ದೇ ತೊಂದೆಜ ಪಂಡ ಅಕ್ಲ ಮಸ್ತ್ ಪುವರ್ ಫ್ಯಾಮಿಲಿ ಅಕ್ಲೆಗ್ ನೀಡ್ ಉಪ್ಪು ಇತ್ತನ ಮಾತ್ರ ಎಂಕ್ಲು ದೆತ್ತೊನ್ನ ಇತ್ತ ಒಂಜಿ ಪ್ಯಾರೆಂಟ್ ಉಲ್ಲೇರು HIV-positive ಬಾಲೆಂಡ ಯಾಂದೆ ಪೂಜೆ ದಾಯ್ ಪಂಡ ಏತ್ ಟೈಮ್ ಮುಟ್ಟ ಒಂಜಿ ಪ್ಯಾರೆಂಟ್ಸ್ನ ಅಕ್ಲ ಒಟ್ಟಿಗೆ ಬಾಲೆ ಉಪ್ಪುಂಡು ಅವು ಮಸ್ತ್ ಖುಷಿ ಎಂಕ್ ಪಂಡ ಅಕ್ಲ ಕೇರಿ ಎಂಕ್ಲೆ ಕೊರಿಯರ್ ಆಪುಜಿ ಎಂಕ್ಲು ಫುಡ್ ಕೊರುಲಿ ಪಂಡ ಅಕ್ಲ ಟ್ರೀಟ್ಮೆಂಟ್ ಮಲ್ಪೊಲಿ ಆಂಡ ಒಂಜಿ ತಾಯಿ ಅಪ್ಪುಗೆ ಪಂಡ ಒಂಜಿ ಬೇತೆನೆ ಅಮ್ಮನ ಅಪ್ಪುಗೆ ಒಂಜಿ ಬೇತೆನೆ ಅಂಚ ಅಕ್ಲ ಒಟ್ಟಿಗೆ ನೇತ್ ಟೈಮ್ ಉಪ್ಪುಂಡು ಅಂಚ ಐ ಕ್ಯಾನ್ ಸಪೋರ್ಟ್ ಮಲ್ಪೆ ಕೆಲವೊಂಜಿ ಸರ್ತಿ ದಾದಾಪುಂಡು ಪಂಡ ಇತ್ತೆ ಪ್ಯಾರೆಂಟ್ಸ್ ಒಂಜಿ ಲಾಸ್ಟ್ ಸ್ಟೇಜ್ ಉಪ್ಪುವೆರು ಅಕ್ಲೆಗ್ಲ ಮಸ್ತ್ ಹುಷಾರಿಜಂದು ಉಪ್ಪುಂಡು ಅರ್ನ ಮಲ್ಪೆರ ಆಪುಜಿ ಇನ್ಕಮ್ ದಾಲ ಇಜ್ಜಿ ಅಕ್ಲ ಬಾಲೆನ್ಲ ಅಕ್ಲೆಗ್ ತೂಯೆರೆ ಸಾಧ್ಯ ಆಪುಜಿ ಅಂಚಿನ ಜೋಕ್ಲೆನೆ ಯಾನ್ ಅಡ್ಮಿಷನ್ ಮಲ್ಪುವೆ ಇಜ್ಜಿನ ಫುಲ್ಲಿ ಆರ್ಫನ್ ಆದುಪ್ಪೊಡು ಅಕ್ಲೆಗ್ ಏರ್ಲ ತೂಪಿನಕ್ಲು ಏರ್ಲ ಇಜ್ಜೆರು ಬೊಕ ಮಾನಸಿಕ ಹಿಂಸೆ ಬೊಕ ದೈಹಿಕ ಹಿಂಸೆ ಮತ್ತು ಇತ್ತಂಡ ಅಂಚಿನ ಜೋಕ್ಲೆನ್ ಅಡ್ಮಿಷನ್ ಮಲ್ಪುನಾಗ HIV-positive ರಿಪೋರ್ಟ್ದ ಒಂಜಿ ಅವಕ್ಕೇನುವೆ ರಿಪೋರ್ಟ್ ಬೊಕ್ಕ ಕೆಲವು ಡಾಕ್ಯುಮೆಂಟ್ ಬೋಡೆ ಅವು ಪಂಡ ಅವು ಇತ್ತೆ ಡಿಪಾರ್ಟ್ಮೆಂಟ್ಗಳ ಅಗತ್ಯ ಉಪ್ಪುಂಡು ಪಂಡ ಮಕ್ಕಳ ಸಾಗಾಣಿಕೆ ಅಂಚ ಮತ್ತು ಕಂಪ್ಲೇಂಟ್ ಬರೆಯರ್ ಬಲ್ಲಿ ಅದಕ್ಕೋಸ್ಕರ ಆಧಾರ್ ಕಾರ್ಡ್ ಬೊಕ ಬಸ್ ಸರ್ಟಿಫಿಕೇಟ್ ಇತ್ತು ನಾವು ಬೊಕ ಪೇರೆಂಟ್ಸ್ನಕ್ಲ ಡೆತ್ ಸರ್ಟಿಫಿಕೇಟ್ ಇತ್ತು ನಾವು ಬೊಕ ದಾದ ಇನ್ಕಮ್ ಸರ್ಟಿಫಿಕೇಟ ಅವು ಕೆಲವು ಸರ್ತಿ ಅಕ್ಲೆಗ್ ಎಜುಕೇಷನ್ಗೆ ಅಗತ್ಯ ಆದುಪ್ಪುಂಡು ಅಂಚ ಅಗತ್ಯ ದಾಖಲೆನ್ ಮಾತ್ರ ಕೇನುನ ಅವು ಬುಡ್ದು ದಾಲಕೇನುಜಿ ₹1 ಇನಿ ಮುಟ್ಟ ಏಡಲ ಕಾಸು ದೆತ್ತೊಂಜಿಜಿ ಅಂದೆ ಮಾತ್ರ ಇರೆಗ್ ಇಂಚಿನಕಲ್ ಇರೆಂಚ ಫೈಂಡ್ ಔಟ್ ಮನ್ಪರ್ ಇರ್ನಾಡೆ ಎಂಚ ಬರ್ಪುನು ಒಂಜಿ ಡಿಸ್ಟ್ರಿಕ್ಟ್ ಲೆವೆಲ್ಡ್ HIV-positive ಪೀಪಲ್ ನೆಟ್ವರ್ಕ್ ಪಂಡದುಂಡು ಓಕೆ ಅಕ್ಲು ರೆಫರ್ ಮಲ್ಪರ್ ಅಕ್ಲೆ ಗೊತ್ತುಪುಂಡು ಇಂಚಿನ ಒಂಜಿ ಸಂಸ್ಥೆ ಇಂಚಿನ ಜೋಕ್ಲೆನ್ ತೂಪುನ ಅಂದ್ ಅಂಚ ಅಕ್ಲು ಒಂಜಿ ರೆಫರ್ ಮಲ್ಪೇರು. ಸೆಕೆಂಡ್ರಿ ಚೈಲ್ಡ್ ವೆಲ್ಫೇರ್ ಕಮಿಟಿ ಅಕ್ಲೆ ಗೊತ್ತುಪುಂಡು ಒಂಜಿ ಬಾಲೆನ ಒಂಜಿ ಡಸ್ಟ್ಬಿನ್ ತಿಕ್ಕಂಡ ಈಜಿಂಡ ಇಂಚ ಒಲ್ಪಾಂಡಲ ತಿಕ್ಕಂಡ ಅಕ್ಲು ಫಸ್ಟ್ ಅಕ್ಲ ಜನರಲಿ ಹೆಲ್ತ್ ಚೆಕಪ್ ಮಲ್ಪೇರು ಇತ್ತೆ HIV-positive HIV ಟೆಸ್ಟ್ ಎಲ್ಲ ಮಲ್ಪೇರು HIV ಟೆಸ್ಟ್ ಮಲ್ಪುನಾಗ ಅವು ಪಾಸಿಟಿವ್ ಅಂದಾಂಡ ಅಕ್ಲು ವಾ ಡಿಸ್ಟ್ರಿಕ್ಟ್ ಓ ಸಂಸ್ಥೆ ಉಂಡು ಅಕ್ಲೆಗ್ ರೆಫರ್ ಮಲ್ಪೇರು ಅಂಚ ಬೊಕ ಕೆಲವೊಂದು ಸರ್ತಿ ಪೇರೆಂಟ್ಸ್ನಕ್ಲೆ ಅವೇ ಲಾಸ್ಟ್ ಕಂಡೀಷನ್ ಇತ್ತು ನಕ್ಲು ಕನದು ಕೊಡ್ಪೇರೆ ಕೆಲವೊಂದು ಸರ್ತಿ ಸೋಷಿಯಲ್ ವರ್ಕರ್ ಉಪ್ಪೇರು ರೆಫರ್ ಮಲ್ಪೇರೆ ಇಂಚ ಬರ್ಪೇರು ಇನ್ನಲ್ಲಿ ಬೈತೆ ಉಪ್ಪುನ ಏತ್ ವರ್ಷದ ಜೋಕುಲ್ ಪುರೋಲೆ ಎನ್ನ ಸ್ಟಾರ್ಟಿಂಗ್ ಸಂಸ್ಥೆ ಸ್ಟಾರ್ಟ್ ಆನಾಗ 2.5 ವರ್ಷದ ಬಾಲೆ ಇತ್ತು ಅವು ಪಂಡ ಡಸ್ಟ್ಬಿನ್ ತಿಕ್ಕಿನ ಬಾಲೆ ಅಂಚ ಬೊಕ್ಕ ಇತ್ತೆ ಮಲ್ಲಾದು 8 years ಹಿಡ್ದು ಉಂಡು 8 years ಹಿಡ್ದು ರಡ್ಡು ಜೋಕ್ಲುಲೆರು ಬೊಕ್ಕ ಮತ್ತು 12 above ಉಲ್ಲೆರು ಇದು ಕೆಲವೇರಿಗೆ ಡೌಟ್ ದಾದ ಬರುಗೊತ್ತು ನಾನು ಜೆನ್ವಿನ್ ಆಕಲ್ ಒಂಜಿ ಕ್ವೆಶ್ಚನ್ ಆದುಪ್ಪು ಇದು ಎಂಗ್ಲ HIV ಪನ್ನಾಗ ಎಂಗ್ಲ ರಪ್ಪ ಫ್ಲಾಶ್ ಆಪ್ ಇನ್ ಮೇ ಬಿ ಅನ್ಪ್ರೊಟೆಕ್ಟೆಡ್ ಇಂಟರ್ ಕೋರ್ಸ್ ಅಂಚಿನ ಇದು 2.5 ವರ್ಷದ ಬಾಲ್ಯಗೆ HIV ಎಂಚ ಬರ್ಬಿನಿ ಅವು ಪ್ಯಾರೆಂಟ್ ಟು ಚೈಲ್ಡ್ ಟ್ರಾನ್ಸ್ಮಿಷನ್ ಇದು ಇರವು ಡಸ್ಟ್ಬಿನ್ ತಿಕ್ಕಿನ ಬಾಲೆ ಬಂಡ ಐತದಲ್ಲ ಸ್ಟೋರಿ ಉಂಡ ವಿಚ್ ಯು ವಾಂಟ್ ಟು ಶೇರ್ ಅವು ಫಸ್ಟ್ FIR ಮಲ್ತದು ಮಸ್ತ್ ನ್ಯೂಸ್ ಪೇಪರ್ ಮಾತ ಪಾಡ್ದಿತ್ತೇರು ಅವು ಮುಲ್ತತ್ತು ಎಂಗ್ಲ ದಕ್ಷಿಣ ಕನ್ನಡ ಇಂಚ ಪರಿಸ್ಥಿತಿ ಆಪುನಂತೆ ಕಮ್ಮಿ ಪನೋಲಿ ಅವು FIR ಮಲ್ತ ಪೇಪರ್ ಮಾತ ಪಾಡ್ದನಾಗ ಅಕ್ಲ ಏರ್ಲ ವಾರಸುದಾರರು ಇಜ್ಜಂದಾನಾಗ ಬೊಕ್ಕ ಬಾಲೆಗೆ HIV ಇಂದು ಜನರಲ್ ಹೆಲ್ತ್ ಚೆಕಪ್ ಮಲ್ಪುನಾಗ HIV ಟೆಸ್ಟ್ ಮಲ್ಪುನಾಗ ಪಾಸಿಟಿವ್ ಅಂದಾಂಡು ಅಂಚ ಬೊಕ್ಕ ಇಡೆ ಬತ್ತಿನ ಬಾಲೆ ಅವು ಏರ್ಲ ಕಾಲ್ ಮತ್ತೆ ದಾಲೆಜಿ ಇತ್ತೆ ಡೆತ್ ಆತೇನು ಬಾಲೆ ಓಕೆ ಎಂಕ್ ಇಂಟು ಮಸ್ತ್ ಕೇನೋಡ ಅಂಡ್ ಅವಾಗ ಎಂಕ್ ಸೆನ್ಸಿಟಿವ್ ಅಂಚ ಫೀಲ್ ಆಪುಂಡು ಇತ್ತಿರವು ಬಾಲ್ಯದ ಪಂಡರ್ ಎಕ್ಸಾಂಪಲ್ ದೇತಂಗ ಬಾಲ್ಯದ ಆ ಬಾಲ್ಯ ಏತ್ ವರ್ಷ ಬದುಕಂಡು 4 ವರ್ಷ ಐಕ್ ಕ್ಯೂರ್ ಅಂದ್ ಇಜ್ಜೆ ಮ್ಯಾಮ್ ಇಜ್ಜಿ ಇನಿ ಮುಟ್ಟ ಐಕ್ ಕಂಪ್ಲೀಟ್ ಕ್ಯೂರೇಬಲ್ ಪಂಡದಂಚಿನ ಮೆಡಿಸಿನ್ ಎಲ್ಲ ಬೈದೆಜಿ ಒಂಜಿ ಆ್ಯಂಟಿ ರಿಟ್ರೋವೈರಲ್ ಥೆರಪಿ ART ಮೆಡಿಸಿನ್ ಅಂದ್ ಬೈದೆಂಡು ಅವದಾದ ಮಲ್ಪುಂಡು ಪಂಡ ಅವು ಕಾಂಡೆಲ್ಲ ಬೈಯಗ್ಲ ಸೇಮ್ ಟೈಮ್ ಉಪ್ಪುಂಡು 12 hours ಗ್ಯಾಪ್ ಮೆಡಿಸಿನ್ಗೆ ಇತ್ತೆ ಮಾರ್ನಿಂಗ್ 8 o'clock ದೆತ್ತನ ನೈಟ್ 8 o'clock
ಆತ ಮುಟ್ಟ ಐತೆ ಕೆಪಾಸಿಟಿ ಉಪ್ಪುಂಡು ಇತ್ತೆ ವೈರಸ್ ದಾದ ಮಲ್ಪುಂಡು HIV ಅವು ಮಲ್ಟಿಪಲ್ ಆವಂದೇ ಉಪ್ಪುಂಡು ಇಂದು ಮಲ್ಟಿಪಲ್ ಆವಂದೇ ಲೆಕ್ಕ ಇಂದು ವರ್ಕ್ ಮಲ್ಪುಂಡು ಈ ಮೆಡಿಸಿನ್ ಅಂಚ ಇತ್ತಿನ ವೈರಸ್ನ ಕಿಲ್ ಮಲ್ಪುಜಿ ನಾನು ನೆಕ್ಸ್ಟ್ ಮಲ್ಟಿಪಲ್ ಆಪುನವೇನು ಕಂಟ್ರೋಲ್ ಮಾಡ್ಪುಂಡು. ಸೊ ಇನ್ನು ಒಂಜಿ ಲೈಫ್ ಸ್ಪ್ಯಾನ್ ಒಂಚೂರು ಪ್ರೊಲಾಂಗ್ ಮನ್ಪುಂಡು ಜಾಸ್ತಿ ಅಂದ್ ಪ್ರೊಲಾಂಗ್ ಮಲ್ಪುಂಡು ಅಂದ್ ಅಂಡ್ ಅವು ಕಂಪ್ಲೀಟ್ ಕ್ಯೂರ್ ಅಂದ ಇಚ್ಚಿ ಇನಿ ಮುಟ್ಟ ಮೆಡಿಸಿನ್ ಬೈದಜಿ ನನ್ನ ಫ್ಯೂಚರ್ ತೋಡು. ಓಕೆ ಫಸ್ಟ್ ಟೈಮ್ ಈರ್ನಲ್ಪ ಬೈದಿನ ಬಾಲ್ಯದ ಒಂಜಿ ಡೆತ್ ಆಯ್ನ ಟೈಮ್ ನೆನಪುಂಡು ಇರಗ ಅವು ಬಂಗಾದುಪ್ಪು ಆ ಟೈಮ್ ಬಿಕಾಸ್ ಇಟ್ ಈಸ್ ದ ಫಸ್ಟ್ ಟೈಮ್ ಈರ್ನ ಒಂಜಿ ನೆನಪುಂಡೆ ಏಪಾತಿನಿ ಏರುದಾದ ನೆನಪುಂಡು ಅವು ಫಸ್ಟ್ದ ಇನ್ಸಿಡೆಂಟ್ ಅವು ಏಪಲ ಮರಪೆರ ಆಪುಜಿ. ಎಂಕ್ಲ ಟೈಮ್ ಒಂತೆ ಎಂಕ್ಲ ಕೈಟ್ ಒಂತೆ ಟೈಮ್ ಇತ್ತಂಡು ಅವೇನು ಎಂಕ್ಲ ಒಂಜಿ ಖುಷಿಟ್ ತೂತ ಅವೊಂಜಿ ಖುಷಿ ಎಂಕ್ಲೆಗ್ ಬೊಕ್ಕ ನೆನಪಾಪುಂಡು ಜೋಕ್ಲ ಒಂಜಿ ಅಮ್ಮ ಲೆಕ್ಕ ತೂಯರೆ ಆಯ್ಜನಲ್ಲ ಅವು ತೂಪುನ ಒಂಜಿ ಪ್ರಯತ್ನ ಎಂಕ್ಲು ಮಲ್ತದ ಒಂಜಿ ತೋಚ್ಪಾವಡು ಎದುರು ಅಂದತ್ ಹಾರ್ಟ್ಲಿ ಅವು ತೋಚ್ಪದೇನ ಪ್ರೀತಿ ಬೊಕ್ಕ ಮಸ್ತ್ ಟ್ರೀಟ್ಮೆಂಟ್ ಮಾತ ಮಲ್ತ ದಾಲ ಮಲ್ಪೆರ ಆಯ್ಜಿ ಎಂಕ್ಲೆಗ್ ಬಾಲೆನ ಪಂಡ ಅವು ಬನ್ನಗನೆ ಕಂಡೀಷನ್ಲ ಬ್ಯಾಡೆ ಇತ್ತಂಡು ಅವು ಖುಷಿಟಿತ್ತನ ತೆಲ್ತೊಂದು ಬರತ್ತನ ಖುಷಿಟಿತ್ತನು ಬಾಲೆಗ್ ಗೊತ್ತಾಪುಜದೆ ದಾದ ಎಂಚಿನಂದ ಆನಿವಿ ಡೆತ್ ಆನಗ ಎಂಕ್ ಆಂಡ್ ಬುಡ್ಚಿ ಇಂದು ವರ್ಕ್ ಬುಡ್ಚಿ ಅಂದಾಂಡ ಎಂಕ್ ಇಂದು ಬುಡ್ದು ಪೋಯಿ ಬುಡ್ಚಿ ವರ್ಕ್ ಎಂಕ್ ಆಪುಜಿ ಅಂದ್ ಪಂಡ ಅವು ಎಂಕ್ ಒಂಜಿ ತಿಂಗಳ ಹಿಡ್ದು ಪೀದೈ ಬರಿಯರೇನೆ ಆತಿಜಿ ಬುಡ್ಚಿ ಬೆತೆಂಚಿನಡಲ ಮಲ್ಪುಗ ಇಂದು ಬುಡ್ಚಿ ಅಂದಾಂಡ ಪಂಡ ಆತ ಎಂಕ್ ನೆನಪ ಒಂದಿತ್ತು ನಾ ಬಾಲೆನ ಪಂಡ ಅವೇ ಏಜಿದ ಬಾಲೆ ಎಂಕ್ಲ ಇತ್ತನು ಪೊಣ್ಣು ಬಾಲೆ ಒಂಜಿ ಅವು ಅವೇ ನೆನಪ ಒಂದಿತ್ತಂಡು ಅಂಚನೆ ಮಸ್ತ್ ಉಂಡು ಆ ಬಾಲದ ಪುದರ್ದ ಎಂಕ್ಲೆ ಪುದರ್ಪು ನೇರೆ ಇಜ್ಜಿ ಪಂಡ ಕೆಲವೊಂಜಿ ಲೀಗಲ್ ಅದು ರಿಸ್ಟ್ರಿಕ್ಷನ್ ಉಂಡು ಐಡ್ದು ಈರೆಂಚ ಅವೆನ್ ಹೌ ಡು ಯು ಕೋಪ್ ಅಪ್ ಅಂಚಿನ ಸಿಚುವೇಶನ್ ದಾದ ಸರ್ ಪಂಡ ಐಡ್ದು ಈರೆಂಚ ಪಿದೈ ಬರ್ಪಾರ ಪಂಡ ಇರೆಗ್ ಈತ್ ಜೋಕುಲು ಅಲ್ಪ ಬೇತಕುಲು ಒಪ್ಪೇರ ಇತ್ತೆ ಇಡೆ ಬೇಜಾರಾನಂದ್ ಅಕ್ಲೆಗ್ ತೋಚ್ಪಾಯರೆ ಆಪುಜಿ ಅವೆನ್ ಈರೆಂಚ ಡೀಲ್ ಮಲ್ಪಲ್ ಪರ್ಸನಲಿ ಈಚೆ ಬೇಜಾರಾಪುಂಡು ಮಸ್ತ್ ಜೋಕ್ಲ ಎದುರು ಬುಲಿಪೇರ ಆಪುಜಿ ಅಕ್ಲೆಗ್ಲ ಫೀಲ್ ಆಪುಂಡು ಕೂಡ ಅಕ್ಲೆಗ್ಲ ಒಂಜಿ ಉಪ್ಪುಂಡು ಡೆತ್ತೆ ಎಂಕ್ಲಲ್ಲ ನೆಕ್ಸ್ಟ್ ಇತ್ತೆ ಮಾತೆರೆಗ್ಲ ಉಂಡು ಡೆತ್ ಆಂಡಲ ಒಂಜಿ ಡೆತ್ ಎಂಕ್ಲ ಎದುರೇ ಉಪ್ಪುಂಡು ಪನ್ನಗ ಅವು ಐಕ್ ಕಾಯಿಲೆ ಬೋಡಂದಿಜಿ ತನ್ನಾತಿಗೆ ಅಕ್ಲು ಅವು ಸಫರ್ ಆಪಿರತ್ತೆ ಅಂಚ ಮಸ್ತ್ ಟೈಮ್ ಎಂಕ್ ಐಡ್ದು ಪಿದೈ ಬರೆಯರೇನೆ ಆ ಒಂದು ಇಜ್ಜಂದು ಅಂಡ್ ಅವೇನೇ ಏನೊಂದು ಕೊಲ್ಲುಂಡ ನೆಕ್ಸ್ಟ್ ಬಾಕಿದ ಜೋಕ್ಲು ಉಪ್ಪಿರತ್ತೆ ಬೇತೆ ಓವಾಂಡಲ ಬೇಲೆ ಎಂಕ್ಲೆಗ್ ಆಯ್ಜಿನ ಬುಡ್ದು ಎಂಕ್ಲು ಸೀದ ಪೀರ ಪೋಲಿ ಅಂಡ ಮುಲ್ಪ ಈತ ಜೋಕ್ಲೆನ ಕನದು ಎಂಕ್ಲು ಅವೇನು ಬುಡ್ದು ಪೋಯರೆ ಆಪುಜತೆ ಅಂಡ ಕೆಲವೊಂಜಿ ಜೋಕ್ಲೆ ಮಲ್ಲ ಮಲ್ಲ ಜೋಕ್ಲೆ ಗೊತ್ತಾಪುಂಡು ಡೆತ್ ಆತ ನಂದು ಅಂಡ್ ಅಕ್ಲ ಫೀಲಿಂಗ್ಲ ಅವು ಅಕ್ಲೊಂತೆ ರಿಲ್ಯಾಕ್ಸ್ ಆವಡು ಅಂದ್ ಪಂಡದು ಅಕ್ಲೆನ ಆ ಟೈಮಡ್ ಒಂಚೂರು ಔಟಿಂಗ್ ಎಂಚ ಪಿಕ್ನಿಕ್ ಇಜಿಂದ ಒಂಜಿ ಟೆಂಪಲ್ ಓವಾಂಡಲ ಎಂಕ್ಲು ಪ್ಲೇಸ್ಗಳು ಎತ್ತೊಂದು ಒಂಚೂರು ಐಡ್ದು ಪಿದೈ ಬರೆಡ್ ಅಂದ ಒಂಚೂರು ಎಬವ್ 14 years ದಕ್ಲು ಮತ್ತ ಅಕ್ಲೆ ಬೇಜಾರಪುಣತ್ತೆ ಅಕ್ಲೆಗ್ಲ ಬಾಂಡ್ ಆದುಪ್ಪುಂಡತ್ತೆ ಅಕ್ಲನೊಟ್ಟಿಗೆ ಅಂದ್ ಸೊ ಅಕ್ಲೆಗ್ಲ ಒಂಜಿ ಎತ್ತು ಮಲ್ಲ ಹಿಟ್ ಎಲ್ಲಿಯ ಪ್ರಾಯಡ್ ಎಂಕ್ಲೆಗ್ ಜೋಕ್ಲು ಅಂದ್ ತೋಜುಂಡು ಅಕ್ಲ ಮನಸ್ಸುಡು ಭಾವನೆಗಳು ಉಂಡತ್ತೆ ಅವು ಆ ಟೈಮುಡ್ ಅಕ್ಲ ಭಾವನೆಗಳು ಬೆಲೆಪುನ ಒಂಜಿ ಟೈಮ್ ಅತ್ತೆ ಅಂಚ ಅಪಗ ಅಕ್ಲೆಗ್ ಮಸ್ತ್ ಬೇಜಾರಾಪುಂಡು ಬೊಕ ನೆಕ್ಸ್ಟ್ ಒಂಜಿ ಫೀವರ್ ಬನ್ನಗಲ ಅಕ್ಲೆಗ್ ಒಂಜಿ ಪೋಡಿಗೆ ಆಪುಂಡು ಎಂಕ್ ಇಂಚ ಆಪುಂಡು ಅಂದ್ ಏತೋ ಸರ್ತಿ ಕ್ವಶನ್ ಕೇಂದೆರ್ ಜೋಕ್ಲು ಎನ್ನಡ ಆಂಟಿ ಎಂಕ್ಲು ಸೈಪತ್ತ ಇರೆಗ್ ದಾಲ ಆಪುಜತ ಎಂಕ್ಲೆಗ್ ದಾಯೆ ಎಜುಕೇಷನ್ ದಾಯೆ ಎಂಕ್ಲೆಗ್ ಏಮ್ ದಾಯೆ ಎಂಕ್ಲು ಸೈಪುನತ ಅಂದ್ ಅಪ್ಪಾಗ ಅಕ್ಲ ಒಂಜಿ ಮುಗ್ಧ ಕ್ವಶನ್ಗೆ ಎಂಕ್ಲೆಗ್ ಆನ್ಸರ್ ಮಲ್ಪೇರೆ ಎಂಕ್ಲೆಡ ಸಾಧ್ಯ ಆಪುಜಿ. ಅಕ್ಲಿಗೆ ಆಲ್ರೆಡಿ ಗೊತ್ತುಪ್ಪುಂಡು ಅಕಲ್ ಒಂಜಿ ಪನೋಡ ಆಪುಂಡು ಎಂಕ್ಲು ದಾಯ್ ಪಂಡ ಇತ್ತೆದ ಜನ್ರೇಷನ್ಗೆ ಎಂಕ್ಲು ಪನೋಡ ಆಪುಂಡು ಎಲ್ಲೇ ಜೋಕ್ಲೆಗ್ ಅವು ದಾದಂದ ಐತ ಬಗ್ಗೆ ನಾಲೆಜ್ ಇಜ್ಜಿ ಮಲ್ಲ ಜೋಕ್ಲೆಗ್ ಇತ್ತೆ ಕಾಲೇಜಿಗೆ ಪೋಪುನ ಜೋಕ್ಲೆಗ್ ಎಂಕ್ಲು ಪನೋಡ ಆಪುಂಡು ಪಂಡ ಇತ್ತೆ ಲೈಫ್ಡ್ ಒಂಜಿ ಅಕ್ಲೆಗ್ ಏನಲ್ಲ ಒಂಜಿ ಪ್ರೀತಿ ದಿಕ್ಕುಜಿ ಇತ್ತೆ ಪ್ಯಾರೆಂಟ್ಸ್ ಎಲ್ಲ ಇಜ್ಜಿ ಸಿಸ್ಟರ್ ಏರ್ಲ ಇಜ್ಜಿ ಇಲ್ಲು ಪನ್ಪುನ ಇಜ್ಜಿ ಕೆಲವು ಜೋಕ್ಲೆಗ್ ಅಂಚ ಒಂಜಿ ಪಿದೈ ಪೋನಾಗ ಏನಲ್ಲ ಒಟ್ಟಿಗೆ ಒಂಜಿ ಫ್ರೆಂಡ್ಶಿಪ್ ಆಂಡ ಐಕ್ ಎಂಕ್ಲು ಅಕ್ಲೆಗ್
ಫಸ್ಟ್ ಅಕ್ಲೇನು ರೆಡಿ ಮಲ್ಪೊಡು. ಅವು ಎಂಚ ಪನ್ಪರ್ ದಾದ ಪನ್ಪರ್ ದಾದ ಪನ್ಪನ ಇಂಚ ಅಕ್ಲ ಪ್ಯಾರೆಂಟ್ಸ್ ಬರ್ತದೆ ನಾವು ಮತ್ತೆ ಎಂಕ್ಲು ಪನ್ಪ ಬೊಕ್ಕ ಒಂಜಿ ಟ್ರೈನಿಂಗ್ ದೆಲೆಕ ಒಂಜಿ ಕ್ಲಾಸ್ ದೆಲೆಕ ಐತ ಪನ್ಪ. ಬೊಕ್ಕ ಸ್ಕೂಲ್ ಇಡ್ಲ ಎಂಕ್ಲು ಫಸ್ಟ್ ಒಂಜಿ ಹೆಚ್ಚಮಡ ಎಂಕ್ಲು ಇನ್ಫಾರ್ಮ್ ಮಲ್ತದುಪ್ಪುವ. ಅಕ್ಲೆ ಹಿಡ್ದಲ್ಲ ಜಾಸ್ತಿ ಎಂಕ್ಲು ಜೋಕ್ಲೆನ್ ರೆಡಿ ಮಲ್ತದುಪ್ಪುವ. ದಾಯಪಂಡ ಇಂಚ ಬ್ಲಡ್ ಬಲ್ತಂಡ ಬೇತೆಕ್ಲೆಗೆ ಇದು ಮಲ್ಪೆರ ಬಲ್ಲಿ ಬೊಕ್ಕ ನಿಕ್ಲ ಸೇಫ್ಟಿ ಕಾಟನ್ ಅಕ್ಲೆಡ ಉಪ್ಪೋಡು. ಮತ್ತು ಅಕ್ಲೆ ಫಸ್ಟ್ ಎಂಕ್ಲು ಐತ ಕಂಪ್ಲೀಟ್ ಇದು ಪಂದುಪ್ಪು ಅಕ್ಲೆಡ ಡೀಟೇಲ್ಸ್. ಆ್ಯಂಡ್ ಅವೇನು ಅಕ್ಲೆಗ್ ಪನ್ಪುನಲ್ಲ ಏತ್ ಬಂಗದ ಬೇಲೆ ಬಂಗಾಪುಣ ಅವು ಒಂಜಿ ಸರ್ತಿ ಪಣ್ಣಲ್ಲಿ ಅಕ್ಲೆಗ್ ಅವು ಏರೆಗ್ಲ ನೆನಪುಪ್ಪುಜಿ ಇತ್ತೆ ಎಂಕ್ಲೆಗೆ ಒಂಜಿ ಮೆಡಿಸಿನ್ ಕೊಂಡ ಎಂಕ್ಲೆಗೆ ಅವು ಒಂಜಿ ಪೊರ್ತು ಬರ್ಪ ಬೊಕ್ಕ ಬರ್ಪುನೆ ಇಜ್ಜಿ ಮಧ್ಯಾಹ್ನದಂತೂ ಪರ್ಪುನೇ ಇಜ್ಜತೆ ಅಕ್ಲೆಗ್ ಲಂಚನೆ ಉಪ್ಪುಂಡು ಅವು ನೆನಪುಪ್ಪುಜಿ ಎಂಕ್ ಪಣ್ಣಲ್ಲಿ ಬೊಕ್ಕ ಕೆಲವರಿಗೆ ಉಪ್ಪುಂಡು ಎಂಕ್ ದಾಲ ಆಯರೆ ಬಲ್ಲಿ ಅನ್ ಪರೋಡು ಕೆಲವು ಜೋಕ್ಲು ಕರೆಕ್ಟ್ ಬರ್ಪೆರೆ ಕೆಲವು ಜೋಕ್ಲೇನು ಇಂಚ ಕೈಟ್ ದೀದು ನೀರು ಕೊರ್ದು ಬಂಚಿ ತೊಲೆ ಪೋಪುನ ಮುಟ್ಟ ಎಂಕ್ಲು ತೂವೋಡಾಪುಂಡು ಪರ್ತೆರ ಇಜ್ಜ ಮೆಡಿಸಿನ್ ಅಂದು. ಈ ಜೋಕುಲು ಕಲ್ಪುನ ಇಂಚ ಬೇತೆ ಇಂಚ ಸ್ಕೂಲ್ ಕಾಲೇಜ್ ಉಂಡು ಅಂಚನೆ ಕಲ್ಪುನ ಅತ್ ನಿಕಲ್ ನಾನು ಪ್ರೈವೇಟೆಡ್ ಅಡ್ಮಿಷನ್ ಕೊರ್ಪುಜೇರು ಪ್ರೈವೇಟೆಡ್ ಕೊರ್ಪುಜೇರು ಪಂಡ ಇತ್ತೆ ಎಜುಕೇಶನ್ ಒಂಜಿ ಬಿಸ್ನೆಸ್ ಟೈಪೇ ಉಂಡತೆ ಒಂಜಿ ಬಾಲೆ HIV-Positive ದ ಪೋಂಡ ಅಕ್ಲೆ ಬೇತೆ ಏರ್ಲ ಅಡ್ಮಿಷನ್ ಮಲ್ಪೈರು ಬೇತೆ ಜೋಕ್ಲು ಅಂಚ ಗೌರ್ಮೆಂಟೆಡ್ ದೆತ್ತ ನೋಡಿ ಅಡ್ಮಿಷನ್ ಮಲ್ಪೊಡೆ ಪಂಡ ಅಕ್ಲ ಲಾ ಅಂಚ ಸಪ್ರೇಟ್ ಶಾಲೆ ಅಂಚದಲ್ಲ ಇಜ್ಜಿ ಒಂಜಿ ಟೈಮ್ ಇತ್ತುಂಡೆ ಜಂಕ್ಲನ್ ಜೋಕ್ಲೆಗೆಲ್ಲ ಬೊಡ್ಚಿ HIV-Positive ಅಂದು ಪಿರ ಕಡಪುಡ್ದು ಬೊಕ್ಕ ಒಂಜಿ ಪತ್ರಿಕೆ ದಕ್ಲು ಅವೇನು ನ್ಯೂಸ್ ಪಾಡಿ ಬೊಕ್ಕ ಶಾಲೆ ದಕ್ಲೆ ಲೆತ್ತೊಂದು ಪೋಯರು ಬತ್ತೇರು ಇತ್ತೆ ಎಂಕ್ಲನ್ ಜೋಕ್ಲು ಪೋಯಿಂಡ ಕನ್ನಡ ಮೀಡಿಯಮ್ಡು ಜೋಕ್ಲೆ ಇಜ್ಜೇರು. ಸೊ ಆ ಟೈಮಲ್ಲ ಪೂರ ಫೈಟ್ ಮಲ್ದಾರ್ ಹಾಂ ಜೋಕ್ಲಿಗೆ ಒಂಜಿ ಎಜುಕೇಷನ್ ಬೋರ್ಡ್ ಪಂಡ ಫ್ಯೂಚರ್ಡ್ ಅಕ್ಲೆಗೆ ಒಂಜಿ ಕಂಪ್ಲೀಟ್ ಕ್ಯೂರೇಬಲ್ ಮೆಡಿಸಿನ್ ಬರ್ತದೆ ಅಕ್ಲೆಗ್ಲ ಒಂಜಿ ಫ್ಯೂಚರ್ ಉಪ್ಪುಂಡು ಲೈಫ್ ಉಂಡು ಎಜುಕೇಷನ್ ಇಂಪಾರ್ಟೆಂಟ್ ಐತೆ. ಎಂಚ ಕಲ್ಪೇರು ಹುಷಾರುಲ್ಲೇರು ಬೊಕ್ಕ ಹೆಲ್ತ್ ಪ್ರಾಬ್ಲಮ್ ಬಂದಾಗ ಬೊಕ್ಕ ಅಕ್ಲೆ ಕಲ್ಪೇರ ಆಪುಜಿ ಅಲ್ಪ ಕ್ಲಾಸ್ ಗ್ಯಾಪ್ ಆಪುಂಡು ಒಂಜಿ ಪ್ರಾಬ್ಲಮ್ ಉಂಡು. ಕೆಲವರು ಕಂಟಿನ್ಯೂಸ್ ಹಾಸ್ಪಿಟಲೈಸೇಷನ್ ಉಪ್ಪುಂಡು ದಾಲ ಮಲ್ಪೆರ ಆಪುಜಿ ಐಕ್ ಮತ್ತೆ ಹುಷಾರುಲ್ಲೇರು ಈ ಸರ್ತಿ ಎಂಕ್ಲ ಒಂಜಿ ಬಾಲೆ ಡಿಸ್ಟಿಂಕ್ಷನ್ ಮಾರ್ಕ್ದೆ ಇದೇನು. ಅಗ್ಲಿ ಕಲ್ಪವನ್ ಬರೀ ಈ ರೀತಿ ಪಿರ ಕಲ್ಪವರ ಇಲ್ಲ ಕೆಲವೇರಿ ಇತ್ತೆ ಮುಲ್ತ ಜೋಕ್ಲು ಎಜುಕೇಶನ್ ದಾತ ಪಿರ ಇಜ್ಜೆರಿತ್ತೆ ನಾರ್ತ್ ದ ಇಂಚ ಅಕ್ಲು ಜೋಕ್ಲು ಅಕ್ಲ ಮುಲ್ತ ಎಜುಕೇಶನ್ ದಾತ ಇಂದು ಉಪ್ಪುಜಿ ಅಕ್ಲೇನು ಕೂಡ ಸುರೂಡ್ದ ಈ ಕುಲ್ಲವನ ಬರೇರೆ ಗೊತ್ತುಜಿ ದಾಲ ಉಪ್ಪುಜಿ ಮುಲ್ಪ ಅಕ್ಲೆಗೆ ಸ್ಟಾರ್ಟಿಂಗ್ ಹಿಡಿದು. ಸೊ ಈಡ ಊರ್ದಕ್ಕಲ್ ಇಂಚ ಕರ್ನಾಟಕದಕ್ಕಲ್ ಮಾತ್ರ ಇಜ್ಜೆ ಅತ್ತ ನಾರ್ತ್ ಕರ್ನಾಟಕ ಸೌತ್ ಕರ್ನಾಟಕದನೆ ಜೋಕುಲು ಉಲ್ಲೇರು ಕುಟ್ಲದಕ್ಲು ಉಲ್ಲೇರು ಉಡುಪಿ ಹಾಸನ ಚಿಕ್ಕಮಂಗ್ಳೂರು ಉಲ್ಲೇರು ಎಜುಕೇಶನ್ ಹಾಸ್ಪಿಟಲ್ ದ ಖರ್ಚು ಪೂರ ಲೋಕಲ್ ಕಾಂಟ್ರಿಬ್ಯೂಷನ್ ಸ್ನೇಹದೀಪ ಅನ್ನೇ ತೋಡು ಪಂಡ ಲೋಕಲ್ ಕಾಂಟ್ರಿಬ್ಯೂಷನ್ ಎಜುಕೇಶನ್ ಅಂಡ್ ಎಂಚ ಇರಗೆ ಆಕ್ಟಿವ್ಲಿ ಸಪೋರ್ಟ್ ಮಲ್ತೊಂದುಲ್ಲೇರ ಊರ್ದಕ್ಕಲ್ಲ ಸಪೋರ್ಟ್ ಮಲ್ಪರಿ ಪಂಡ ಅವೇ ಇನಿಕಂದ ದಾಲ ಕಮ್ಮಿ ಇಜ್ಜಿ ಎಲ್ಲೆಗಂದ ದಾಲ ಸ್ಟಾಕ್ಲ ಇಜ್ಜಿ ಇನಿಕ ದೇವೇರು ಮುಟ್ಟವೇರ ಅವು ಎಂಚಂದ ಇಂಕ ಗೊತ್ತಿಜ್ಜಿ ಬರ್ಪುಂಡು ಎಂಚಿನಲ್ಲ ಒಂಜಿ ಅರಿಜ್ಜಿನಲ್ಲ ಆ ಟೈಮ್ ಬರ್ಪುಂಡು ಎಂಕ ಟೆನ್ಷನ್ ಆವೊಂದು ಉಪ್ಪುಂಡು ರೇಷನ್ ಬೈದಜಿ ದಾದ ಮಲ್ಪುನ ಇನಿ ಕಾಣೆಲ್ಲ ಒಂಜಿ ಜಂತ ಕಾಲ್ ಮಲ್ತೆ ಪಂಡೆ ಎಂಕ್ಲೆ ರೇಷನ್ ಬೈದಜಿ ದಾದನಲ್ಲ ಒಂಜಿ ವ್ಯವಸ್ಥೆ ಆತು ನೆಡ್ಡೆ ಇತ್ತು ನಂದು ತೋಡು ನಾನು ಅಂಚ ಅವೇ ಇನಿಕ್ ದಾಲ ತೊಂದರೆ ಇಜ್ಜಿ ಎಲ್ಲೆದ ಟೆನ್ಷನ್ ಇದು ಜೋಕ್ಲೆಗೆ ಇರ್ HIV ಒಂಜಿ ಪನ್ಪಾರ್ ಕೆಲವು ಇರ್ ಪಂಡರತ್ತೆ ಪೇರೆಂಟ್ಸ್ ಬುಡ್ದು ಪೋತಿನ ಅಂಚಪುರ ಅಕಲ್ ಅಮ್ಮನ್ ಕೇನು ಚೇರ ಅಪ್ಪನ್ ಕೇನುವೆರು ಅವು ಒಂಜಿ ಬಾಲೆಗೆ ಪ್ಯಾರೆಂಟ್ ಇತ್ತಂಡ ಏ ಪಾಂಡಲ ಅಕ್ಲು ಒಂಜಿ ಮೀಟ್ ಮಲ್ಪೆರ ಬರ್ಪೆರ್ ಬಾಲೆನು ಅಕ್ಲೆ ಮಲ್ಪುನ ಬೊಡ್ಚಂದು ಎಂಕ್ಲು ಪನೇರ ಆಪುಜಿ ಅಂಚಪ್ಪುನಾಗ ಬೇತೆ ಜೋಕ್ಲೆಗ್ ಒಂತೆ ಫೀಲ್ ಆಪುಂಡು ಅಕ್ಲೆ ಬೇಜಾರಾಪುಂಡು ಪಂಡ ಕೆಲವು ಜೋಕ್ಲು ಪಾತೆರೇರೆ ಅವು ಪನ್ಪುನ ಇಂಚ ಅಂಚ ಉಪ್ಪುಂಡು ಕೆಲವು ಜೋಕ್ಲೆಗ್ ಬೇಜಾರಾಪುಂಡು ಒಂಜಿ ಬಾಲೆ ಇತ್ತಂಡು ಫಸ್ಟ್ ಒಂಜಿ 5 years ಮಸ್ತ್ ಟೈಮ್ ಮುಟ್ಟ ಯಾನ್ ಎಂಚಿನ ಎಂಕ್ಲ ಫ್ಯಾಮಿಲಿ ಇದ್ದಕ್ಲೆಡ ಎಡ್ಡಾಂಡಲ ಪೊಪ್ಪ ಪಾತೆರುನ ಅಮ್ಮ ಪಾತೆರು ಅಂಚನೆ ಮಲ್ತೊಂದಿತ್ತೆ ಬೊಕ್ಕ ಇಂಕಾಂಡು ಇಂದು ಇಂಚನೆ ಬೊಂಡ ನನ್ನ ಇಂದೆಡ್ದು ಜಾಸ್ತಿ ಅಕ್ಲೆಗ್ ಬೇನೆ ಅವು ಅಂದು ಬೊಕ್ಕ ಒಂಜಿ ದಿನ ಪಂಡೆಯನ ಇಂಚ ಡೆತ್ ಆತೇರಂದು ಆಂಡಲ ಅವು ಗೊತ್ತಾತನಲೆಗ್ ಇಂಚ ಡೆತ್ ಆತೇರಂದ ಆಂಡಲ ಏ ಪಾಂಡಲ ಅವರ ಕುಲ್ಲುದೆ ತನ್ನಾತಿಗೆ ಬೇಜಾರಾಪುನ
ಏರ್ಲ ಇಚ್ಚಿ ಎಂಕ ಅಮ್ಮ ಇತ್ತದ ನೆಡ್ಡ ಇತ್ತನ ಮೆಲ್ಲ ಪಾತೆರಂದು ಪುನ ಯಾನ್ಕೇಂದೆ ಎಂಕ್ಲೆಗೆಲ್ಲ ದಾಲ ಪನೀರ್ ಆಪುಜಿ ಆ ಟೈಮುಡು ಎಂಕ್ಲು ಉಲ್ಲ ಅಂದ್ ಪನೊಲಿ ಅಂಡಲ್ಲ ಅಕ್ಲ ಭಾವನೆ ಎಂಚಪ್ಪುಂಡು ಇತ್ತೆ ಮಾತೆನಲ್ಲ ಒಂಜೇ ಲೆಕ್ಕ ಒಪ್ಪೊಡಂದಿಜ್ಜಿ ಭಾವನೆ ಕೆಲವೆರು ಡೀಪ್ ಅದು ಥಿಂಕ್ ಮಲ್ಪೆರೆಲ್ಲ ಯಾರು ಎಂಕ್ಲು ಎಂಕ್ಲು ಅವೇನು ಮಾತ ಕೊರೊಂದುಲ್ಲ ಅಂದ್ ಐಟ್ಲ ಅಕ್ಲೆಗೆ ಕೊರತೆ ಒಪ್ಪುದ ಅದಂಡಲ್ಲ ಯಾನ್ ಈಡಿತ್ತು ಒಂಜಿ ಅರ್ಧ ಗಂಟೆ ಪಾತೆರೆ ನಾನು ಯಾನ್ ಎಂಕ್ಲೆ ಒಂಜಿ ಲೈಫ್ಡ್ ಒಂಜಿ ಏತ್ತು ಮಂಡೆ ವೆಚ್ಚ ಎಂಕ್ಲೆಗ್ ಎಂಕಲ್ನ ಲೈಫ್ದನೇ ಟೆನ್ಷನ್ ಅಂದು ಉಪ್ಪುಂಡು ಈರು ಪನ್ಪುನಕ ಎನ್ನಗ ಎಂಕಲ್ನ ದಾಲ ಹತ್ತುಂದ ಆಪುಂಡು ಪಂಡ ಅಡೆ ಉಪ್ಪುನಕಲ್ ಇಟ್ ಈಸ್ ಲೈಕ್ ಅಕ್ಲೆಗ್ ಅಲ್ಪ ಬದುಕುದು ಉಪ್ಪನ ಅಂದ್ಲ ಒಂಜಿ ಕ್ವೆಶನ್ ಮಾರ್ಕ್ ಎಲ್ಲ ಉಲ್ಲಾನ ಇಜ್ಜನ ಅಂದ್ಲ ಇಡೇ ಅಪ್ಪ ಅಮ್ಮ ಇಜ್ಜೇರಿಂದಲ ಕ್ವೆಶನ್ ಮಾರ್ಕ್ ಇರಾಕ್ಲೇನ್ ತೂನಾಗ ಇಮೋಷ್ನಲಿ ಯಾನ್ ಮಸ್ತ್ ಕನೆಕ್ಟ್ ಅಂಡ್ ಎಲೆಂಜಿ ಅಕ್ಲು ಉಪ್ಪೇರ ಇಜ್ಜೇರ ಅಂದ್ ಇರೆಗ್ಲ ಗೊತ್ತಜಿ ಇರ್ಲ ಅವೇನ್ ಒಂಚೂರು ದೀವೋಡು ಇರ್ನ ಉಲಾಯಿ ಈತು ಇಮೋಷನ್ಸ್ ಒಂಜಿ ಪ್ಲೇಸ್ಡ್ ಆನ್ಲ ಇರ್ ಮಲ್ತೊಂದುಲ್ಲರ್ ಗ್ರೇಟ್ ಮ್ಯಾಮ್ ಎಮೋಷನಲ್ ಉಪ್ಪುಂಡು ಬೇಜಾರಾಪುಂಡು ಪಂಡ ಕೆಲವು ಹೆಲ್ತ್ ಇಶ್ಯೂಸ್ ಬನ್ನಾಗ ಅಕ್ಲೆಗ್ ಅವು ಎಂಕ್ಲೆ ತೂಯರೆ ಸಾಧ್ಯ ಆಪುಜಿ ಪಂಡ ಅಂಚಿನ ಪರಿಸ್ಥಿತಿ ಉಪ್ಪುಂಡು ಅಕ್ಲ ಒದ್ದಾಟ ನಾರಳುವಿಕೆ ಪನ್ಪೆರ್ ಅಂಚಿನ ಮಸ್ತ್ ಉಪ್ಪುಂಡು ಎಂಕ್ಲು ದಾದ ಮಲ್ಪೆರ ಆಪುಜಿ ಒಂಜಿ ಟಚ್ ಮಲ್ತದ ಅಕ್ಲೆ ಒಂಜಿ ಪ್ರೀತಿ ಮಲ್ಪೊಲಿ ಒಂಜಿ ಹಗ್ ಮಲ್ಪೊಲಿ ಅಕ್ಲ ಬೇನೆನ್ ಎಂಕ್ಲೆದೆ ತೊನೆರ ಆಪುಜಿ ಬೇಜಾರಾಪುಂಡು ದೇವೆರಿ ಜೋಕ್ಲೆಗ್ ಇಂಚಿನ ಒಂಜಿ ಪರಿಸ್ಥಿತಿ ಕೊರಿಯರೆ ಬಲ್ಲಿತ್ತುಂಡು ಮತ್ತೆ ಹಾಸ್ಪಿಟಲ್ದ ICU ಮತ್ತ ಪೋನಾಗ ಬೇಜಾರಾಪುಂಡು ಅಂದ್ರೆ ಈರೊಂಜಿ ಆಕ್ಸೆಪ್ಟ್ ಮಲ್ತುಪ್ಪೊಡತೀರಿ ಎನ್ನ ಲೈಫ್ ನನ್ನ ಇಂಚ ಯಾನೋ ಮಸ್ತ್ ಕಡೆ ಪಂತೆ ಎಂಕಿ ಏತು ತೂಯರೆ ಶಕ್ತಿ ಉಪ್ಪುಂಡು ಆತ ಮುಟ್ಟ ಯಾನ ಹಿಡಿದು ಒಂಜಿ ಸ್ಟೆಪ್ ಪೀರಪ್ ಉಪ್ಪುಜಿ ಇತ್ತೆ ಏನ್ ಸ್ಟಾರ್ಟ್ ಮಲ್ಪುನಾಗ ಮಸ್ತ್ ಜನ ಎಂಕ್ ಒಂತೆ ಒಂಜಿ ಎಡ್ಡೆ ಬೇಲೆ ಮಲ್ಪುನಾಂಡ ಮಸ್ತ್ ಸಪೋರ್ಟ್ ಕಮ್ಮಿ ಪನೊಲಿ ಅಂಚ ಮಾತ ಮಸ್ತ್ ಇತ್ತನೆ ಎಂಕ್ಲ ಮಸ್ತ್ ಬೇಜಾರ ಒಂದಿತ್ತನೆ ಅಂಚ ಪನ್ಪೆರಿ ಇಂಚ ಪನ್ಪೆರಿ ಇತ್ತೆ ಡೊನೇಷನ್ಗೆ ಪೋಂಡ ನಿಕ್ಲು ಕಾಸು ಪಂಡ ಲೈಕ್ ಮಿಸ್ಯೂಸ್ ಮಲ್ಪುನ ಬೊಕ ಗೌರ್ಮೆಂಟ್ ಬಜೆಟ್ ಉಪ್ಪುಂಡು ಅವೆನ್ ಮಾತ ತಿಕ್ಕುಜ ನಿಕ್ಲು ಅಡೆಗು ಪೋಲೆ ಇಡೆಗು ಪೋಲೆ ಅಂಚ ಮತ್ತ ಮಸ್ತ್ ಬೇನೆ ಆವೊಂದಿತ್ತನೆ ಬೊಕ ಇಂಚ ಮತ್ತ ಕೆಲವೇರು ಹರ್ಟ್ ಮಲ್ಪುನ ಒಪ್ಪುಂಡು ಅವು ಅಪ್ಪಗ ಮತ್ತ ಮಸ್ತ್ ಬೇಜಾರ ಆವೊಂದಿದ್ದಾನೆ ಇತ್ತೆ ಅಂಚ ಮತ್ತ ಎಂಕ ದಾಲ ಬೇಜಾರ ಆಪುಜಿ ಅಭ್ಯಾಸ ಆತುಂಡು ಕೇಂದ್ ಬೊಕ ಏರ್ಲ ಅವು ಮಲ್ಪೆರ ಆಪುಜಿ ಪನ್ನೀರ್ ಮಸ್ತ್ ಜನಕ್ಕೆ ಈಸಿ ಉಂಡು ಅಲ್ಪ ಬತ್ತದ ಅಕ್ಲ ಒಟ್ಟಿಗೆ ಬೇಲೆ ಮಲ್ಪುನಾಗ ಅಕ್ಲ ಒಟ್ಟಿಗೆ ಉಪ್ಪುನಾಗ ಅವು ಗೊತ್ತಾಪುಂಡು ದಾದ ಏತ್ ಕಷ್ಟ ಉಂಡು ಇಜ್ಜಿ ಪಂಡದು ಅವೇ ಈ ರೀತಿ ಪನ್ನ ಬೇಜಾರ ಪಂಡ ಅಂಚ ಪನ್ಪುನಕ್ಲ ಒಳ್ಳೆರತ ಮಲ್ಪೆರ ಆಯ್ಜಿಂಡ ಮಲ್ಪೊಚ್ಚಿ ವೈ ಡು ಯು ಹ್ಯಾವ್ ಟು ಹರ್ಟ್ ಸಂಬಡಿ ಇತ್ತೆ ಕೋಡೆ ಒಂಜಿ ಇನ್ಸಿಡೆಂಟ್ ಅಂಡ್ ಪಂಡ ಮಸ್ತ್ ದಿನದ ಗ್ಯಾಸ್ ಇಜ್ಜಿ ಅಕ್ಲೆ ಗೊತ್ತುಪುಂಡು ಗ್ಯಾಸ್ ಕೊರ್ಪುನಕ್ಲೆಗ್ಲ ಮಸ್ತ್ ಏನ್ ಕಾಲ್ಲ ಮಲ್ತೆ ಪ್ರತಿ ಸರ್ತಿ ಎಂಕ್ಲೆಗ್ ಅಲ್ಪ ವಿಸಿಟ್ ಮಲ್ಪೆರ ಆಪುಜಿ ಎಂಕ್ಲಲ್ಲ ಒಂಜಿ ಪರ್ಸ್ನಲ್ ಲೈಫ್ ಉಪ್ಪುಂಡತ್ತೆ ಎಂಕ್ಲೆಲ್ಲ ಕೆಲವು ಕಮಿಟ್ಮೆಂಟ್ ಉಪ್ಪುಂಡು ಬೊಕ ಏನ್ ಜೋಕ್ಲು ಮಸ್ತ್ ದಿನಡ್ದೆನ್ನ ಇಲ್ಲಡೆ ಇತ್ತೆರ್ ಕೋಡೆ ಒಂಜಿ ಜನ ಬತ್ತೆರ್ ಬತ್ತದ ಎಂಕ್ ಸರಿ ನೇರಿಯರು ಕಾಲ್ಡ್ ಜೋಕ್ಲು ಇಜ್ಜೆರ್ ಅಂಚ ಇಂಚ ಅಂದ್ ಅಕ್ಲು ಒಂಜಿ ಟೈಮ್ ಒಂಜಿ ದಾದಾಂಡಲ ಒಂಜಿ ಕೊರ್ನಾಗ ಆತಕ್ಲೆ ಕೋಪ ಬರ್ಪುಂಡು ಅಂಜನೆ ಎಂಕ್ಲುಲ ಮಸ್ತ್ ತಾಳ್ಮಡಿ ಏತ್ ಟೈಮ್ ಹಿಡ್ದು ಉಪ್ಪುವ ಮಾತ ಜೋಕ್ಲು ಶಾಂತಿ ಪ್ರಿಯರ್ ಇರ್ತದೆ ಅಕ್ಲೆಡೆಲ್ಲ ಉಪ್ಪುಂಡು ಗಲಾಟೆ ಮಲ್ಪನ ಜೋಕ್ಲು ಉಲ್ಲೇರು ಕೆಲವರು ಪಂಡ ಅಕ್ಲ ಮಾನಸಿಕ ಸ್ಥಿತಿಗತಿ ಅಂಚ ಉಪ್ಪು ಮಸ್ತ್ ತಾಳ್ಮೆ ಬೋಡು ಮುಲ್ಪ ಬೆಲೆ ಮಲ್ಪೆರೆ ಜೋಕ್ಲುಲ್ಲ ಕೆಲವೊಂದು ಸರ್ತಿ ರಫ್ ಆ್ಯಂಡ್ ಟಫ್ ಆಪೇರು ಪ್ರೀತಿಲ ಮಲ್ಪೇರು ಮಸ್ತ್ ಕೆಲವೊಂದು ಸರ್ತಿ ಅಕ್ಲ ಪರಿಸ್ಥಿತಿ ಅಂಚ ಉಪ್ಪುಂಡು ಕೆಲವೊಂದು ಸರ್ತಿ ಪನೀರ್ ಆಪುಂಜಿ ಮಸ್ತ್ ಇಂಚ ಮೆಂಟಲಿ ಕುಗ್ಗುದ್ ಪೋಪೆರ ಅಂದ್ ಪೋಪೇರು ಅವೇನು ಎಂಕ್ಲು ಅರ್ಥ ಮಲ್ಪೋಡು ಅಂಡಲ್ಲ ಅಪ್ಪಗೆಲ್ಲ ಬೇನೆ ಆಪುಂಡು ಎಂಕ್ಲೆಗೆ ಆಪುನ ಎಂಚಿನ ಎಂಕ್ಲು ತೂಯಿನ ಜೋಕ್ಲು ಅಂದ್ ಅಂಡ ಎಂಕ್ಲು ತಾಳ್ಮೆದೆ ತಂದು ಅಕ್ಲ ಒಟ್ಟಿಗೆ ಉಪ್ಪುಡು ಆಪುಂಡು ಯಾನ ಎಂಕ ದಾತು ಕೇನೋಡು ದಾಸ ಪನೋಡುಂದ ಯಾನ ಆತ್ ಹೆಂಗೆ ಗೊತ್ತೇಜಿಂದು ವಿಡಿಯೋ ತೂಪ್ನಕ್ಲೆ ಎಂಚ ಅವನು ಗೊತ್ತು ಯಾನ್ ಇಡೆ ಕುಲ್ದು ಸ್ಟಕ್ ಆಯ್ ಪಣ ಎಂಕ್ ಈತ್ ಡೆಪ್ತ್ ಉಪ್ಪುಂಡು ಗೊತ್ತು ಮಾರಿ ಒಂಜಿ ಪ್ಲೇಸ್ಡ್ ಈತ್ ಮನ್ಪುನ ಬೇಲೆ ಏತ್ ಜೋಕ್ಲು ಉಲ್ಲೇರ್ ಇತ್ತೆ ಕರೆಂಟ್ಲಿ ಇತ್ತೆ ಪ್ರೆಸೆಂಟ್ 22 ಈ ಸರ್ತಿ 5 ಜೋಕ್ಲು ಉಲ್ಲೇರ್ ಅಡ್ಮಿಷನ್ಗೆ ತೂಯರೆಂಕ್ ಮಸ್ತ್ ಇಷ್ಟ ಉಂಡು
ಆಂಡ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ನಂಗೆ కొంచెం ಟೆನ್ಷನ್ ಆಪುಂಡು. ಇತ್ತೆ ಬೊಕ ಗ್ಯಾಸ್ದೆಲ ಪ್ರಾಬ್ಲಮ್ ಉಂಡು, ಅಂಚ ಒಂಜಿ ಟೆನ್ಷನ್ ಆಪುಂಡು. ಇತ್ತೆ ಸಮಾಜಡ್ ಒಂಜಿ ಎದುರು ಬನ್ನಗ ಒಂಜಿ ಎಲ್ಲಿಯ ಪಾಯಿಂಟ್ 99% ಸರಿ ಮಲ್ತು ಒಂಜಿ ಮಿಸ್ಟೇಕ್ ಆಂಡ ಅವೆನ್ ಎದುರು ಪನ್ಪೇರು. ಅಂಚ ಹಿಡ್ದು ಇತ್ತಿನ ಜೋಕ್ಲೆನ ಎಡ್ಡೆಡ್ ತೂಕ ಅಂದಾಪುಂಡು. ಬೊಕಕ್ಲು ರಿಕ್ವೆಸ್ಟ್ ಮಲ್ಪುನಗಲ ಇಂಕ ದಾಲ ಮಲ್ಪೇರ ಆಪುಜಿ ಬೇಜಾರಾಪುಂಡು. ದೆತ್ತೋನಾಡ ಆಪುಂಡು ಅಂದ್ ದಾದಿತ್ತೆ ಅವು ಪೆಂಡಿಂಗ್ ಉಂಡು, ವೆಯ್ಟಿಂಗ್ ಉಂಡು ದಾಲ ಪಂತಿಜೆನ. ಇಜ್ಜಪ್ಪ ಇರೆಗ್ ಆಯ್ನಾತ್ ಜನ ಸಪೋರ್ಟ್ ಮಲ್ಪೇರು. ಅಟ್ಲೀಸ್ಟ್ ಎಂಕ್ ನಮ್ಮ ಆಡಿಯನ್ಸ್ ತಮಿತ ಧೈರ್ಯ ಉಂಡು. ದಾಯಪಂಡ ಎಂಕಲ್ ದುಂಬು ಮಲ್ದಿನ ಎಪಿಸೋಡ್ಲ ಪೂರ ಮಸ್ತ್ ಸಪೋರ್ಟ್ ಮಲ್ದೇರು. ಸೊ ಖಂಡಿತವಾದ್ಲ ಇರ್ ಆ ನಾಲ್ ಜೋಕ್ಲೆಂದೆ ತೊನಲಿ ಇರೆಗ್ ನಮ್ಮ ಪ್ಲಾಟ್ಫಾರ್ಮ್ ಮೂಲಕ ಅಂತು ಇರೆಗ್ ಸಪೋರ್ಟ್ ಬರ್ಪುನಂತು ವಿ ಆರ್ ವೆರಿ ಕಾನ್ಫಿಡೆಂಟ್. ಒಂಜಿ ಒರಿ ಒಂಜಿ 10 ರೂಪಾಯಿ ಬಾಂಡಲ ಇಟ್ಸ್ ಅ ಕಾಂಟ್ರಿಬ್ಯೂಷನ್. ಎಂಕ್ಲು ಮಲ್ಲ ಅಮೌಂಟ್ಗೆ ಅವಡ ಮಲ್ಲ ಇಂಚಿನಾಡಲ ಒಂಜಿ ಚಾರಿಟಿಗೆ ಐಕ್ದಾಲ ಇಂದು ಮಲ್ಪನ ಎಕ್ಸ್ಪೆಕ್ಟ್ ಮಲ್ಪನತ್ತು. ಎಲ್ಲೆ ಅಮೌಂಟ್ ಹನಿ ಹನಿ ಗೂಡಿದರೆ ಹಳ್ಳ ಅಂದುಂಡತೆ ಅಂಚ ಬೋಡು ಸಪೋರ್ಟ್ ಬೋಡು ಅಂದ್ ಏನು ಟೀಮ್ ಐತ್ ಮಲ್ಲ ಟೀಮ್ದಾಲ ಮಲ್ಲದಲ ಇಜ್ಜಿ ಸರ್. ಯಾನ್ ಒಂಜಿ ಕುಕ್ಕಿಂಗ್ ಸ್ಟಾಫ್, ಒಂಜಿ ನರ್ಸಿಂಗ್ ಸ್ಟಾಫ್, ಇತ್ತೆ ಡಿಪಾರ್ಟ್ಮೆಂಟ್ ಕೌನ್ಸಿಲರ್ ಬೋರ್ಡ್ ಪನ್ಪೇರು. ಅವೆನ್ ಮಾತ ಯಾನೇ ಮಲ್ಪನ ಪಂಡ ಪ್ರೊಫೆಷ್ನಲ್ ಆದತ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ದ ಮಿತ್ತದ ಅಕ್ಲೇನು. ಇತ್ತೆ ಪ್ರೊಫೆಷ್ನಲ್ ಕೌನ್ಸಿಲರ್ ಹಿಡಿದು ಎಡ್ಡೆ ಕೌನ್ಸ್ಲಿಂಗ್ ಯಾನ್ ಮಲ್ಪೆ ಆಂಡಲ್ಲ ಅವೆನ್ ಇಂಕ್ಲೆ ತೋಚ್ಪೇರ ಅಪ್ಪ ಜೊತೆ ಡಾಕ್ಯುಮೆಂಟೇಶನ್ ಅಂಚನೆ ಬೋಡತ್ತೆ ಪ್ರೊಫೆಷ್ನಲ್. ಇತ್ತೆ ಅಕ್ಲು ಬತ್ತನ ಅಕ್ಲೆಗ್ ಒಂಜಿ ಎಡ್ಡೆ ಪೇಮೆಂಟ್ ಕೊರೋಡು. ಬೊಕ್ಕ ಎಂಕ್ಲ ಜೋಕ್ಲ ಒಟ್ಟಿಗೆ ಏತ್ ದಿನ ಉಪ್ಪೇರ ಪನೇರ ಆಪುಜಿ ಅಕ್ಲೆಲ ಒಂಜಿ ಪೋಡಿಗೆ ಉಪ್ಪುಂಡು. ಅಕ್ಲೆಗ್ ಒಂಜಿ ದೂರಡ್ದು ಕುಲ್ಲುದು ಅಂಚಿನ ಇಂಕ ಬೊಡ್ಚಿ ಪಂಡ ಒಂಜಿ ಪ್ರೊಫೆಷ್ನಲ್ ಆದ್ ಬೋಡು, ಕಮರ್ಷಿಯಲ್ ಆದ್ ಎಂಕ ಬೊಡ್ಚಿ ಅಂಚ ಪಂಡ ಕಮರ್ಷಿಯಲ್ ತೂ ಅಂದೆ ಅಕ್ಕಲಿಗೆ ಸಪೋರ್ಟ್ ಮನ್ಪೇರೆ ಬೋಡಿತ್ತೆ. ಅಂಚಿನ ಅಕ್ಲು ಬೋಡು. ಕುಕ್ ಹಾಕ್ಲೆ ಇದಾದೆ ಫುಡ್ ಎವ್ರಿ ಡೇ ಪಂಡ ಮಾತ ಡಯಟಿಷಿಯನ್ ಅಂಚ ಅಕ್ಲಡ ಇನ್ನು ಮಲ್ತದೆ ಚಾಟ್ ಮಲ್ತದೆ ಒಪ್ಪುನ ಮೆನು ಉಂಡು. ಏರಾಂಡಲ ಪಿದ ಹಿಡ್ದು ಸ್ಪಾನ್ಸರ್ ಮಲ್ಪುನಡ ಪನೊಲಿ ಇತ್ತೆ ಡಿಪಾರ್ಟ್ಮೆಂಟ್ಲ ಪಿದ ಹಿಡ್ದು ಫುಡ್ ದೆತ್ತೋನೆರೆ ಬಲ್ಲಿ ಅಂದುಂಡು. ದಯಪಂಡ ಒಂಜಿ ಒಲ್ಪನ ಒಂಜಿ ಇಶ್ಯೂ ಆಯಿನ ಫುಡ್ ಪಾಯ್ಸನ್ ದ ಅಂಚ ದೆಪ್ಪೆರೆ ಬಲ್ಲೆ ಅಂದ ಬೊಕ ಎಂಕ್ ಪೋಡಿಗೆಲ್ಲ ಆಪುಂಡು ದಾದಾಂಡಲ ಹೆಚ್ಚು ಕಮ್ಮಿ ಆಂಡ ಪಂಡ ಎಂಕ್ಲ ಜೋಕ್ಲ ಇಮ್ಯುನಿಟಿ ಪವರ್ಲ ಕಮ್ಮಿ ಉಂಡು. ಒಂಚೂರು ಪೋಡಿಗೆ ಆಪುಂಡು ಪಿದ ಹಿಡ್ದು ದೆಪ್ಪೆರೆ ಅಪ್ಪಗ ಮಾತ್ರ ಅಕ್ಲು ಪಂಡನೆ ಇಂಕ್ಲು ಮುಲ್ಪ ರೆಡಿ ಮಲ್ಪುವ ಇಜ್ಜಿಂಡ ಎಂಚ ಮೇನು ಉಂಡು ಅಂಚನೆ. ಇದಕ್ಕೆ ಇತ್ತೆ ಒಂದು ಬೇಲೆ ಮನ್ನೆ ಒಂಜಿ ಸೆಟ್ ಆಫ್ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಉಂಡುಂಡ ಒಂದೊಂದು ಫಾಲೋ ಮಲ್ಪೊಡೆ ಅಂದ ಚೈಲ್ಡ್ ವೆಲ್ಫೇರ್ ಕಮಿಟಿದ ಉಂಡು. ಎಂಗ್ಲಿಗೆ ಒಂಚೂರು ಒಂಜಿ 2-3 ಪಾಯಿಂಟ್ ಪನ್ಪರ. ಇತ್ತೆ ಒಂಜಿ ಬಾಲೆ ಹೆಲ್ತ್ ಇಶ್ಯೂಸ್ ಆಂಡ ಅಕ್ಲೆಗ್ ಇನ್ಫಾರ್ಮ್ ಮಲ್ಪೊಡು ಇಂಕ್ಲು ಹಾಸ್ಪಿಟಲ್ಗೆ ಪೋಯಿನ. ಬೊಕ್ಕ ಅಕ್ಲೆಗ್ ದಾದಾಂಡಲ ಹೆಚ್ಚು ಕಮ್ಮಿ ಡೆತ್ ಆಂಡ ಪನೋಡು ಐತ ಮಾತ ಡೀಟೇಲ್ಸ್ ಪನೋಡು. ಬೊಕ್ಕ ಸಪೋಸ್ ಅಕ್ಲು ಇಲ್ಲಡೆ ಪೋಪುನಾಂಡ ಅಕ್ಲೆಡ ಒಂಜಿ ಪರ್ಮಿಷನ್ ಕೇನೋಡು ಎಂಕ್ಲು ಓರಲಿ ಅದತ್ತು ರೈಟಿಂಗ್ ಚೈಲ್ಡ್ ವೆಲ್ಫೇರ್ ಕಮಿಟಿ ಅಕ್ಲ ಉಂಡು. ಬೊಕ್ಕ ಬಾಲೆ ಬತ್ತದಾಯಿ ಬೊಕ್ಕಲ ಅವು ಪನೋಡು. ಬೊಕ್ಕ ಇಂಕ್ಲ ರಿಜಿಸ್ಟರ್ ಮಾತ ಮೇಂಟೈನ್ ಮಲ್ಪೆರೆ ಉಂಡು ಮಾತ ಇಕ್ಲ ರಿಜಿಸ್ಟರ್ ಮಲ್ಪೆರೆ ಉಂಡು. ಅಕ್ಲ ಬನ್ನಗ ದಾದಾಂಡಲ ಅಕ್ಲಡ ಗೋಲ್ಡ್ ಸಿಲ್ವರ್ ಅಕ್ಲಡ ದಾದಾಂಡಲ ಬಿಲಾಂಗಿಂಗ್ಸ್ ಇತ್ತಂಡ ಐತ ಮಲ್ಪೊಡು. ಬೊಕ್ಕ ಬನ್ನ ಮಸ್ತ್ ಮಲ್ಪೆರೆ ಉಂಡು ಡಾಕ್ಯುಮೆಂಟ್ ಅಕ್ಲೆಗ್ ತೂಪುನ ಹಿಡ್ದು ಜಾಸ್ತಿ ಡಾಕ್ಯುಮೆಂಟೇ ಮಲ್ಪೆರೆ ಒಪ್ಪುಂಡು. ರೂಲ್ಸ್ ಉಂಡು ಅಕ್ಲ ಪ್ರಕಾರ ಇಂಕ್ಲು 18 years ಮುಟ್ಟ ಜೋಕ್ಲೆನ್ ಮಾತ್ರ ತೂಯೆರೆ. ಆಂಡ ಇತ್ತೆ ಬೇತೆ ಆಶ್ರಮಡ್ ಇತ್ತಿಲೆಕ್ಕ ಇಂಕ್ಲೆಗ್ ಮಲ್ಪೆರೆ ಆಪುಜಿ ದಯಪಂಡ HIV ಜೋಕ್ಲೆಗ್ ಏರ್ಲ ಆಕ್ಸೆಪ್ಟ್ ಮಲ್ಪುಜೇರು. ಬೊಕ್ಕ 18 years ಆಯ್ ಬೊಕ್ಕ ಪ್ಯಾರೆಂಟ್ ಇತ್ತ ಇಜ್ಜಿನ ಓಡೆಗೆ ಕಡಪುಡ್ನ ಇಂಕ್ಲೆ ದೀಪ ಆಂಡ ಅವು ಚೈಲ್ಡ್ ವೆಲ್ಫೇರ್ ಕಮಿಟಿದ ಲೆಕ್ಕಗ್ ಬಿಲೋ 18 ಏತುಲೆರ್ ಅವೆನ್ ಮಾತ್ರ ಅಕ್ಲೆ ಕೌಂಟ್ ಬರ್ಪುಂಡು. ಎಬವ್ 18 ಕೌಂಟಿಂಗ್ ಅಕ್ಲೆಗ್ ಇಜ್ಜಿ. ಇತ್ತೆ ಎಬವ್ 18 ಜೋಕ್ಲು ದಾದ ಮನ್ಪೆ ಇತ್ತೆ ಅಕ್ಲು ಫಸ್ಟ್ ಇನ್ನು ಡಿಗ್ರಿ ಪೋಪೇರು ಫ್ಯಾಷನ್ ಡಿಸೈನರಿಂಗ್ ಬೊಕ್ಕ ಟೈಲರಿಂಗ್ ಮಲ್ಪೇರು ಬ್ಯೂಟಿಷಿಯನ್ ಬೊಕ್ಕ ಟೋಟಲ್ ಮೂಜಿ ಜೋಕ್ಲೆ ಮದ್ಮೆ ಆಂಡ ಅಂಡ್ ಅವು ನೋಡಿ ಮದ್ಮೆ ಮೂಜಿ ಜೋಕ್ಲೆ ಮದ್ಮೆ ಆಂಡ್ ಇತ್ತೆ ರೆಡ್ ಜೋಕ್ಲೆ ಪ್ರಪೋಸಲ್ ಉಂಡು ಒಂಜಿ ರೆಡ್ಲ ಫಿಕ್ಸ್ ಆತುಂಡು. ಪಂಡ ಎಂಕ್ಲೆಗ್ ಐತ ಒಂಜಿ ಸ್ಟೋರಿ ಪನ್ಪೆರ್ ಒಂದು ಏರ್ ಹೆಚ್ಚಿನ ಅಂದ್ ಬಿಕಾಸ್ ಐ ಥಿಂಕ್
ಅವೆಲ್ಲ ಕವರ್ ಮಾಡ್ಬೋದು. ಅಕ್ಲೆಗೆ ಎಂಚ ಪ್ರಪೋಸಲ್ಸ್ ಬರ್ತು? ಪ್ರಪೋಸಲ್ ಪಂಡ ಎಂಕ್ ಡೈಲಿ ಕಾಲ್ ಬರೋದು ಉಪ್ಪುಂಡು ಇತ್ತೆ ಆಲ್ರೆಡಿ ಮೀಡಿಯನ್ ಮತ್ತೆ ಒಪ್ಪುನ ಹಿಡಿದು ಗೊತ್ತುಂಡು. HIV-Positive ಒಂದು ಪೊಂಜೋಕ್ಲೆ ಒಪ್ಪುನಂದು ಮಸ್ತ್ ಜನ ದಿನಟ್ ಒಂಜಿ ಐನಾಜಿ ಕಾಲ್ ಬರ್ಪುಂಡು ನಿಕ್ಲ ಅಲ್ಪ ಮದ್ಮೆ ಅಪ್ಪನ ಪೊಂಜೋಕ್ಲು ಉಲ್ಲೇರ ಅಂದು ಹಾಂ ಅಂಚ ಬೊಕ HIV-Positive ಇತ್ತಿನಕ್ಲೆಗೆ ಮದ್ಮೆ ಮಲ್ತದ ಕೊರ್ಪುನ. ಹಾಂ ಆಗಲ್ಲ ಪಾಸಿಟಿವ್. ಹಾಂ ಆನಕ್ಲ ಇತ್ತೆ ಒಂಜಿ June 19th ಎಂಗೇಜ್ಮೆಂಟ್. ಓ ಸೆಪ್ಟೆಂಬರ್ಡ್ ಮದ್ಮೆ. ಎಂಚ ಹಾಕೊಂಡು ಅಕ್ಲೆ ಮದ್ಮೆ ಮಾಡಿ ಅಕ್ಲೆಗ್ಲ ಖುಷಿ ಎಂಕ ಹಿಡ್ದು ಮಸ್ತ್ ಖುಷಿ. ಬೇಜಾರಾಪುಂಡು ಬುಡ್ ಪಂಡ ಮದ್ಮೆ ಪನ್ಪುನ ಒಂಜಿ ಆ ಅಮ್ಮಗೆ ಎಂಚ ಬೇಜಾರುಪ್ಪುಂಡು ಅಂಚ ಒಂಜಿ ಎಂಕಲ ಫೀಲ್ ಆಪುಂಡು. ಅಂಡ್ ಅಕ್ಲಲ ಒಂಜಿ ಲೈಫ್ ಅತ್ತೆ ಅಕ್ಲೆಗ್ಲ ಒಂಜಿ ಮಾತೆನ ಲೆಕ್ಕ ಅಕ್ಲೆಗ್ಲ ಆಸೆ ಆಕಾಂಕ್ಷೆಗಳು ಉಪ್ಪುಂಡು. ಅಂಚ ಅವೆಲ್ಲ ಎಂಕ್ಲು ಇಲ್ಲಡ್ ದಾದ ಮಲ್ಪ ಇಂದು ಐಕೆ ಆಶ್ರಮ ಪನ್ಪುನ ಹಿಡ್ದೆಲ್ಲ ಜಾಸ್ತಿ ಇಲ್ಲದ ಲೆಕ್ಕನೆ ಎಂಕ್ಲ ಒಂಜಿ ಮಾತ ತೂಪುನ ಪನ್ಪುನ ಇಂಕ ಮಸ್ತ್ ಸರ್ತಿ ಬತ್ತದ ಕೆಲವೇರು ಪಂತೆರು ಈರೊಂಜಿ ಇಂದು ಆಶ್ರಮ ಅತ್ತೆ ನಡಪವನ ಇಲ್ಲ ಇರೆಗೆ ಗೊತ್ತೇ ಇಜ್ಜಿ ಅಂದ್ ಎಂಕ್ ಜೋಕ್ಲು ಐಟು ಟೋಟಲ್ ಅಕ್ಲು ಖುಷಿ ಆವಡು. ಇಂಕ ಇಲ್ಲದ ಲೆಕ್ಕನೆ ಉಪ್ಪುನ ಇಜ್ಜಿನಲ್ಲ ತೂಯರೆಲ್ಲ ಇಲ್ಲದ ಲೆಕ್ಕನೆ ಉಂಡು ಐತ ಉಲೈಲ ಇಲ್ಲದ ಲೆಕ್ಕನೆ ಉಂಡು. ಸೊ ಇರವೇನ ಆಶ್ರಮ ಅಂದ್ ಪೂರ ಕನ್ಸಿಡರ್ ಮಾಡಿ ಯಾನ್ ಒಲ್ಪಲ ಎನ್ನ ಪುದರ್ ಸಂಸ್ಥೆದ ಪುದರ್ಡ್ ಆಶ್ರಮಂದ ಸೇರ್ಪದಿಜ್ಜಿ ಸ್ನೇಹದೀಪ್ ಅಂದೆ ಉಪ್ಪುನ ಒಂಜಿ ಇಲ್ಲೇ ಇಲ್ಲೇ ಪೂರ ಇಲ್ಲೇ ಅಕ್ಲೆಗ್ಲ ಏಪಲ ಎಂಕ್ಲು ಆಶ್ರಮಡ್ ಉಲ್ಲ ಅಂದ್ ಒಂಜಿ ಫೀಲ್ ಆಯರೆ ಬಲ್ಲಿ ಇಲ್ಲದ ಲೆಕ್ಕನೆ ಅಂದ್. ಆ ಪ್ರಪೋಸಲ್ ಪೂರ ತೂದು ಏನ್ ಫೈನಲ್ ಮಾಡ್ಬೋದು ನೀರೇನ? ಫೈನಲ್ ಮಲ್ಪನ ಪಂಡ ಇತ್ತೆ ಮುರಂದ ಲಾಸ್ಟ್ ಪ್ರಪೋಸಲ್ ಪಂಡ ಆರ್ ಫಸ್ಟ್ ಪಂಡೆರು ಬೊಕ್ಕ ಅಲೆ ಕೇಂಡೆಯಾನ್ ಬೊಕ್ಕ ಫೋಟೋ ಮಾತ ಬತ್ತಿತ್ತಂಡು ಇತ್ತೆ ಎನ್ನ ಮಗಲಂಡ ಯಾನ್ ದಾದ ಮಾತ ಉಪ್ಪುಂಡು ಡಿಮ್ಯಾಂಡ್ ಪಂಡ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಏನು ಆಪುಜಿ ಮುಲ್ಪ ಇಂಕ ಅರ್ಥ ಆಪುಂಡು. ಅಂಡ್ ಆಕ್ಲ ಫೋಟೋ ಬೊಕ್ಕ ದಾದ ಬಯೋಡೇಟ ಉಂಡು ಅವು ಮಾತ ಕಡಪುಡಿಯರು ಪಂಡೆ ಬೊಕ್ಕ ಯಾನಿ ಪಂಡೆ ಇಂಚ ಇಂಚ ಅಂದ್ ಬೊಕ್ಕ ಅಕ್ಲು ತೂಯೆರೆ ಬರ್ಪು ನಾವು ಪಂಡೆರು ಆವು ಪಂಡೆ ಬೊಕ್ಕ ತೂದು ಮತ್ತು ಅಕ್ಲೆಗೆ ಇಷ್ಟ ಆಯ್ ಬೊಕ್ಕ ಯಾನ್ ಅಕ್ಲೆಗೆ ಒಂಜಿ 15 minutes ಪಾತೆರೆ ಬುಡಿ ದಾಯ್ ಪಂಡ ಎಂಕ್ಲೆಗೆ ಕೆಲವೊಂಜಿ ಸಣ್ಣ ಸಣ್ಣ ವಿಷಯಗಳು ಎಂಕ್ಲ ಗಮನಾಗ ಬತ್ತದು ಪೂಜಿ ಅಕ್ಲು ಓಪನ್ ಅದು ಪಾತೆರಡು ಅರ್ಥ ಆಪುಂಡು ಅಕ್ಲೆಗೆ ಬೋಡಣ್ಣಲ್ಲಿ ಬೋಡ್ಚಿನ ಪನ್ನಡಂದು ಬೊಕ್ಕ 15 minutes ಪಾತೆರ್ದು ಆಯ್ ಬೊಕ್ಕ ಕೇಂಡೆ 2 ಜನ ಅತ್ತಲ್ಲ ಆವು ಪಂಡೇರು ಬೊಕ್ಕ ನಿಕ್ಲು ಏಪ ಬರ್ಪೇರು ಕೇಂಡೇರು ಅಕ್ಲು ಬೊಕ್ಕ ಎಂಕ್ಲು ಒಂಜಿ 5-6 ಜನ ಪೋದಿತ್ತ. ಬೊಕ್ಕ ಅಲ್ಪ ಮತ್ತು ಆನಗ ಅಕ್ಲೆಲ್ಲ ಆ ಒಂದಂಡು ಅಂಚೆ ಬೊಕ್ಕ ಫೈನಲ್ ಮಲ್ತೆ ಬೊಕ್ಕ ಕೂಡ ಅಕ್ಲು ಎಡ್ಡೆ ದಿನ ಇಜ್ಜಿ ಪಂಡೇರು ಅಂಚ 19 ಹಿಡಿದು ಬೊಕ್ಕ ಎಡ್ಡೆ ಒಪ್ಪುನ 19 ಬರ್ಪ ಎಂಕ್ಲು ಎಂಗೇಜ್ಮೆಂಟ್ ಅಂದು ಅಂಚೆ ಏತು ಜನ ಅಂದು ಮತ್ತದೆಲ್ಲ ಪಂತ್ ಜನನ ತೂಡು. ಈತೊಂಜಿ ನೆಟ್ಟಲ್ಲ ಒಂದೊಂಜಿ ಎಂಕ್ ಐ ಕನ್ಸಿಡರ್ ದಿಸ್ ಹ್ಯಾಪಿ ಮೂಮೆಂಟ್ ಅಂದ್ ಇರೆಗ್ ಅಕ್ಲೇನ್ ಬುಡ್ದು ಕೊರ್ರೆ ಬಂಗ ಆಪುಂಡು ಆಂಡಲ ಐಡ್ದು ಜಾಸ್ತಿ ಎಂಕ್ಲೆ ತೃಪ್ತಿ ಉಂಡು ಅವು ಒಂಜಿ ಮಲ್ತ ಐತ ಒಂಜಿ ಭಾಗ್ಯ ಎಂಕ್ಲೆಗೆ ತಿಕ್ಕಂಡು ಅವೊಂಜಿ ಖುಷಿ ಉಪ್ಪುಂಡು. ಅಕಲ್ನ ಎಂಚ ಇತ್ತ ಕೆಲವು ಇರ್ ಬಂದಾರ ಸರ್ವ ಧರ್ಮದಕ್ಲು ಉಪ್ಪು ನೀರ್ನಲ್ಪ ಅಕಲ್ನ ಟ್ರೆಡಿಷನ್ ಡೇ ಅವು ಇತ್ತೆಂಕ್ಲು ಮದ್ಮೆ ಸಂಪ್ರದಾಯ ಅಕ್ಲ ಟ್ರೆಡಿಷನಲ್ ಡೇ ಅವು ಎನ್ನ ಒತ್ತಾಯಿಗದತ್ತು ಎಂಕ್ಲು ಏಪಲ ಒಂಜಿ ಮಲ್ಪುನಾಗ ಖುಷಿ ಉಪ್ಪುನಾಗ ಅಕ್ಲ ಒಂಜಿ ತೃಪ್ತಿನ ಎಂಕ್ಲು ತೋಡು ಐಟ್ ಎಂಕ್ಲು ಯಾನ್ ತೃಪ್ತಿ ಅಂಚ ಒತ್ತಾಯ ಅದು ಮಲ್ಪು ನಾವು ತೃಪ್ತಿ ಅತ್ತು ಅಂಚ ಇತ್ತೆ ಎಂಕ್ಲು ಫ್ಯೂನರಲ್ ಆಂಡಲ್ಲ ಇತ್ತೆ ಟೋಟಲ್ 19 ಜೋಕ್ಲಂಡ್ ಎತ್ತ ಅಂಡ್ ಎನ್ನ ಸರ್ವಿಸ್ಡ್ 19 ಜೋಕ್ ಅಕ್ಲಕ್ಲ ಧರ್ಮದ ಪ್ರಕಾರ ಎಂಕ್ಲು ಮಲ್ತದ ಎಂಕ್ಲಿಗೆ ಏತು ಗೊತ್ತುಂಡ ಅವೇನು ಅಕ್ಲಕ್ಲ ಧರ್ಮದ ಪ್ರಕಾರನೇ ಮಲ್ತದೇನ. ಒಂಜಿ ಮುಸ್ಲಿಂ ಬಾಲೆ ಒಂಜಿ ಡೆತ್ ಆದಿತ್ತಂಡು ಅಡೆ ಪೋನಗಲಕ್ಲು ಎಂಕ್ಲು ಲೇಡೀಸ್ ಉಳ್ಳಾಯಿ ಪೋತ ಅಲ್ಪ ದಫನ್ ಮಲ್ಪನಲ್ಪ ಅಲ್ಪಲ್ಲ ಕಮಿಟಿದಕ್ಲು ಎಡ್ಡೆ ಎಂಕ್ಲೆಗ್ ಕಾಪ್ರೇಟ್ ಮಲ್ತದೇರು ಬೊಕ್ಕ ನಂದಿಗುಡ್ಡಗ ಪೋತ ಅಲ್ಪಲ್ಲ ಅಂಚನೆ ಇಂಕ ಆ್ಯಕ್ಚುಲಿ ಅವು ದಾದಂದು ಗೊತ್ತು ಜಂಡಲ ಕೇಂದು ಅವು ಒಂತೆ ಪೂ ಕೊನೋದು ಬೊಕ್ಕ ತುಳಸಿ ಎಲೆಟ್ ಬಾಲೆಗೆ ನೀರು ಕೊಟ್ಟು ಅವು ಮಾತ್ರ ಮಲ್ತದ ಏತು ಗೊತ್ತುಂಡು ಅವು ಮಸ್ತ್ ಕ್ಲಿಯರ್ ಅಂದತ್ತು ಅಡೆಲ್ಲ ಮಲ್ತದ. ಗ್ರೇಟ್ ಹಿಂಗೆ ದಾದ ಯಾನ್ ಇನಿ ಇಂಥ ಪಾಡ್ಕಾಸ್ಟ್ ಫುಲ್ ಸ್ಟಕ್ ಆತೆ ಯಾನ್ ಇಜಿನ್ ಇಂಚೊಪ್ಪು ಜಿಂಕ್ ಲಾಸ್ಟ್ ಟೈಮ್ ಒಂಜಿ ಡೆತ್ ಆಯ್ನ ಪಂಡ ಅಕ್ಲ ಇಲ್ಲಡ್ದು ಏರ್ಲ ಬತ್ತಿಜ್ಜೇರು ಸ್ಟಾರ್ಟಿಂಗ್ ಅಕ್ಲ ಬಾಲಿನ ಕಂಡೀಷನ್ ಒಲ್ಪಡ್ದು ಸರಿ ಜಂದ ಅಲ್ಪಡ್ದೆ ಅಂಕ್ಲು ಅಕ್ಲಿಗೆ ಇನ್ಫಾರ್ಮ್ ಮಲ್ತೊಂದಿತ್ತ ಡೆಡ್ ಬಾಡಿ ಮೋರ್ಚರಿ ಹಿಡ್ದಿದ್ದು ಅಕ್ಲು ಬರಡಂದು ಬೊಕ್ಕ ಸ್ಟೇಷನ್ ತ್ರೂ ಕಾಲ್ ಮಲ್ತದ ಮತ್ತು ಅಕ್ಲೇನ ಲೆಪ್ಪದು ಅಲ್ನ ಅಣ್ಣ ಬತ್ತದ ಇದು ಮಲ್ತೇನೆ ಬೊಕ್ಕ ಲಾಸ್ಟ್ಗಾರು ಎನ್ನಡನೆ ಪಂಡೇರು ಈರೆ
ಎಂಚಿನ ಇದು ಚಿತೆಗ್ ಬೆಂಕಿ ಕೊರಡು ಅಂದ್ ಓ ಎನ್ನಡನೆ ಪಂಡೆರಾರು ಯಾನ್ ಕೊರ್ಪುಜಿ ಈರೆ ಇಡಿ ಮುಟ್ಟ ತೂತಾರೆ ಒರ್ಂಬ ವರ್ಷ ಇತ್ತಲ್ಲ ಅಲ್ಲಿ ಈ ಈರೆ ಕೊರಡು ಅಂದ್ ಎನ್ನ ತೂಪುನ ಕರ್ತವ್ಯ ಪಂಡೆನ್ ಈರೆ ಮಲ್ಪುಲೆ ಇಂಕ್ ಗೊತ್ತಿಲ್ಲ ಇಜಿ ಪಂಡ ಸಂಪ್ರದಾಯ ಗೊತ್ತು ಜಂಕ್ ಈರ್ ಮಲ್ಪುಲೆ ಪಂಡೆನ್ ಈರೆ ಮಲ್ತಾರ ಈಚೆ ಯಾನಲ್ಪ ನಿತ್ತು ಈರ್ ಮಲ್ಪುಲೆ ಪಂಡೆಯನ್ ಈರಂಜಿ ಏತ್ ಸ್ಟ್ರಾಂಗ್ ಮ್ಯಾಮ್ ಸ್ಟ್ರಾಂಗ್ ಆತೆ ಬಾರಿ ಅಂಡ ಕರ್ತವ್ಯ ಬನ್ನಗ ಅವು ಎಂಕ್ಲ ಹಿಡ್ದು ಪಿರ ಪೋಯರ್ ಆಪುಜಿ ಮಲ್ಪೋಡ್ ಆಪುಂಡು ಬೇಜಾರ್ ಎಂಕ್ಲೆಲ್ಲ ಮಸ್ತ್ ಆಪುಂಡು. ಈರೆಗೆ ರಡ್ಡ್ ಜೋಕುಲು ಉಲ್ಲಾರ ಹಾ ಪಂಡೆ ಹಾ ಐತೊಟ್ಟಿಗೆ ಈತ್ ಜೋಕುದು ಈರೆಗೊಂಜಿ ಅಮ್ಮ ಪನ್ಪುನೊಂಜಿ ಪುದರ್ಗ್ ದಾದ ಅರ್ಥ ಈರ್ನ ಪ್ರಕಾರ ದಾದಿ ಅಮ್ಮ ಪಂಡ ಸರ್ವಸ್ವ ಪ್ರೀತಿಗ್ ಬೇತೆ ಒಂಜಿ ವರ್ಡ್ ಇಜ್ಜಿ ಅಮ್ಮ ಪನ್ಪುನ ಒಂಜಿ ನಿಸ್ವಾರ್ಥ ಅಂಚ ಅವು ಆಯರೆ ಅಮ್ಮ ಆದ ಆಯರೆ ಸಾಧ್ಯ ಇಜ್ಜಿಯನ್ ಅಂಡಲ ಆರ್ನ ರೋಲ್ ಯಾನ್ ಮಲ್ತೊಂದುಲ್ಲೆ ಪನ್ಪುನ ಇಂಕೊಂಜಿ ಖುಷಿ ಉಂಡು. ಇನ್ನವೇ ಆತ್ ಜೋಕುಲ್ನ ಅಮ್ಮನೆ ತಕ್ಲೆಗ್ ಈರಮ್ಮನೆ ಆಯ್ತಾ ರೋಲ್ ಮಲ್ಪೆ ಪಕ್ಕ ಗೊತ್ತು ಇಟ್ಲ ಕಮ್ಮಿ ಉಪ್ಪು ಇಜ್ಜ ಪಾಕಲ್ ಈರ್ನಡೆ ಬರ್ಪುನ ಹಿಡ್ದು ಅಕೇರಿ ಮೂಟೆ ತೂಪು ಜಾರ ಅಲ್ಪ ಉಂತುದು ಅವಲ್ಲ ದೇವೇರ್ನ ಶಕ್ತಿ. ದೇವೇರ್ ಅಂದಿರ್ ಸುಮಾರು ಇಡೀ ಕಾನ್ವರ್ಸೇಷನ್ ಪಂಡರ್ ಈರೆಗ್ ದೇವೇರ್ ಪಂಡದ ಅದು ದೇವೆ ನಾವು ಮಾತೆರ್ಲ ಎಂಕ್ಲೆಗೆ ಒಂಜಿ ಗೊತ್ತುಂಡು ಎಂಚಿನ ಕಣ್ಣಿಗೆ ಕಾಣದ ಪಂಡ ಕಣ್ಣಿಗೆ ತೋಜಂದಿನ ಒಂಜಿ ಶಕ್ತಿ ಉಂಡು ಆ ರೀಜಂದೆ ಒಂಜಿ ಹುಲ್ಲು ಕಡ್ಡಿಲ ದಾಲ ಮಲ್ಪೆರ ಆಪುಜಿ ಪನ್ಪುನ ಉಂಡು ಅವು ಮಾತ ಧರ್ಮಡ್ಲ ಉಂಡು ಅವೇ ನಾನು ಬಿಲೀವ್ ಮಲ್ಪುವೆ. ಸೊ ಈರ್ನಡೆ ಇತ್ತು ಜೋಕುಲ್ ಬತ್ತದ ಇತ್ತು ಸಫರ್ ಅನ್ನಾಗಿ ಈರ್ ಪ್ರಶ್ನೆ ಮಲ್ಪುಚಾರ ದೇವೇರ ಆಪು ನಾಂಡ ದೇವೇರ್ನ ಇಂಕ್ಲು ಟೆಸ್ಟ್ ಮಲ್ಪೆರ ಆಪುಜತೆ ಆಪುಂಡು ಅಕ್ಲೆ ದಾಯ್ ಬಂಗ ಆಪುನ ಅವು ಇಂಕ್ಲು ಅರ್ಧ ನಂಬಿಕೆ ಡಾರೆನ್ ಇಂದು ಮಲ್ತೆ ಲೆಕ್ಕ ಆಪುಂಡತ್ತೆ ಇಂಕ್ಲೆ ಒಂಜಿ ಪೂರ್ಣ ಪ್ರಮಾಣದ ಒಂಜಿ ನಂಬಿಕೆ ಬೋಡತ್ತೆ. ಸೊ ಈರೆಗ್ ಮಾತಲ್ಲ ಎಡ್ಡೆಗ ಆಪುನ ಒಂದು ಅಂಚ ಫೀಲ್ ಆಪುನ ಅವು ಓದನಾಗ ಅವು ಸರಿ ಅಂದ ಆಪುಂಡು ಪರಿಸ್ಥಿತಿ ಬಂದಾಗ ಮಾತ ಟೈಮ್ಲ ಅವೇನು ಎಗ್ರಿ ಮಲ್ಪೆರ ಆಪುಜಿ ಅಪಂಡ ಈರೇ ಪಂಡ್ಲ ಕುಲ್ದೆನ್ನದಾರ ಮುಕ್ಲೆಗೆ ಇತ್ತು ಸಫರ್ ಅನ್ನ ನೆತ್ತ ದಾದ ಅರ್ಥ ಅದು ದೇವೇರೆ ದಾದ ಟೆಸ್ಟ್ ಮಲ್ಪುನು ಇಂಚಿನ ಗೊತ್ತುಜಿ ಅಕ್ಲೆಗೆ ಮಸ್ತ್ ದೇವರಿಗೆ ಮಸ್ತ್ ಇಷ್ಟ ಇತ್ತಿನಕ್ಲೆಗೆ ಮಸ್ತ್ ಕಷ್ಟ ಕೊರ್ಪೆರ್ಗೆ ಅಂಚ ಅದು ಪೋದನ ಬೊಕ್ಕ ಈ ಎಲ್ಲೆ ಜೋಕ್ಲೆಗೆ ಇಂಕ್ಲು ದಾದ ಅರ್ಥ ಪನೋಲಿ ಪನ್ಲೆ ಅಂದಕ್ಲು ದಾದ ಅಕ್ಲೆ ದಾದ ಅನ್ಯಾಯ ಮಲ್ತಿಜಾರ ಇಂಚಿನಂದೇ ಗೊತ್ತು ಜಕ್ಲೆಗೆ ಒಂಜಿ ಮಲ್ಲ ಆಂಡ ಓಕೆ ಒಂಜಿ 20 ವರ್ಷದ ಮಲ್ಲ ಐತನ ಇಂದು ಎಲ್ಲೆಲ್ಲೆ ಜೋಕ್ಲು ಪುಡಿ ಜೋಕ್ಲು ಮತ್ತು 2.5 ವರ್ಷದ ಅಕ್ಲೆಗೆ ದಾದ ಗೊತ್ತುಪ್ಪುಂಡು ದಾಲ ಗೊತ್ತಿಜ್ಜಿ ಈರ್ ದಾದ ಕಲ್ತಾರ ಜೋಕ್ಲೆಟ್ ಯಾನ್ ಮಸ್ತ್ ಎಂಕ್ ಅಕ್ಲಂ ಪ್ರೀತಿ ಎಂಕ್ ಅಕ್ಲು ಪಾತೆರಂದು ಪುನಃ ಪ್ರೀತಿ ಎಂಕ್ಲ ಅಕ್ಲು ಎಡ್ಡೆ ತೂಪೆರು ದಾಪೆಣ್ಣ ಎನ್ನ ಒಂಜಿ ಸರ್ಜರಿ ಆದಿತ್ತಂಡು ಒಂಜಿ ವರ್ಷ ತುಂಬ 1 year ಬ್ಯಾಕ್ ಅಪ್ಪಗೆ ಏನು ಡಿಸ್ಚಾರ್ಜ್ ಅದು ಯಾನು ಇಲ್ಲಡೆ ಪೋತಿಜಿ ಯಾನು ಮುಲ್ಪನೆ ಇತ್ತೆ ಜೋಕ್ಲ ಒಟ್ಟಿಗೆನೆ ಇತ್ತಿನ ಅಕ್ಲು ಒಂಜಿ ಅಮ್ಮ ತೂಪುನ ಜಾಸ್ತಿ ಅಕ್ಲು ಎಂಕ್ ಜೋಕ್ಲು ತೂತೇರು ನೀರು ಕನದು ಕೊರ್ಪುನ ಒಂಜಿ ಬೇನೆ ಅನಗ ಐಸ್ ದೀಪುನ ಮಾತು ಎನ್ನ ಒಟ್ಟಿಗೆನೆ ಇತ್ತೇರು ಎಂಕ್ ಆತ ಬೇನೆ ಬಾಡಿಗೆ ಇತ್ತುಂಡಲ್ಲ ಮನಸ್ಸಿಗೆ ಎಂಕದಲ್ಲ ಬೇನೆ ಆಯ್ಜಿ ಒಟ್ಟಿಗೆ ಇತ್ತೇರತ ಜೋಕ್ಲು ಅಂದು ಯಾನು ಸೇವೆ ಮಲ್ತದನ ಅವಂದು ಅಕ್ಲು ಜೋಕ್ಲು ಅದು ಎನ್ನಲ್ಲ ಒಟ್ಟಿಗೆ ಸೇವೆ ಮಲ್ತದೇರು ಅಕ್ಲು ಖುಷಿ ಉಲ್ಲೇರ ಇಜ್ಜರ ಹೆಂಗೆ ಗೊತ್ತು ಖುಷಿ ಉಲ್ಲೇರು ಅಂಡ್ ಐಡ್ದು ಜಾಸ್ತಿ ಯಾನ್ ಖುಷಿ ಉಲ್ಲೆ ಅಕ್ಲ ಹಿಡ್ದು ಯಾನ್ ಅಕ್ಲೆಂತ ಉಪ್ಪುನತ್ತ ಅಕ್ಲು ಏನಂತ ಉಪ್ಪೆರಂದ ಆಪುಂಡು ಇಂಕ್ ಹುಷಾರಿ ಚಂದ ಉಪ್ಪುನಾಗ ಈರ್ನ ಜೋಕುಲ್ ದಾದ ಪನ್ಪೇರ್
ಇನ್ನ ಬೇಲೆ ದಪ್ಪ ಬೇಲೆದಪ್ಪಗ ಫಸ್ಟ್ ಅಕ್ಲೆಗ್ ಇತ್ತೆ ಅರ್ಥ ಪುಣತೆ ಅಕ್ಲೆಗ್ಲ ಇತ್ತೆ 18 years 23 years ಅಕ್ಲೆಗ್ಲ ಅರ್ಥ ಪುಣತೆ ದಾದ ಮಲ್ಪೆರೆ ನಮ್ಮ ಬೇಲೆ ದಾದ ಅಂದೆ ಅಕ್ಲೆಗ್ ಈ ಫೀಲ್ಡ್ ಎನ್ನಡ್ದು ಬೊಕ್ಕ ಅಕ್ಲು ಮಲ್ಪೆರೆ ಇಜ್ಜಿ ಎಂಕ ಗೊತ್ತಿಜ್ಜಿ ಅಂಡ ಅಲ್ಲ ಅಕ್ಲೆಗ್ ಖುಷಿ ಉಂಡು ಅಕ್ಲೆಗ್ಲ ಒಂಜಿ ಪ್ರೌಡ್ ಫೀಲ್ ಆಪುಂಡು ಅವೆನ್ ತೂನಗ ಎನ್ನ ಮಗಲ್ ಫಸ್ಟ್ ಪನೊಂದಿತ್ತಲ್ಲ ಇರೆಗ ಅಕ್ಲಾನೆ ನೆನಪು ಅಕ್ಲ ಒಟ್ಟಿಗೆ ನೆಪ್ಪುನ ಏನನ್ನು ಪ್ರೀತಿ ಮಲ್ಪುಜರ ಅಕ್ಲೇನೆ ಪ್ರೀತಿ ಮಲ್ಪುನ ಪಂಡದು ಇತ್ತೆ ಮಲ್ಲನಗಲೆ ಗೊತ್ತಾಪುಂಡು ಅಕ್ಲ ಅಗತ್ಯ ಅಕ್ಲೆಗೆ ಏತ್ ಅಗತ್ಯತೆ ಉಂಡು ಪಂಡದು ಅವು ಒಂಚೂರು ಬಂಗಾಪುಂಡು ಅಂಚಿಲ ಇಂಚಿಲ ಬ್ಯಾಲೆನ್ಸ್ ಮಲ್ಪೆರು ಅವು ಪೊಂಜೊಕ್ಲೆಗೆ ಬೇಗ ಆಯ್ತಾ ಇಂದು ಆಪುಂಡು ಇರಗ್ ಅಂಚ ಭಂಗ ಆತನ ಪಂಡ ಇನ್ನು ಸ್ವಂತ ಜೋಕುಲು ಬೊಕ್ಕ ಅಕ್ಲೇನ ನಡುಟು ಒಂಜಿ ಬ್ಯಾಲೆನ್ಸ್ ಮನ್ಪುನ ಮೋಕೆ ಕೊರ್ಪುನ ಐತ ಅಕ್ಲೆಗ್ಲ ಬೇಜಾರ ಆಪುಂಡು ಮುಕ್ಲೆಗ್ಲಾವು ಅಕ್ಲೆಗ್ಲಾವು ಅವು ಪನೇರ ಪುಜಿ ಮಾತ ಟೈಮಲ್ಲಿ ಒಂಜೇ ಸರ್ತಿ ಒಂಜೇ ಲೆಕ್ಕ ಮಲ್ಪೆರೆಲ್ಲ ಪಂಡ ಅಂಚೆತ್ತು ಒಂಜಿ ಸರ್ತಿ ಅಲೆಗೆ ಪ್ರೀತಿ ಮಲ್ಪುನಾಗ ಅಕ್ಲು ಎದುರಿತ್ತು ಅಕ್ಲೆಗೆ ಬೇಜಾರಾದುಪ್ಪು ಅಂಡಲ ಎಂಕ್ಲ ಮೊಹಮ್ಮದ್ ಪೈಗಂಬರ್ ಪಂತೆರ್ ಎಂಚಿನ ಪಂಡ ಅನಾಥ ಜೋಕ್ಲು ಉಪ್ಪುನಾಗ ಎಂಕ್ಲ ಸ್ವಂತ ಜೋಕ್ಲೆನ್ಲ ಪ್ರೀತಿ ಮಲ್ಪೆರೆ ಬಲ್ಲೆ ಅಕ್ಲ ಎದುರು ಅಂದ್ ಪಂಡ ಆತ ಐತ ಅಕ್ಲೆಗೆ ಬೇನೆ ಉಪ್ಪುಂಡು ತೂನಗ ಎಂಕ್ಲೆಗ್ಲ ಅಮ್ಮ ಇತ್ತದಂಡ ಅಂಚಂದ್ ಇತ್ತೆ ಅಂಚದಲ್ಲ ಇಜ್ಜಿ ಆಲ್ಲ ಬರ್ಪಲ್ ಆಲ್ ಇಡೆ ಬತ್ತನ ಜೋಕ್ಲ ಒಟ್ಟಿಗೆ ಬನ್ನಾಗ ಅಲ್ಲೆಲ್ಲ ಸಪ್ರೇಟ್ ಎಂತ ಉಪ್ಪುನಂದಿಜ್ಜಿ ಪ್ರೇಯರ್ ಮಲ್ಪೆರೆ ಕುಲನಾಗ ಒಟ್ಟಿಗೆ ಮಲ್ಪೊಡು ಒನಸು ಕುಲುನಾಗ ಒಟ್ಟಿಗೆ ಒನಸು ಮಲ್ಪೊಡು ಅಲ್ಪದಾದ ಫುಡ್ ರೆಡಿ ಆಪುಂಡು ಎಂಕ್ಲುಲ ಅವೇನೆ ತಿನ್ನೋಡು ಅಂಚ ಅಕ್ಲು ಕುಲ್ಲುನ ಟೈಮಿಗೆ ಎಂಕ್ಲುಲ ಕುಲ್ಲು ದಾದಾಂಡಲ ಒಂಜಿ ವರ್ಕ್ದ ಟೈಮ್ ಅಂಚಿಂಚಿ ಆಪನತ್ತಂದೆ ಅಕ್ಲು ಒನಸು ಕುಲ್ಲುನೇ ಯಾಲ್ಲ ಒನಸು ಕುಲ್ಲು ಅಂಚ ಅವು ಯಾನ ಉಲ ಇತ್ತನಲ್ಲ ಬೇಲೆಡು ಅಕ್ಲು ಒಟ್ಟಿಗೆ ಬಲೆ ಎಂಕ್ ಸಪ್ರೇಟ್ ಆಫೀಸ್ ಕುಲ್ಲೇರ್ ಬಿಡ್ ಪೂಜಾರ ಅಕ್ಲು ಒಟ್ಟಿಗೆ ಬಲೆ ಈರ್ಲ ಒಟ್ಟಿಗೆ ಬಲೆ ಕುಲ್ಲಲೆ ಎಂಕ್ಲ ಒಟ್ಟಿಗೆ ಕುಲ್ಲಲೆ ಅಂದ್ ನನ್ನದಾದನಲ್ಲ ಸ್ಟೋರಿ ಪನ್ಲೆ ನನ್ನದಾದನಲ್ಲ ಪನ್ಲೆ ಇರೆಗ್ ಇತ್ತೆ ಈರ್ನ ರಡ್ಡು ಜೋಕುಲು ಪ್ಲಸ್ ಈತ ಜೋಕುಲು ಇರೆಗ್ ಫಿನಾನ್ಷಿಯಲಿ ಭಂಗ ಇರ್ನ ಜೋಕ್ಲಿ ಅಂತ ಅಂಕೆ ಭಂಗ ಆಪುಂಡು ಪಂಡ ಯಾನೊಂಜಿ ಟೈಲರಿಂಗ್ ಶಾಪ್ ಮಲ್ತೊಂದಿತ್ತೆ ಬೊಕ್ಕ ಡ್ರೆಸ್ ಮೆಟೀರಿಯಲ್ ಒಂಜಿ ಶಾಪ್ ಮಾತ ಇತ್ತಂಡು ಫಸ್ಟ್ಗೆ ಯಾನೊಂಜಿ ಬೇತೆ ವರ್ಕ್ ಮಲ್ತೊಂದಿತ್ತೆ ಒಂಜಿ NGO ವರ್ಕ್ ಮಲ್ತೊಂದಿತ್ತೆ ಐಡ್ ಬೊಕ್ಕ ಒಂಜಿ ಡ್ರೆಸ್ ಶಾಪ್ ದೆತ್ತೊಂಡೆ ಅಂಚ ಇಚ್ಚಿ ಕೊರೋನಾ ಟೈಮ್ ಬೊಕ್ಕ ಕ್ಲೋಸ್ ಮಲ್ತೆ ಬೊಕ್ಕ ಒಂತೆ ಕ್ಯಾಟ್ರಿಂಗ್ ದ ಲೆಕ್ಕ ಫುಡ್ದ ಮಾತ ಮಲ್ತೊಂದಿತ್ತೆ ಫಸ್ಟ್ ವರ್ಕ್ ಪೋನಾಗ ಐತ ಇನ್ಕಮ್ ಒಂಜಿ 40% ಸೆಂಟರ್ಗೆ ಪಾಡೊಂದಿತ್ತೆ ಬೊಕ್ಕ ಕೊರೋನಾ ಟೈಮ್ ಹಿಡಿದು ಬೊಕ್ಕ ಕ್ಯಾಟ್ರಿಂಗ್ ದ ಲೆಕ್ಕ ಸ್ಟಾರ್ಟ್ ಮಲ್ತೆ ರನ್ನಿಂಗ್ ಉಂಡವು ಎಮರ್ಜೆನ್ಸಿ ಎಂಚಿನಲ್ಲ ದಾದಾಂಡಲ ಫುಡ್ ಇತ್ತನ ಮಲ್ಪ ಬೊಕ್ಕ ಇತ್ತೆ ಆಫೀಸಲ್ಲಿ ಇತ್ತನಲ್ಲ ದಾದಾಂಡಲ ಇತ್ತೆ ಬೊಕ್ಕ ಎಂಕ್ಲೆ ಸ್ಟಾಫ್ಲ ಎಡ್ಡೆ ಉಲ್ಲೇರು ತಿಕ್ಕದೇರು ಪಂಡ ಎಂಕ್ಲ ನಡುಟ್ ಎಂಚೈತೆರ್ ಪಂಡ ಒಂಜಿ ಕ್ರಿಶ್ಚಿಯನ್ ಸ್ಟಾಫ್ ಒಂಜಿ ಹಿಂದೂ ಸ್ಟಾಫ್ ಒಂಜಿ ಯಾನ್ ಮುಸ್ಲಿಮ್ ಎಂಕ್ಲೆಗೆ ಪಲ ಒಂಜಿ ಭಿನ್ನಾಭಿಪ್ರಾಯ ಅಂಚಿನ ಮಾತ ದಾಲಾತಿಚ್ಚಿ ಅಂಚಪ್ಪುನ ಹಿಡಿದು ಒಂಜಿ ಸಂಸ್ಥೆ ಇಡೆಮುಟ್ಟ ಒಂಜಿ ಎಡ್ಡೆಡ್ದು ಬರೀ ರೌಲ ಒಂಜಿ ರೀಸನ್ ಮೂಜಿ ಧರ್ಮದ ದೇವರನ್ನೆಲ್ಲ ಎಂಕ್ಲೆ ಒಟ್ಟಿಗೆ ಅವು ಪ್ರಾಬ್ಲಮ್ ಇದಿತ್ತೆ ಯಾನ್ ಇದ್ದನ್ನಪ್ಪಗ ಎನ್ನ ರೋಲ್ ನಕ್ಲು ಮಲ್ಪೇರು ಆರ್ ಇದ್ದನ್ನಪ್ಪಗ ಆರ್ನ ರೋಲ್ ಯಾನ್ ಮಲ್ಪೆ ಅಂಚ ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತು ನಾನೇ ಆಪನೆ ಇಚ್ಚಿನ ಅಪ್ಪುಜಿ ಎಂಕ್ಲು ಯಾನೆ ಮಲ್ಲ ಅಕ್ಲು ತೀರ್ಥ ಅಂಚ ಪನೇರ ಆಪುಜಿ ಎಂಕ್ಲು ಬೋರ್ನಾಗ ಏರ್ ಪತ್ವೇರು ಎಂಕ್ಲೆ ಗೊತ್ತುಜಿ ಅವೊಂಜಿ ಪ್ರೀತಿದಿದೆ ಉಪ್ಪುನ ಸ್ಟಾಫ್ ಯಾನ್ ಮತ ಅವು ಲಾಸ್ಟ್ ಡೆತ್ ಆನಾಗ ಯಾನೊಂಜಿ ICU ಪೋತೆ ಅಲ್ಪ ಒಂಜಿ 28 ಜನ ಒಂಜಿ ICU 28 ಮೆಂಬರ್ಸ್ ನಕ್ಲ ಎಂಕ್ಲ ಬಾಲೆಡ ಯಾನ್ ಪಾತೆರೆ ಪೋಯಿನ ಆ ಟೈಮ್ ಮಸ್ತ್ ಪೊರ್ತು ಪಾತೆರಿ ಯಾನ ಆ ಬಾಲೆಡ ಪಾತರ್ನಾಗ ಅಂಚಿಂಚಿ ಮಾತ ಬೆಡ್ಡದಕ್ಲು ಒಂಜಿ ಲಾಸ್ಟ್ ಸ್ಟೇಜ್ ಉಪ್ಪುನ ಅಕ್ಲು ಕೆಲವೆರು ಲೆಪ್ಪುನ ಅಕ್ಕ ಒಂಜಿ ಇಂಚ ಪೋನಗ ಕೈ ಟಚ್ ಮಲ್ಪುನ ಅವೆಲ್ಲ ಒಕ್ಕಡು ಅವು ಎಂಕ್ ತೂನಗ ಹಿಂದೆತ್ತ ಉಲೈ ಏತ್ ಜಾತಿ ಧರ್ಮ ಪನ್ಪೇರು ಅಕ್ಲು ವರ ಐತ ಉಲೈ ಪೋದು ಪಿರ ಬರೋಡು ಅಪಗ ಗೊತ್ತಾಪುಂಡು ದಾದ ಇಂಪಾರ್ಟೆಂಟ್ ಲೈಫ್ಡ್
ಅಂದು ಐತವಲ್ಲ ಪೋಯಿನಕ್ಲು ಏರ್ಲ ಗಲಾಟೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ತೂನಗ ಬುಲಿ ಪಂಡ ಆತು ಬೇಜಾರ ಪಂಡು ಬುಲಿ ಪೇರೆನೆ ಬರ್ಪುಂಡು ಐತವಲ್ಲ ಎಂಕ್ಲುಲ ಎಲ್ಲ ಇಂಚನೆತ ಅಂದು ಎಂಕ್ಲಲ್ಪ ಪಂಡ ಮೂಜಿ ಜಾತಿದಕ್ಲೆಲ್ಲ ಉಲ್ಲೇರು ಬೊಕ್ಕ ಮಾತ ಒಂಜಿ ದೀಪಾವಳಿ ಬರಡ್ ರಂಜಾನ್ ಬರಡ್ ಇಜಿನ ಒಂಜಿ ಕ್ರಿಸ್ಮಸ್ ಬರಡ್ ಮಾತ ಅವೇನು ಎಂಕ್ಲು ಸೆಲೆಬ್ರೇಷನ್ ಮಲ್ಪ ಅವು ಜೋಕ್ಲೆಗೆಲ್ಲ ಆಯರೆ ಬಲ್ಲಿ ಫೀಲಿಂಗ್ ಎಂಕ್ಲೆಗೆಲ್ಲ ಆಯರೆ ಬಲ್ಲಿ ಮಾತ ಇತ್ತೆ ಇಂಜಿನ ಗೂಡು ದೀಪ ಒಪ್ಪುಂಡು ಪಂಡ ಇಂದೆಟ್ಟು ಕ್ರಿಸ್ಮಸ್ ನಕ್ಷತ್ರ ಒಪ್ಪುಂಡು ಬೊಕ್ಕ ರಂಜಾನ್ಲ ಮಾತ ಒಟ್ಟಿಗೆ ಸೆಲೆಬ್ರೇಷನ್ ಮಲ್ಪುನೆ ಐಟು ಭೇದ ಭಾವ ದಾಲ ಇಜ್ಜಿ ಅಂಚ ಭೇದ ಭಾವ ಇತ್ತನ ಎಂಕ್ಲ ಈ ಸರ್ವಿಸ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಸ್ಟಾಫ್ ನಕ್ಲೆಲ್ಲ ವರ್ಕ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಕರೆಕ್ಟ್ ಅನ್ನದಾದ ಮ್ಯಾಮ್ ಫ್ಯೂಚರ್ ಎನ್ನದಾರ ಫ್ಯೂಚರ್ ಪಂಡ ಎಂಕ್ಲೆಗ್ ಒಂಜಿ ಇಲ್ಲು ಬೋಡು ದಾಯ್ ಪಂಡ ಪದೇ ಪದೇ ಅವೇನು ಚೇಂಜ್ ಮಲ್ಪುನ ಎಂಕ್ಲ ಈ ಬೆಡ್ ಕಾಟ್ ಬೋಡಾಯ್ನಾತ್ ಸಾಮಾನು ಕೂಡ ಶಿಫ್ಟ್ ಮಲ್ಪುನ ಮತ್ತೆ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಪರ್ಮನೆಂಟ್ ಪರ್ಮನೆಂಟ್ ಇತ್ತೆ ರೆಂಟ್ ಓಕೆ ಇತ್ತೆ 25,000 ರೆಂಟ್ ಉಂಡು ಅವು ಮತ್ತೆ ಒಂಜಿ ಬಂಗ ಆಪುಂಡು ಮಸ್ತ್ ಬೊಕ್ಕ ಜೋಕ್ಲೆಗ್ಲ ಒಂಜಿ ಅಕ್ಲನ ಒಂಜಿ ಇಲ್ಲ ಅಂದ ಅಕ್ಲೆಗ್ ಅನುಭವ ಆವಡು ಅಂಚ ಮತ್ತೆ ಉಂಡು ಸೊ ಇರೆಗ್ ಒಂಜಿ ಪರ್ಮನೆಂಟ್ ಒಂಜಿ ಇಲ್ಲು ಬೋಡು ಅಂದ್ ಜೋಕ್ಲೆಗ್ ಒಂಜಿ ಇಲ್ಲು ಬೋಡು ಒಂಜಿ ಟೆನ್ಷನ್ ಆಪುಂಡು ಬೊಕ್ಕ ಇತ್ತೆ ಒಂಜಿ ಇಲ್ಲು ಶಿಫ್ಟ್ ಆಯ್ ಬೊಕ್ಕ ಅಕ್ಲ ಸ್ಕೂಲ್ ಚೇಂಜ್ ಆಪುಂಡು ಮಾತ ಇಂದೆಟ್ಲ ಪ್ರಾಬ್ಲಮ್ ಆಪುಂಡು ಏನು ಲೆದೊಂಬೋಪುನ್ ಬರ್ಪುನು ಬರ ಸ್ಕೂಲ್ ಪಂಡ ಸ್ಕೂಲಿಗೆ ಅಕ್ಲು ಬಸ್ ಇಟ್ಟು ಪೋಪೇರು ಬೊಕ್ಕ ಹುಷಾರಿಜಿ ಹಾಸ್ಪಿಟಲ್ ಮತ್ತೆ ವೆಹಿಕಲ್ ಉಂಡು ಸೊ ಇದನ್ನೈತೆ ಮೇಯ್ನ್ ಒಂಜಿತ್ತೆ ಇಲ್ಲು ಒಂಜಿ ಆವಡ್ ಜೋಕ್ ಇಲ್ಲ ಬೋಡು ಫಂಡಿಂಗ್ ಆಯ್ನತ್ ಸಪೋರ್ಟ್ ಒಂಜಿ ಬೋರ್ಡ್ ಎಂಕ್ಲೆಗ್ ತೂಕ ನಮ್ಮ ವೇದಿಕೆ ಏತ್ ರೇತ್ ಆಪುನು ಎನ್ನ ಆತೆ ರಿಕ್ವೆಸ್ಟ್ ಇಂಚಿನ ಗೆಸ್ಟನ್ ಲೆತೊಂಬರ್ಪುನು ಎಂಕಲ್ ಸೆಲೆಬ್ರಿಟಿನಕ್ಲ ಸುಮಾರು ಮಲ್ಪ ಅವ್ಲ ಬೋಡು ಯಾಪಂಡ ಅಕ್ಲೆನ್ ತೂದ್ ಸುಮಾರು ಜನ ಕಲ್ಪೇರು ಅಂಡ್ ಇಂಚಿನ ತೂದ್ ಅಟ್ಲೀಸ್ಟ್ ನಮ್ಮ ಉಲಯದ ಹ್ಯುಮ್ಯಾನಿಟಿ ಉಂಡು ಕೆಲವು ಸಲ ಮಿಸ್ ಆದುಪ್ಪುಂಡು ಅವೊಂಜಿ ಕೂಡಲ ಪಿದಯ್ ಬರಡ್ ನೆನಪಾವಡ್ ನಂಕ್ ಇಂಚಿನ ಎಡ್ಡೆ ಬೇಲೆಗ್ಲ ಸಪೋರ್ಟ್ ಮಲ್ಪೆರೆ ಸುಮಾರು ಜನ ಇಂಚ ಎದುರು ಬರಂದೆ ಮಸ್ತ್ ಜನ ಸಪೋರ್ಟ್ ಮಲ್ಪುನಕ್ಲುಲ್ಲೇರು ಅಕ್ಲ್ಡೆಲ್ಲ ರಿಕ್ವೆಸ್ಟ್ ಮಲ್ಪುನು ತೂಲೇ ನೆಕ್ದಾಲ ಸಪೋರ್ಟ್ ಮಲ್ಪೆರೆ ಆಪುನ ಅಂದ್ ಸ್ನೇಹದೀಪ ಈ ಇಡೀ ಪಾಡ್ಕಾಸ್ಟ್ ಮಲ್ಪುನ ಉದ್ದೇಶನೇ ಅವು ಒಂಜಿ ಎರೆಗಾಂಡ ಮನಸ್ಸಾದ ಸಪೋರ್ಟ್ ಮಲ್ಪುಗಂದಾಂಡ ಸಪೋರ್ಟ್ ಮಲ್ಪಲೆ ಈಚಿನ ನಿಕ್ಲೆಗ್ ಅಡೆ ಪೋದು ತೂವೋಡಾಂಡ ತೂದು ಬಲೆ ಸ್ನೇಹದೀಪಾಗ್ ಸಪೋರ್ಟ್ ಮನ್ಪುಲೆ ಇಂಚಿನ ಬೊಕ ಇರೆಗ್ ದೇವೆರ್ ನನಾತ್ ಶಕ್ತಿ ಕೊರಡ್ ಇರೆಗ್ ಇರ್ನ ಇಡೀ ಟೀಮಗ್ ಇಂಚಿನ ಬೇಲೆ ಮಲ್ಪೆರೆ ಇರ್ ಮಲ್ತೊಂದು ಎಪ್ಪುಲೆ ಇರ್ ಪಂಡರ್ ಇರ್ ಅಮ್ಮನಾತ್ ಮೋಕೆ ಕೊರ್ರೆ ಆಪುನ ಗೊತ್ತಿಜ್ಜಿ ಇಂದು ಪೂರ ಬಟ್ ಐ ಫೀಲ್ ಏತ್ ಪಂಡರ್ ಇರ್ ಐಡ್ಲ ಜಾಸ್ತಿಯೇ ಕೊರ್ತಾರೆ ಒಂಜಿ ಈರ್ನ ರಡ್ಡು ಜೋಕ್ಲೆ ಮಾತ್ರ ಟೋಟಲ್ ಏತ್ 75 24 ಅದು ಪೂರ ಟೋಟಲ್ ಸ್ಟಾರ್ಟಿಂಗ್ ಅಡ್ಮಿಷನ್ ಅದು ಅಂಚೆ 75 ಜೋಕ್ಲೆಗ್ ಇರೊಂಜಿ ಅಮ್ಮನೆ ಏನವೇ ಸೊ ಎಂಕ್ಲೆಗ್ ಇಡ ಪಾತೆ ಮಸ್ತ್ ಖುಷಿ ಆಂಡ್ ನಾನು ಸುಮಾರು 130+ ಮಲ್ತೆ ಇಡಗುಲ್ದಿ ಅನ್ನೋರಕ್ಕೆ ಸ್ಟಕ್ ಆಯ್ನಿ ಮಂಡ ಒಂದೊಂಜಿ ಎಪಿಸೋಡ್ ಹೆಂಗೆ ಮಸ್ತ್ ಹಿಟ್ಟಾಂಡು ಪಂಡ ಎಂಕಲ ಕ್ವಶನ್ ಎಂಕಲ್ಲ ಇಡೆ ಒಂಜಿ ಫೇಸ್ ಉಪ್ಪದೆ ಲೈಫ್ ಎಂಕ್ಲೆಗ್ ಆಪುಂಡು ಮಾರೆ ಎಂಕಲ್ ನಾನೇ ಮಂಡೆ ವೆಚ್ಚ ಜಾಸ್ತಿ ಇಂದು ಈಡ ಪಾತೆರ್ನ ಗಾಂಡಿ ಎನ್ನ ದಾಲೆಜ್ ಮಾರೆ ದಾಲೆಜ್ಜಿ ಲೈಫ್ ಇಡಂದು ಈರ್ನ ಲೈಫ್ ಈರ್ನ ಸುತ್ತಮುತ್ತ ತೂನ ಕಾಪುಂಡು ದಾಲೆಜ್ಜಿ ನಾವು ಲೈಫ್ ಇಡಂದು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಅಟ್ಲೀಸ್ಟ್ ಇಡ ಕುಲ್ದಿರು ಒಂಜಿ ಎನ್ಲೈಟನ್ ಅಂತಾರೆ ಎಂಕ್ಲೆಗ್ ಒಂಜಿ ಹೊಸ ಪರ್ಸ್ಪೆಕ್ಟಿವ್ ಹೊಸ ಥಾಟ್ ಖುಷಿ ಆಂಡ್ ಈಡ ಪಾತೆರ್ದು ಇಮೋಷ್ನಲ್ನ ಮಾಡ್ತಾರೆ ಎಂಕ್ಲೇನು ಥ್ಯಾಂಕ್ ಯು ಈರ್ನ ಬ್ಯುಸಿ ಸ್ಕೆಡ್ಯೂಲ್ ಇರೆಗ್ ಹುಷಾರ್ಲ ಇಜ್ಜಾಂಡು ಅರೆಗ್ ನೀತ ಪೂರ ಒಂಚೂರು ಪ್ರಾಬ್ಲಮ್ ಉಂಡು ಟ್ರಾವೆಲ್ ಮಲ್ಪೆರೆ ಆಪುಜಿ ಆಂಡಲ ಆರ್ ನಂಗೊಂಜಿ ಕಮಿಟ್ ಮಲ್ದೇರಿ ಬರ್ಪೆ ಅಂದ್ ಐಗೋಸ್ಕರ ಎಂಕ್ಲೆಗ್ ಬೇಜಾರಾಯರೆ ಬಲ್ಲಿಂದು ಆರು ಬೈದೀನಿ ಬತ್ತದು 1 hour ಸ್ಪೆಂಡ್ ಮಲ್ತೇರು ದಾದಾಂಡ್ಲ ನಿಕ್ಲೆಗ್ಲ ಒಂಜಿ ಕಲ್ತು ತುಪ್ಪರಂದು ಎನ್ವೆ ಬೊಕ್ಕ ನಿಕ್ಲೆಗ್ ಏರಾಂಡ ಪರಿಚಯ ಇತ್ತಂಡ ಹೂ ಕ್ಯಾನ್ ಹೆಲ್ಪ್ ದಿಸ್ ಕಾಸ್ ನಿಕ್ಲೆ ಈ ವಿಡಿಯೋನು ಶೇರ್ ಮನ್ಪುಲೆ ವಾಟ್ಸಪ್ ಸ್ಟೇಟಸ್ ಪೂರ ಪಾಡ್ಲೆ ಏರೆಗಾಂಡ ರೀಚ್ ಆವಡ್ ಹೆಲ್ಪ್ ಮಲ್ಪುಲಕ ಆವಡ್ ಮಾತ ನಮ್ಮ ಒಟ್ಟಿಗೆ ಉಪ್ಪುಗೊಂದು ಊರುಡೆ ಉಪ್ಪುನು ಊರ್ದಕ್ಲೆ ಸಪೋರ್ಟ್ ಮಲ್ಪೊಡು ಸರ್ವಧರ್ಮ ಎಂಗಲ ಚಾನಲ್ಗೆ ಎಂಚ ಸರ್ವಧರ್ಮದಕಲ್ ಸಪೋರ್ಟ್ ಮಲ್ತಂದಲ್ಲಾರು ಅಂಚನೆ ಮಾತೆರ್ಲ ಇಂಚಿನ ಪೂರ ಕಾಸ್ ಇಂಚಿನ ಪೂರ ಪಾಡ್ಕಾಸ್ಟ್ ಮಲ್ನ ಮಾತೆರ್ಲ ಒಂಜಾದ್ ಸಪೋರ್ಟ್ ಮನ್ಪುಲೆ ಒಂದು ಎನ್ನ ರಿಕ್ವೆಸ್ಟ್ ಇರ್ ಬತ್ತಿನೈಕ್ ಥ್ಯಾಂಕ್ ಯು ಸೋ ಮಚ್. ಇದಕ್ಕೆ ಪಾಪ್ಯುಲರ್ದು ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಇರ್ನ ಜೋಕ್ಲೆಗ್ ಒಂಜಿ ಖುಷಿ ಆವು
ಇನ್ನು ಜೋಕ್ಲೆ ಕೊರಡು ಪಾಪ್ಯುಲರ್ ದಂಜಿ ಗಿಫ್ಟ್ ಹ್ಯಾಂಪರ್ ಈ ರಿಡೇಡ್ ಸ್ನೇಹದೀಪಾಗ ಫೋನಾಗ ಚಿಪ್ಸ್ ಬಾತಂ ಪೋಡು ಜೋಕ್ಲೆಗೆ ನೀನು ತೂನಾಗ ಏರ್ನ ನೆನಪಾಪುಂಡ ಈ ಪಣ್ಣಾಗ ಇಷ್ಟ ಆಪುಂಡು ಒಂದು ಜೋಕ್ಲೆಗೆ ಇಂದರ್ ಜಾಸ್ತಿ ಖುಷಿ ಉಂಡು. ಅಕ್ಲೆ ಖುಷಿ ಅವು ಪಾಪ್ಯುಲರ್ ಚಿಪ್ಸ್ ಪೂರ ಪೊಟೆಟೊ ಚಿಪ್ಸ್ ಉಂಡು, ಜಂಬೋ ರಿಂಗ್ಸ್ ಉಂಡು, ಬನಾನಾ ಚಿಪ್ಸ್ ಉಂಡು, ಸುಮಾರು ಉಂಡು, ಮಿಕ್ಸ್ಚರ್ ಅಂದು ಚಿಪ್ಸ್ ಇಂದು ಜೋಕ್ಲ ಫೇವರೇಟ್ ಪೊಟ್ಯಾಟೊ ಚಿಪ್ಸ್. ಅದೇ ಎಸ್ ಪಾಪ್ಯುಲರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಪಾಪ್ಯುಲರ್. ಎಸ್ ಎಸ್ ಅಂಚನೆ ನಮ್ಮ ಟೈಟಲ್ ಸ್ಪಾನ್ಸರ್ MFC ನಂಬರ್ 1 ಚಾಯ್ ಸ್ಪಾಟ್ ಮ್ಯಾಂಗ್ಳೂರ್ದ ನಿಕ್ಲೆಗ್ಲ ಪುರ ಒಂಜಿ ಬೆಚ್ಚ ಬೆಚ್ಚ ಚಾಯ್ ಲವರ್ಸ್ ನಕ್ಲೆಗ್ ಒಂಜಿ ಬೆಚ್ಚ ಬೆಚ್ಚ ಚಾ ಬರ್ರೆತ್ತನ MFCಗೆ ಪೋಲಿ ಬೊಕ ಅಲ್ಪ ಬೆಚ್ಚ ಬೆಚ್ಚ ಸ್ನ್ಯಾಕ್ಸ್ಲ ಉಂಡು. ಅದೇ ಮುಕ್ಕಲ್ನ ಬಾಯ್ಡ್ ಬರೋ ನೀರು ಬರೋದು ಸ್ನ್ಯಾಕ್ಸ್ಲ ಉಂಡು ಪೋಲೆ MFCಗೆ ಇನಿಯೇ ಡಿಸ್ಪ್ಲೇಡ್ ಬರೋದು ಪುಂಡು ಓಲ್ ಮಾತ ಉಂಡು ಒಂದು. ಪ್ಲೀಸ್ ವಿಸಿಟ್ MFC. ಇರೆಗ್ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ದಾಕಲ್ನ ಒಂಜಿ ಗಿಫ್ಟ್ ವೌಚರ್ ಉಂಡು 1000 ರೂಪೀಸ್ದ. ಈ ಜೋಕ್ಲೇನ್ ಪೂರ ಲೆತಂ ಪೋಂಡ 1000 ರೂಪೀಸ್ ದ ಮಿತ್ ಬಿಲ್ ಮಲ್ತಂಡ ಇರೆಗ್ 1000 ರೂಪೀಸ್ ಆಫ್ ಆಪುಂಡು. ಪೋಲಾರ್ ಬೇರ್ಡ್ ನಮ್ಮ ಕುಡ್ಲಡುಂಡು, ಮನ್ನಗುಡ್ಡೆಡುಂಡು, ಸುರತ್ಕಲ್ಡುಂಡು, ಉಡುಪಿ ಮಣಿಪಾಲ್ಡುಂಡು. ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ ಇತ್ತೆ ಮ್ಯಾಂಗೋ ದ ಸೀಸನ್, ಮ್ಯಾಂಗೋ ಮೇನಿಯಾ ಇತ್ತೆ, ಮ್ಯಾಂಗೋ ವೆನಿಲಾ, ಮ್ಯಾಂಗೋ ಚಿಲ್ಲಿ, ಮ್ಯಾಂಗೋ ಮಸ್ತಾನಿ, ಮ್ಯಾಂಗೋ ಕುಲ್ಫಿ ಇಂಚಿನ ಬೇತೆ ಬೇತೆ ಸಂಡೇಸ್ ಪೋಲಾರ್ ಬೇರ್ಡ್ ಉಂಡು. ನಿಕಲ್ಲ ಪೋದು ಟ್ರೈ ಮಲ್ಪ್ಲೆ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್. ಇರೆಗ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಒಂದು ಎಲ್ಲಿಯ ಗಿಫ್ಟ್ ಮಲ್ತೀರ ನಮ್ಮ ಸೈಡ್ ಹಿಡ್ದು ಇದಕ್ಕೋಸ್ಕರ ನೀರು ಓಪನ್ ಮಲ್ಬೋಡು ತೂಲೆ ತೊಂದೊಂದು. ಥ್ಯಾಂಕ್ ಯು. ಬ್ಯೂಟಿಫುಲ್. ವಾವ್ ಥ್ಯಾಂಕ್ ಯು. ಎಸ್ ಸೈಟ್ ಸುಮಾರು a home of ಇದು ಮತ್ತೆ ಏಪ ರೆಡಿ ಮಲ್ತಾರೆ and education ಐಕೆ ಇನ್ನೊಂಜಿ ಫೋಟೋ ಕೇಂದಿತ್ತೆ ಗೊತ್ತನೆ ರೆಡಿ ಮಲ್ಪರೆ ಮಾತ್ರ ಒಂಜಿ ಟೈಮ್ ತಾಗದ ನಾನು ಎರಡು ದಿನ ಶೋಕುಂಡ ಇಟ್ಟು ಕೆಲವು ಮೆಸೇಜ್ ಬರೋಂಡು ಅಂದು ತೂಯೇನು ಅಂದು 27 ಗರ್ಲ್ ಚಿಲ್ಡ್ರನ್ ಶೋಕುಂಡೆ 27 ಇತ್ತರ್ ಲಾಸ್ಟ್ ಇಯರ್ ಎಸ್ ఒక ಡೆತ್ತಾಂಡೆ ಒಂಜಿ ಮದ್ಮ್ಯಾಂಡ್ ಹಾ ಓ 27 ಒಳ್ಳೆರಲ್ವಾ ಕೂಡ ಅಡೇನಿ ರೀಚ್ ಆಪುಂಡಿತ್ತೆ ಇಯರ್ 5 ಅಡ್ಮಿಷನ್ ದೆ ತೊಂಡ ಎಸ್ ದೆತೊನ್ಲೆ 22 ಉಲ್ಲೇರಿತ್ತೆ 5 ದೆ ತೊಂಡೆ 27 ಆಪುಂಡು ಕರೆಕ್ಟ್ ಮಲ್ತದರು ಇದು ದೆತೊನ್ಲೆ ಫಿನಾನ್ಷಿಯಲ್ ಆಪುಂಡು ಇಂದುನ್ ತೂಂಡ ಅಂದು ಇದಕ್ಕೆ ಇದನ್ನ ಇಲ್ಲಡ್ ದೀವಲಿ ಸ್ನೇಹದೀಪ ದೀವಲಿ. ಥ್ಯಾಂಕ್ ಯು ಸೋ ಮಚ್ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ನಿಕ್ಲೆಗ್ಲ ಇಂಚಿನ ಪುರ ಬೋಡಿತನ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಾಡ್ತಾನ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಬತ್ತಿನ ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ನಮ್ಮ ಊರದ ಜನಕ್ಲಿಗೆ ಕ್ಯಾಮರಾ ತೂತ್ ಪನ್ಲೆ ದಾಲ ಇಜ್ಜಿ ಪನ್ನೀರೇ ಪಂಡ ಇಡೆಮುಟ್ಟ ತೂಯರು ಇತ್ತೆ ಉಪ್ಪುನ ದಾಯ ಪಂಡ ಎಂಕ್ಲುಲ ಪಂಡ HIV ದ ಜೋಕ್ಲುಪ್ಪಡು ಮಾತೆರ್ಲ ಒಂಜಿ ಮನುಷ್ಯರ ಇಟ್ಟು ಭೇದ ಭಾವ ದಾಲ ಇಜ್ಜಿ ಅಕ್ಲೆನ್ಲ ಎಂಕ್ಲ ಲೆಕ್ಕನೆ ಸಾಮಾನ್ಯ ಮನುಷ್ಯರ ಲೆಕ್ಕ ತೂವನ್ಲೆ ఒక ಇಂಚಿನ ಒಂಜಿ ಕಾಸನ್ ನಿಕ್ಲ ಎದುರು ಕನೈನ ಎಂಕ್ಲ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಈ ಗ್ರೂಪ್ಗ್ಲ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇಂಬೆರೆಡ್ದಾದ ಮಸ್ತ್ ಜನಕ್ಲೆಗ್ ಎಡ್ಡೆ ಆವಡು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಆಯ್ನಾತ್ ಜನಕ್ಲೆಗ್ ಈ ಪಾಡ್ಕಾಸ್ಟ್ನ ಶೇರ್ ಮನ್ಪ್ಲೆ ಆತೆ ರಿಕ್ವೆಸ್ಟ್ ನಿಕ್ಲೆ ಗೊತ್ತುಂಡು ಶೇರ್ ಮನ್ಪ್ಲೆ. ಥ್ಯಾಂಕ್ ಯು.